ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ ಕಾಲೇಜು ಮಂಗಳೂರು ಈ ಸಂಸ್ಥೆಲಿನ ಸೇರಿಗೆಡು ಗೇನು ಪೊಲಬುದ ಪರಪು ಎಗ್ಗೆ 84 ಮಾತರಿಗಳ ಉಡಲ್ ದಿಂಜಿದು ಎದುಕೊನುವೆ ಇನಿತ ಲೇಸದ ಗುರುಕಾರ್ಮೇನು ವೈಸಾವುನ್ನಾರು ಡಾಕ್ಟರ್ ರವಿಶಂಕರ್ ರಾವ್ ವಿಶ್ರಾಂತ ಪ್ರಾಧ್ಯಾಪಕರು ಇಂಗ್ಲಿಷ್ ವಿಭಾಗ ಮಂಗಳೂರು ವಿಶ್ವವಿದ್ಯಾನಿಲಯ. ಸರ್ ಈ ಲೇಸುಗು ಗುರುಕಾರ್ಮ ವಯಸ್ಸ ಒಂದು ಲೇಸನ್ನು ಪೊರ್ಲುಡು ನಡಪಾಡು ಕೋರುಡು ಪಂಡದು ಇರಡ ಭಿನ್ನಯ ಮಲ್ತೊಂದು ಇರೇನು ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮ ಎದುಕೊಂತಲ್ಲ ಸರ್. ಅಂಚನೆ ಸ್ವಾತಂತ್ರ್ಯದ ಪೊರ್ಂಬಾಟುಡು ಕಲ್ಯಾಣಪೆ ಪನ್ಪೆ ವಿಷಯಡು ಗೇನದ ಪೊಲಬುನು ಕೊರಿಯರವುಲ್ಲೇರು ಶ್ರೀ ಅರವಿಂದ ಚೊಕ್ಕಾಡಿ ಮೇರು ಸಾಹಿತಿ ಬೊಕ್ಕ ಅಧ್ಯಾಪಕರು ಮೊರಾರ್ಜಿ ದೇಸಾಯಿ ವಸತಿ ಶಾಲೆ ಮುಂಡಾಜೆ ಆರೆನ್ಲ ಉಡಲ್ ದಿಂಜಿದ ಮೋಕಿಡು ಈ ಲೇಸುಗು ಎದ್ಕೊನೊಂದಲ್ಲ ಸರ್. ನಮಸ್ತೆ. ಅಂಚನೆ ಮಲ್ಲಬಿನ್ನೇರಾದ ಶ್ರೀಮತಿ ಜಾನಕಿ ಕೆ ಪೊಲೀಸ್ ಉಪನಿರೀಕ್ಷಕರು ತನಿಖಾ ವಿಭಾಗ ಪುಂಜಾಲಕಟ್ಟೆ ಮೇರೆನ್ಲ ಈ ಲೇಸುಗು ಗೌರವಪೂರ್ವಕವಾದ ಎದ್ಕೊನೊಂದಲ್ಲ ಮೇಡಮ್ ನಮಸ್ತೆ. ಅಂಚನೆ ಇನ್ನಿತ ಮಾನದಿಗದ ಬಿನ್ನೇರಾದ ಬೈದಿನಾರು ಡಾಕ್ಟರ್ ಸುರೇಶ್ ರಾಷ್ಟ್ರೀಯ ಸೇವಾ ಯೋಜನೆದ ಅಧಿಕಾರಿಗಳು ವಿಶ್ವವಿದ್ಯಾನಿಲಯ ಕಾಲೇಜು ಮಂಗಳೂರು ಮೇರೆಲ್ಲ ಮೋಕೆಡು ಈ ಲೇಸುಗು ಎದ್ಕೊನೊಂದುಲ್ಲ ಸರ್. ನಮಸ್ತೆ. ಅಂಚನೆ ಈ ಲೇಸದ ಸಂಚಾಲಕರಾಯಿನ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠದ ಸಂಯೋಜಕರಾಯಿನ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗದ ಸಂಯೋಜಕರು ಬೊಕ್ಕ ಉಪನ್ಯಾಸಕರಾಯಿನ ಎಂಕಲ್ನ ಪೂಜ್ಯ ಗುರುಕುಲಾಯನ ಪೂಜ್ಯ ಶ್ರೀ ಮಾಧವ ಎಂಕೆ ಮೇರೆಲ್ಲ ಉಡಲ್ ದಿಂಜಿದ ಮೋಕಿಡು ಎದುಕೊನೊಂದಲ್ಲ ಸರ್. ನಮಸ್ತೆ ಸರ್. ಅಂಚನೆ ನಮ್ಮ ಇಂಚಿನ ಮಾತ ಲೇಸುಗು ಭಾರಿ ಉಮೇದಡು ನಮ್ಮನ್ನು ಬೇರಿಬೊಟ್ಟಿದು ಉಮೇದು ತೋಜಾವನ ಉಮೇದು ಕೊರ್ಪಿನ ನಮ್ಮ ಕಾಲೇಜದ ಪ್ರಿನ್ಸಿಪಾಲ್ ರಾಯಿನ ಡಾಕ್ಟರ್ ಸುಭಾಷಿಣಿ ಶ್ರೀವತ್ಸ ಮೇರೆಲ್ಲ ಗೌರವಪೂರ್ವಕವಾದ ಈ ಲೇಸುಗು ಎದುಕೊನೊಂದಲ್ಲ ಮೇಡಮ್ ನಮಸ್ತೆ. ಅಂಚನೆ ಇನ್ನಿತ ಕಾರ್ಯಕ್ರಮದ ಸಂಯೋಜಕರಾಯಿನ ತುಳು MA ವಿಭಾಗದ ಉಪನ್ಯಾಸಕರಾಯಿನ ಶ್ರೀಮತಿ ಜಯಲಕ್ಷ್ಮಿ ಆರ್ ಶೆಟ್ಟಿ ಬೊಕ ಶ್ರೀಮತಿ ಗೀತಾ ಜೈನ್ ಮೇರೆಲ್ಲ ಗೌರವಪೂರ್ವಕವಾದ ಎದುಕೊನೊಂದುಲ್ಲ. ಅಂಚನೆ ಮೊಬೈಲ್ ಸ್ಕ್ರೀನ್ ಈ ಲೇಸನ್ನು ಕೇನೊಂದುಪ್ಪುನ ತೂವೊಂದುಪ್ಪುನ ತುಳು ಬಾಂಧವೇರೇನು ತುಳು MA ವಿದ್ಯಾರ್ಥಿಲೇನು ಮಾತರೆಗ್ಲ ಉಡಲ್ ದಿಂಜಿದು ಈ ಲೇಸುಗು ಎದ್ಕೊನೊಂದುಲ್ಲ. ಇತ್ತೆ ನಮ್ಮ ಇನಿತ ಗೇನದ ಪೊಲಬುದ ಲೇಸುಗು ಪೊಲಬು ಕೊರ್ಪಿನ ಶ್ರೀ ಅರವಿಂದ ಚೊಕ್ಕಾಡಿ ಮೇರೆನ ಎಲ್ಲ ಪರಿಚಯನ ಪನ್ರಲ್ಲ. ಶ್ರೀಯುತ ಅರವಿಂದ ಚೊಕ್ಕಾಡಿ ಮೇರೆ ವಿದ್ಯಾರ್ಥಿ ಆದಕ್ಕುನಗನೆ ರಾಜ್ಯ ಮಟ್ಟದ ರ್ಯಾಂಕ್ ಪಡೆದಿನ ಭಾರಿ ಪ್ರತಿಭಾವಂತ ವಿದ್ಯಾರ್ಥಿ. ಅವರಿಗೆ ಉದ್ಯೋಗಗಳು ಬೇತೆ ಕಡೆಟ್ಟು ಅವಕಾಶ ತಿಕ್ಕಂಡಲ ಅವೇನು ಪೂರ ತಿರಸ್ಕಾರ ಮಲ್ತದ್ದು ಪ್ರೌಢಶಾಲೆದ ಅಧ್ಯಾಪಕರಾಯಿರು ಮೋಕೆಡು ಆ ಉದ್ಯೋಗನು ಆಯ್ಕೆ ಮಲ್ತೊಂಡೇರು. ಪ್ರಸ್ತುತ ಮುಂಡಾಜೆ ಮೊರಾರ್ಜಿ ದೇಸಾಯಿ ವಸತಿ ಶಾಲೆಡೆ ಆರು ಕಾರ್ಯನಿರ್ವಹಣೆ ಮಲ್ತೊಂದುಳ್ಳೇರು. ಶೈಕ್ಷಣಿಕ ಸಂಪನ್ಮೂಲ ವ್ಯಕ್ತಿಯಾದ ಅತ್ತ ಒಂದೆ ಸ್ಪರ್ಧಾತ್ಮಕ ಪರೀಕ್ಷೆಲೆಗೆ ತರಬೇತಿನ ಕೊರೊಂದುಳ್ಳೇರು. ಬದುಕಿಗಾಗಿ ಶಿಕ್ಷಣ ಮೇರ್ನ ಕೃತಿಗೆ ಕನ್ನಡ ಸಾಹಿತ್ಯ ಪರಿಷತ್ತಿದ ಅರಳು ಪ್ರಶಸ್ತಿ ಬೊಕ್ಕ ಇಲ್ಲದ ತೀರದಲ್ಲಿ ಕೃತಿಗೆ ಕರ್ನಾಟಕ ಸಾಹಿತ್ಯ ಅಕಾಡೆಮಿದ ಪುಸ್ತಕ ಪುರಸ್ಕಾರಗಳು ಬೈದನು. ಅರ್ಥಶೋಧ, ಅನ್ವಯ, ಮೂರನೆಯ ಇರವು, ಕಲಿಕೆಯ ನಡೆ, ಉಪನಿಷತ್ ಪರಿಚಯ, ಗಾಂಧಿ, ಮೌಲ್ಯಗಳ ನಡುವಿನ ಮೌನ ಮುಂತಾದ ಆರ್ಥಿಕ ಶೈಕ್ಷಣಿಕ ಬೊಕ್ಕ ಸಾಂಸ್ಕೃತಿಕ ಚಿಂತನೆದ ಕೃತಿಗಳು ಅವಾದುಲ್ಲ. ಕ್ಷಮತೆ, ಬ್ರಹ್ಮಶ್ರೀ ನಾರಾಯಣ ಗುರು ಇಂಚಿನ ವ್ಯಕ್ತಿ ಚಿತ್ರಣಲೇನು ಬೊಕ್ಕ ಮಹಾಭಾರತದ ಪಾತ್ರ ಪರಿಚಯ, ಯುವ ಮನಸ್ಸಿನ ಮೆಟ್ಟಿಲು, ಮಕ್ಕಳಿಗೆ ಮೌಲ್ಯ ಶಿಕ್ಷಣ, ಜೀವನ ಕೌಶಲ್ಯಗಳು, ವಿದ್ಯಾರ್ಥಿ ವಿಕಾಸ ಇಂಚ ಜಿಂಜ ಕೃತಿಗಳೇನು ಜೋಕ್ಲೆಗಾದ ಬರೆಯುತ್ತೇನೆ. ಮುಕ್ತ ಹಂಸ, 2 ತಲೆಮಾರು, ಒಂದು ಕರ್ನಾಟಕ ಸಂಪಾದನಾ ಗ್ರಂಥಲೇನು ಪನ್ಪಿನ ಕರ್ನಾಟಕ ಸಂಪಾದನಾ ಗ್ರಂಥಲೇನ ಪ್ರಕಟಣೆ ಮಾಡಿದ್ದೇರು. ವಸ್ತು ಮೇರೆನ ಸಾಹಿತ್ಯದ ಅಧ್ಯಯನ ಕೃತಿ, ಕೊಡಗು ಮತ್ತು ಕರಾವಳಿಯಲ್ಲಿ ಜನತಾ ಬಂಡಾಯ 1834 ಮತ್ತು 37 ಒಂದು ಸಂಶೋಧನಾ ಕೃತಿ. ಬಿಟ್ಟರೆ ಸಿಕ್ಕದು ಮೇರೆನ ಹಾಸ್ಯ ಬರಹದ ಸಂಕಲನ ಆಗ್ತದೆ. ಇಂಚ ಜಿಂಜ ಕೃತಿಗಳೇನು ಕೊರ್ದು
ಕನ್ನಡ ಸಾಹಿತ್ಯನ ಶ್ರೀಮಂತ ಮಲ್ದೇರಿ ಅಂಚೆನೆ ಆಕಾಶವಾಣಿ ದೂರದರ್ಶನ ಬೊಕ ಕೆಲವು ಮಾಧ್ಯಮದ ಕಾರ್ಯಕ್ರಮಗಳು ನಡಪಾದು ಕೊಡ್ತಿನಾರು. ಗಾಂಧಿ ವಿಚಾರ ವೇದಿಕೆಯ ಪ್ರಧಾನ ಕಾರ್ಯದರ್ಶಿಯಾದ ಮೇರು ಬಿಡು ಪಂಡ ಭಾರಿ ಬ್ಯುಸಿಯಾದ ಬಿಡುವಿನ ವೇಳೆಯಲ್ಲಿ ಕಳೆದು ಹೋಗುವ ಸಂವಾದ ಸಂಸ್ಕೃತಿಯನ್ನು ಪೋಷಿಸುವ ಕಾರ್ಯದಲ್ಲಿ ಇವರು ನಿರತರಾಗಿದ್ದಾರೆ ಎಂದು ಇಂಚಿನ ಒಂಜಿ ಪ್ರತಿಭಾನ್ವಿತ ಪೊಲಬುಕ್ಕೊರ ಬದ್ದಿನಾರು ಶ್ರೀಯುತ ಅರವಿಂದ ಚೊಕ್ಕಾಡಿ ಮೇರೆ ಆರೇನು ಪ್ರೀತಿಪೂರ್ವಕವಾದ ಬೊಕ್ಕರೆಯಾನ ಈ ಕಾರ್ಯಕ್ರಮಕ್ಕೂ ಎದ್ಕೊನೊಂದು ಈ ಇನ್ನಿತ ಪೊಲಬುನು ಗೇನ ಪೊಲಬುದ ಪರಪ್ಪುನು ಪರಿಸಾವುಡು ಪಣ್ಣದು ಯಾನ ಇರಡಕ್ಕೇನೊಂದುಲೆ ಸರ್. ಸ್ವಾತಂತ್ರ್ಯದ ಪೊರುಂಬಾಟೋಡು ಕಲ್ಯಾಣಪ್ಪನ ಪಾತ್ರ. ನಮಸ್ತೆ. ನಮಸ್ತೆ. ಒಂಜಿ ಎಲ್ಲಿಯ ವಿನಂತಿ ಉಂಟು ಎನ್ನಡ ಪಂಡ ಕಾಂಡೆ ಒಂಜಿ ವರ್ಕ್ಶಾಪ್ ಇಟ್ಟುಕೊಳ್ಳುದು ನಾ GB ಮಟ್ಟ ಮಸ್ತ್ ಲೋ ಆತುಂಡು ಅಂಚೆ ಒಂಜಿ ವಿಡಿಯೋ ಆಫ್ ಮಲ್ಪುವೆ ಒಕ್ಕ ಅಕೆರಿಗೂ ಕೂಡ ಆನ್ ಮಲ್ಪುವೆ ಸಮಯ ಉಂಟು ಇಪ್ಪಡು. ಆವ್ ಸರ್ ಆವ್. ಚೊಕ್ಕಡಿ ಸರ್. ಸರ್ ಮೈಕ್ ಅನ್ಮ್ಯೂಟ್ ಮಲ್ಪಲೆ ಸರ್. ಕೇಂಡ ಎಸ್ ಎಸ್ ಸರ್ ಇತ್ತು ಕೇಂಡತಾ ಮುಂದರ್ ಪಾಲೇಸ್ ಸರಿ. ಈ ಸಭೆತ ಗುರಿಕಾರ್ರೆ ಬೊಕ ಇನ್ನಿತ್ತ ಈ ಕಾರ್ಯಕ್ರಮನು ಕೇಂಡೊಂದಿಪ್ಪುನ ತೂವೊಂದಿಪ್ಪುನ ಮಾಂತ ತುಳು ಬಂದುಳೆ ಸುರುಗೆ ಯಾನ್ ಪಣ್ಪುನ ಒಂಜಿ ವಿಷಯ ಎಂಚಿನಂದು ಅಂಟ ಯಾನ್ ತುಳುಟ್ಟು ಪಾತಿರ್ನ ಬಾರಿ ಕಡಿಮೆ, ಭಾಷಣ ಪಾತಿರ್ನ ಕಡಿಮೆ, ಏಪಲ ಪಾತಿರ್ನ ತುಳುಟ್ಟೆ ಅಂಟ ಭಾಷಣ ಪಾತಿರ್ನ ಕಡಿಮೆ ಅಂಚಾತ್ ಒಂಜಿ ಚೂರು ಹೆಚ್ಚು ಕಡಿಮೆ ಅಂಟ ಏನು ಸುಧಾರಣೆ ಮಲ್ತು ನೋಡು ಮಣ್ಪುನೇನೆ ಶುರುಗೆ ಕೇಂಡೋಣ. ಈ ಸ್ವಾತಂತ್ರ್ಯದ ಪೊರುಂಬಾಟ ಅಂದ್ ಮಣ್ಪುನ ಅವು ಬಾರಿ ವಿಶಾಲವಾಯಿನಂಚಿನ ಒಂಜಿ ಪರಿಕಲ್ಪನೆ. ಬ್ರಿಟಿಷರ್ ಭಾರತಗೂ ಬತ್ತಿ ಕೂಡ್ಲೆ ದಾಲ ಭಾರತ ಅಕ್ಕಳ್ನ ಕೈಕು ಪೋಯಿಚ್ಚಿ ಅಥವಾ ಬಾರಿ ಸುಲಭವಾತದಾಲ ಬ್ರಿಟಿಷರಿಗೆ ಭಾರತನು ಅಕ್ಳನ್ನ ಕೈಕು ದೆತ್ತೋಣ್ಯಾರ ಸಾಧ್ಯ ಆತಜ್ಜಿ. ಬೊಡಾಯಿನಾತು ಇಂಚಿನ ಪೊರುಂಬಾಟೋಳು ನಡತೊಂತು ಕಡೇಕ್ ಒಂದು ಪೂರ ಬ್ರಿಟಿಷರ್ನ ಕೈಕು ಪೋಯಿನ ಅಂಟ ನಮ್ಮ ಎಂಚಿನ ಮಲ್ತೊಂತುಳ್ಳಂದ್ವಂಟ ಈ ಪ್ರಾದೇಶಿಕ ಮಟ್ಟೊಟ್ಟು ಆಯ್ನಂಚಿನ ಎಳ್ಳಿಯ ಇಂಚಿನ ಪೊರುಂಬಾಟೋಳೇನು ಪೂರ ನಿರ್ಲಕ್ಷ್ಯ ಮಲ್ತೊಂತುಳ್ಳ ಅಂಚಾಯನ್ ಇಡ್ತಾರ ಅವು ಒಟ್ಟಾತು ತಿಕ್ಕು ನಂಚಿನ ಒಂಜಿ ಚಿತ್ರಣ ನಮಕ್ ಸಮಗ್ರವಾತು ಇನಿ ಮುಟ್ಟಲ ಸರಿಯಾತು ತಿಕ್ಕೊಂತಿಜ್ಜಿ. ಈ ತುಳುನಾಡುತ ಈ ಬಾಗೊಟೆ ಇತ್ತೆ ನಮ್ಮ ಪಾತಿರೊಂದು ತಿಕ್ಕುನ ಪೊರುಂಬಾಟೋಗು ದುಂಬೆ ಸುಮಾರು ಪೊರುಂಬಾಟೋಳು ಆತವ. ಇತ್ತೆ ಪಾತೆರ್ನ 1734 ಮುಟ್ಟ ನಡತನಂಚಿನ ಒಂಜಿ ಮೂಜಿ ವರ್ಷದ ಒಂಜಿ ಪೊರುಂಬಾಟದ ಬಗ್ಗೆ ಇನಿ ಪಾತೆರ್ನ ಅಂಟ 1805 ಟು ಒಂಜಿ ಪೊರುಂಬಾಟ ಆತನು ಮೂಡು 1811 ಟು ಆತನು 1829-30 ಒಂಜಿ ಕೂಟ ಬಂಡಾಯ ಅಂತ ನೋಡ್ಕೊಂಡು ಆತಿತ್ತಂಡೆ. ಆ ಕೂಟ ಬಂಡಾಯ ಬಾರಿ ಬೆಸ್ಟ್ ಕಾನ್ಸೆಪ್ಟ್. ಕೂಟ ಬಂಡಾಯ ಅಂತ ನೋಡ್ಪುನ ದೇವಸ್ಥಾನ ಪೂರ ಕೂಟ ಆವಂತು ಬೋತು ಅವು ಒಂಜಿ ಪೊರುಂಬಾಟ ಆತು ಕನ್ವರ್ಟ್ ಆವಂತು ಬೋಪುನ ಐಟು ಅಕ್ಲ ಅಹಿಂಸಾತ್ಮಕವಾದ ರೀತಿಟ್ಟು ಅವು ಆ ಪೊರುಂಬಾಟ ನಡತಿತ್ತಂಡು. ಇಂಚಿತ್ತಿನ ಎಳ್ಳೆಳ್ಳೆವು ಸುಮಾರು ಇತ್ತಂಡು. ಆ ಸುಮಾರಿತ್ತು ನಾವು ಆ ನಮ್ಮ ಈ ಕಡಲ ಕರೆತ ಬಾಗೊಟ್ಟು ನಡತನಂಚಿನ ಬಂಡಾಯಟು ಬಾರಿ ಮುಖ್ಯವಾಯಿನಂಚಿನ ಬಂಡಾಯ ಅಂದು ಇನ್ನಿತ್ತೆ ಪಾತೇರ್ನಂಚಿನ ಈ ಬಂಡಾಯದ ತಳಹದಿಯಿಂದ ಪಣ್ಪುನ ಮುಂದೊಂಜಿ ಫ್ರಾಕ್ಚರ್ಡ್ ಚಿತ್ರಣ ಮಾತ್ರ ನಮಕ್ ತುಯ್ಯಾರ ತಿಕ್ಕುನು. ಅವಳವಳು ಐನ್ ಒಂಜಿ ಕನೆಕ್ಟಿವಿಟಿ ಕೊಂಡ್ರೆ ಬಾರಿ ಕಷ್ಟ. ಒಂದು ಹಂತ ಹಂತವಾತ ಅರ್ಥ ಮಾಡ್ತಂದು ಪೋಡು ಶುರುಗು ತೆರೆಯೋಡಾಯನಂಚಿನ ಅಂಟ 1830 ಸುಮಾರು ಮೂಳಿತ್ತಿನ ರಾಜ್ಯದ ವ್ಯವಸ್ಥೆ ಎಂಚಾಂದ್ ನೋಡ್ಪುನೇನು ತೆರೆಯೋಡು ಇಂದೇನಪ್ಪಗ ಕೆನರಾ ಜಿಲ್ಲೆ ಎಂದು ಲೆತ್ತೊಂದಿತ್ತೇರು. ಕೆನರಾ ಜಿಲ್ಲೆ ಎಂದು ಬಂಟ ಈ ಉಡುಪಿ, ಮಂಗಳೂರು, ಬೊಕ್ಕ ಕಾಸರಗೋಡು ಈ ಭಾಗ ಮಾತ್ರ ಸೇರಿತು ಒಂದು ಕೆನರಾ ಜಿಲ್ಲೆ ಎಂದು ಲೆತ್ತೊಂದಿತ್ತೇರು. ಈ ಕೆನರಾ ಜಿಲ್ಲೆನ ಆಡಳಿತ ಮಲ್ತೊಂದಿತ್ತಿನ ತಮಿಳ್ನಾಡು ಆಡಳಿತ ಮಲ್ತೊಂದಿತ್ತಿನ ಮದ್ರಾಸ್ ಬ್ರಿಟಿಷ್ ಗವರ್ಮೆಂಟ್ ಆಡಳಿತ ಮಲ್ತೊಂದಿತ್ತಿನ
ಐಟ್ ಸಬ್ಸೆಕ್ಷನ್ಸ್ ಸುಮಾರು ಸಬ್ಸೆಕ್ಷನ್ಸ್ ಇತ್ತುಂಡು. ಮಲಬಾರ್ ತವ ಬೇತೆ ಇತ್ತುಂಡು, ಕೆನರಾ ತ ಬೇತೆ ಇತ್ತುಂಡು. ಇಂದು ಇತ್ತೆತ ಕಡಲ ಕರೆತ ಭಾಗತ ಎಕ್ಸ್ಟ್ರೀಮ್ ಕಡಲ ಕರೆತ ಒಂಜಿ ಚಿತ್ರಣ. ನೆತ್ತ ಮುಟ್ಟ ಇತ್ತಿನ ಕೊಡಗು ರಾಜ್ಯ. ಕೊಡಗು ರಾಜ್ಯ ಅಂದ್ವಂಟ ಅಪಗತ ಕೊಡಗು ರಾಜ್ಯ ಇತ್ತೆತ ಕೊಡಗು ಜಿಲ್ಲೆ ಅತ್ತು. ಇತ್ತೆತ ಕೊಡಗು ಜಿಲ್ಲೆನೆ ಅಪಗ ಮೇಲ್ ಕೊಡಗು ಒಂದು ಲೆತ್ತೊಂದಿತ್ತೇವೆ. ಐಟು ಬೊಕ್ಕ ಕೊಡಗು ರಾಜ್ಯನ ಅದಿನೊಟ್ಟೆ ಬತ್ತೊಂದಿತ್ತಿನಂಚಿನ ಭಾಗ ಸುಳ್ಯ, ಇತ್ತೆತ ಸುಳ್ಯ, ಕಡಬ, ಕುಕ್ಕೆ ಸುಬ್ರಹ್ಮಣ್ಯ, ಬೊಕ್ಕ ಪುತ್ತೂರು ಈ ಭಾಗ ಪೂರ ಕೆಳ ಕೊಡಗುತ್ತ ಪ್ರದೇಶವಾತಿತ್ತುಂಡು. ಹೆಚ್ಚು ಕಡಿಮೆ ಅವು ಮಾಣಿ ಮುಟ್ಟಲ ಕೆಳ ಕೊಡಗುತ್ತ ಭಾಗ ಆತಿತ್ತುಂಡು. ಇಂದು ಐತ ಒಂಜಿ ಭೌಗೋಳಿಕ ಚಿತ್ರಣ ನಮ್ಮ ಕಲ್ಪನೆ ಮಾಡ್ತು ನೋಡು. ಮೂಳ ಆಯ್ನ ಹೆಂಚಿನ ಉಂಟ ಕೊಡಗು ರಾಜೇರೇನು ಅಳ್ಪಾಡ್ತು ಗಿಡತ್ತನೆ ಇಡ್ತ ಪರಿಣಾಮವಾತು ಕೊಡಗುಟು ಉಂಟಾಯಿನ ಅಸಮಾಧಾನ ಅವು ಅಮರ ಸುಳ್ಯಟು ಅವು ಪೊಂಬಾಟವಾತ ಲಕ್ಕನ. ಈ ಅಮರ ಸುಳ್ಯಟು ಪೊಂಬಾಟವಾತ ಲಕ್ಕನ ಆ ಪೊಂಬಾಟ ಕಡಲಕರೆಕ್ಕೆ ಬತ್ತತ್ತು ಪುತ್ತೂರು, ಮಾಣಿ, ಬಂಟ್ವಾಳ, ಕಾಸರಗೋಡು, ಬೊಕ್ಕ ಕಾರ್ಕಳ, ಮೂಡಬಿದ್ರೆ ಸುಮಾರು 3 ಹೊನ್ನಾವರ ಮುಟ್ಟಲ ಅವು ಸ್ಪ್ರೆಡ್ ಆಗ್ತಿತ್ತು. ಅವು ಒಂಜಿ ಮಲ್ಲ ಪೊಂಬಾಟವಾತು ಡೆವಲಪ್ ಆವಂತು ಬತ್ತನ ಒಂಜಿ ಎಳ್ಳಿ ಅಸಮಾಧಾನದ ಕೇಂದ್ರ ಉಡ್ತು ಮಲ್ಲ ಅಸಮಾಧಾನವಾತು ವಿಸ್ತಾರ ಆವಂತು ಬತ್ತಿನಂಚಿನ ಒಂಜಿ ಬಂಡಾಯ ನೋಡ್ಪು ನಾವು ಫಸ್ಟ್ಗೆ ತೆರಿ ನೋಡು. ಎರಡನೇ ವಿಷಯ ಇಂದು ಜನಕ್ಲೆ ಮಲ್ತಿನ ಬಂಡಾಯ. ಸಾಮಾನ್ಯವಾದ ಬ್ರಿಟಿಷರ ಭಾರತ ಬತ್ತಿನ ಪ್ರಾರಂಭದ ಅವಧಿಟ ನಡತನಂಚಿನ ಪೊಂಬಾಟಗಳು ಪೂರ ಬಂಡಾಯಗಳು ಅವು ರಾಜೇರ್ ನಾಕ್ಲು ಮಲ್ತಿನ ಬಂಡಾಯ ಆತಿತ್ತಿಂಡೆ ಆಂಟ ಅಂದೇಟ್ ರಾಜೇರ್ ನಾಕ್ಲು ಬಂಡಾಯಗೆ ಇಜ್ಜಿ ಆಂಟ ರಾಜೇರ್ ನಾಕ್ಲಿನ ಛಾಯೆ ಇತ್ತುಂಡು. ಆ ಛಾಯೆ ಎಂಚ ಬತ್ತಂಡು ಅಂಟ 1833 ಗಾನಾಗ ಸ್ವಾಮಿ ಅಪರಂಪಾರ ಅಂದ ಮಾಡ್ಪುನ ಒಂಜಿ ಜಂಗಮ ಕೊಡಗು ರಾಜ್ಯ ಟು ಮಡಿಕೇರಿ ಆರ್ನ ಎಂಟ್ರಿ ಹಾಕುದು. ಅಪ್ಪಗ ಮಡಿಕೇರಿನ ಆಡಳಿತ ಮಲ್ತೊಂತಿತ್ತಿನ ಚಿಕ್ಕವೀರ ರಾಜೇರ್ ನಾಡಗಿ ಬೇರೆ ಬತ್ತಿತ್ತೇರಿ. ಮೂಲತಃ ತುಮಕೂರು ಜಿಲ್ಲೆತ ಮಾಯ ಸಂದ್ರತಾರು ಸ್ವಾಮಿ ಅಪರಂಪಾರ ಅಂದ್ ಮಾಡಿಟ್ಟು ಜಂಗಮ ವೇಷಧಾರಿಯಾದ ಜಂಗಮಾಯನಾರು ಆರು ಬತ್ತಿತ್ತೇರಿ. ಈ ಅಂಶ ಭಾರಿ ಮುಖ್ಯ. ಅವು ಆಯ್ನ ಹೇಳ್ತು ಬುಕ್ಕ ಬ್ರಿಟಿಷರಿಗಳ ಕೊಡಗು ರಾಜ್ಯರಿಗಳ ಶುರುಟು ಎಡ್ಡೆ ಸಂಬಂಧ ಇತ್ತು. ನಿಧಾನವಾದ ಆ ಸಂಬಂಧ ಹಾಳಾಯರ ಶುರುವಾಡು. ಈ ಸಂಬಂಧ ಹಾಳಾಯರ ಶುರುವಾತನಾಗ ಅಪ್ಪ ಅವೇ ಸಮಯ ಬೇತೆ ಒಂಜಿ ಘಟನೆ ಅವಳಾತಿತ್ತು. ಈ ಕೊಡಗು ರಾಜ ಚಿಕ್ಕವೀರ ರಾಜನ ನೇಲ್ಯಮ್ಮೇರ್ನ ಮಲ್ಲಮ್ಮೇರ್ನ ಜೋಕುಳು 2 ಜನ ಇತ್ತೇರು. ಮಲ್ಲಮ್ಮೇರ್ನ ಪುದಾರು ಅಪ್ಪಾಜಿ ಅರಸ ಅಂದ್ ಅವ್ರನ್ನ 2 ಜನ ಜೋಕುಳು ವೀರರಾಜ ಅರಸ ಬುಕ್ಕೋರಿ ನಂಜುಂಡ ಅರಸ. ಚಿಕ್ಕವೀರ ರಾಜೇರು ವೀರರಾಜ ಅರಸನ್ಲ ನಂಜುಂಡ ಅರಸನ್ಲ ನುಪ್ಪು ಪಾಡ ಅಂತ ಕೆರಿಯೇರು ಎಂದು ಮಾಡ್ಪುಣ ಒಂಜಿ ಸುದ್ದಿ ಇಂದು ಬಜಿ ಸುದ್ದಿ ಇಂದು ಗೋವು ಸತ್ಯ ಅಂದ ಮಾಡ್ಪುಣ ಇನಿ ಮುಟ್ಟಲ ಗೊತ್ತುಜ್ಜು. ಅಂಚೆ ಸೈತಿನ 2 ಜನ ರಾಜಕುಮಾರ್ ನಾಕ್ಲೇನು ಕಾಡುಗು ಕೊಂಡೋತು ದಫನ ಮಲ್ತುಂಡು ಎಂದು ಮಾಡ್ಪುಣ ಸುದ್ದಿ. ಇಂಚ ದಫನ ಮಲ್ಪುನಾಗ ಅಕ್ಲೇಟ ಕುಟುಕು ಜೀವ ಇತ್ತುಂಡು ಅಪ್ಪಗ ದಫನ ಮಲ್ತುನಾಯೆ ಮೆಕ್ಲೇನ್ ಕೆಪ್ಪುನ ಓಡ್ಚಿಂದ ಮಂಡತ್ತು ಕೈತ ಬಿರೇಳ ಎಂಚಿನ ಆಯ್ತ ಒಂಜಿ ದಾಖಲೆ ಆತ ದೆತ್ತೊಂತು ಅಕ್ಲೇನ್ ಬುಡ್ತು ಕಡಪುಡಿಯೇ ಎಂದು ಮಂಡತ್ತು ಬುಕ್ ಒಂಜಿ ರೂಮರ್ ಅಂಚ ಬುಡ್ತು ಪೋಯಿನಾಕ್ಲೆ ಅಕ್ಲು ಮೈಸೂರು ಸೀಮೆಗೆ ಪೋಯಿರು ಎಂದು ಮಾಡ್ಪುಣ ಒಂಜಿ ಇಶ್ಯೂ. ಈ ಒಂಜಿ ಇಶ್ಯೂನು ನಮ್ಮ ನೆನಪುದಿ ಉಂಡು ದಾಯಗಂದು ಉಂಟ ಈ ಇಡೀ ಪೊಂಬಾಟ ಈ 2 ಜನ ಅಪ್ಪಾಜಿ ಅರಸೇರ್ನ 2 ಜನ ಜೋಕುಳು ಮಾಡ್ಪುಣ ಅಕ್ಲನ ಪುದಾರಟೇ ನಡತಂತು ಒಪ್ಪುಂಡು ಅಕ್ಲೆ ಅಂದ ಹತ್ತ ನೋಡ್ಪುಣ ಈ ನಿಕ್ಲ ಗೊತ್ತುಜ್ಜಿ. ನೆಕ್ಸ್ಟ್ ಸ್ಟೆಪ್ ಎಂಚಿನ ಉಂಟ 1833 ಸಮಯಗಾನಾಗ ಚಿಕ್ಕವೀರ ರಾಜ್ಯರಿಗಳ ಬ್ರಿಟಿಷರಿಗಳ ಇತ್ತಿನ ಸಂಬಂಧ ಹಾಳಾಂಡು ಯಾಕಟ್ಟು ಪಂಡೆ. ಚಿಕ್ಕವೀರ ರಾಜ್ಯರ ಆಸ್ಥಾನ ಒಟ್ಟು 4 ಜನ ದಿವಾನಿರು. ಒರಿ ಲಕ್ಷ್ಮೀನಾರಾಯಣಯ್ಯ, ಬುಕ್ಕೋರಿ ದಿವಾನ್ ಕುಂಟಬಸವಾನ್, ಬುಕ್ಕೋರಿ ದಿವಾನ್ ಅಪ್ಪಾರಂಡ ಬೋಪೂನ್, ಬುಕ್ಕೋರಿ ಚೆಪ್ಪುಡೀರ ಪೊನ್ನಪ್ಪ 4 ಜನ ದಿವಾನರು ಇತ್ತೇರು. ಒಂಜಿ ದಿನ ಇಂಚೆನೆ
ರಾಜರು ಮೆಕ್ಲೆಟ ಕೇಂಡೇರು ಇತ್ತೆ ಬ್ರಿಟಿಷರ್ ಉಂಟು ನಮ್ಮ ಎಂಚಿನೇನು ಮಲ್ಪೋಡು ಕೇಂಡೇರು ಎಂಚಿನ ಮಲ್ಪೋಡು ಕೇಳ್ತಾನಾಗ ದಿವಾನ್ ಚೆಪ್ಪುಡೀರ ಪೊನ್ನಪ್ಪ ಮಣ್ಪೇರು ಬ್ರಿಟಿಷರ್ ನೊಟ್ಟುಗ ನಮ್ಮ ಲಡಾಯಿ ಮಲ್ಪುನ ಅತಿ ಎಡ್ಡೆ ಅತ್ತೆ ಲಡಾಯಿ ಮಲ್ಪಂತೇನೆ ಎಂದಿನ ಸುಧಾರಣೆ ಮಲ್ಪೇರ ನಮ್ಮ ಪ್ರಯತ್ನ ಮಲ್ಪುಕ ಅಂತ ಮಣ್ಪೇರು ಅಂಚ ಬಂಡಿ ಕೂಡ್ಲೆ ಬುಕ್ಕೊರಿ ದಿವಾನ್ ಇರಿತೀರ ದಿವಾನ್ ಕುಂಟಬಸವ ಅಂತ ಮಣ್ಪುನಾರು ಕುಂಟಬಸವ ದಿವಾನ್ ಇರ್ಬೋದು ಚೆಪ್ಪುಡೀರ ಪೊನ್ನಪ್ಪೇರ್ನ ಕೆಪ್ಪೆಗೆ ಹಾಕಿಯೇರು ಕೆಪ್ಪೆಗೆ ಹಾಕತಾನಾಗ ತರೆ ತಿರುಗಿತು ಅರು ಸಿರ್ತು ಬೂರಿಯೇರು ಈ ತರೆ ತಿರುಗಿತು ಸಿರ್ತು ಬೂರ್ನ ಘಟನೆ ಎಡ್ತು ಬುಕ್ಕ ಚೆಪ್ಪುಡೀರ ಪೊನ್ನಪ್ಪೇರಿಗೆ ರಾಜ್ಯರ ಮಿತ್ತ ಅಸಮಾಧಾನ ಶುರುವಾಂಡು ಎಂದು ಮಣ್ಪುನ ಒಂಜಿ ಘಟನೆ ಐತ ಒಟ್ಟುಗು ದಿವಾನ್ ಅಪ್ಪಾರಂಡ ಬೋಪು ಒಂದು ಮಣ್ಪುನಾರು ಉಳ್ಳೇರು ಆರೇಗ್ಲ ಅಸಮಾಧಾನ ಶುರುವಾಂಡು ರಾಜ್ಯರ ಮಿತ್ತ ಮಣ್ಪುನ ಒಂದು ಘಟನೆ ಒಂದು ಕಥಾನಕಥ ಪ್ರಾರಂಭದ ಹೆಜ್ಜೆ ಒಂದು ಆಯ್ನೆಡ್ತು ಬುಕ್ಕ ಹೆಂಚಿನ ಅಪ್ಪುಣದು ಅಂಟ ಬ್ರಿಟಿಷರು ಕೊಡಗು ರಾಜ್ಯದ ಮಿತ್ತು ಆಕ್ರಮಣ ಮಲ್ಪೇರು ಕೊಡಗು ರಾಜ್ಯದ ಮಿತ್ತ ಆಕ್ರಮಣ ಮಲ್ಪುನಾಗ ಕೊಡಗುತ ರಾಜ್ಯರಾತಿತ್ತು ನಂಚಿನ ಚಿಕ್ಕವೀರ ರಾಜರು ಆರು ಕಕ್ಕಬ್ಬೆ ಎಂದು ಮಣ್ಪುನ ಮಡಿಕೇರಿ ಅತ್ತ ಮಡಿಕೇರಿ ಎಡ್ತು ಚೂರು ದೂರ ಟಿಪ್ಪನ ಕಕ್ಕಬ್ಬೆ ಎಂದು ಮಣ್ಪುನ ಅಲ್ಪ 4 ನಾಡು ಅರಮನೆ ಎಂದು ಮಣ್ಣು ತಿತ್ತುಂಡಕ್ಲಿ ಆ 4 ನಾಡು ಅರಮನೆ ಟಿತ್ತೇರು ಅವಳು ಆ ರಿಪ್ಪುನಾಗ ಕುಶಾಲನಗರ ಟಿತ್ತನ ಕರ್ನಲ್ ಫ್ರೇಜರ್ನ್ ದಿವಾನ್ ಅಪ್ಪಾರಂಡ ಬೋಪು ಚೆಪ್ಪುಡೀರ ಪೊನ್ನಪ್ಪ ಬೋತು ಲೆದೊಂದು ಮಲ್ಪೇರು ಮಡಿಕೇರಿನು ಬ್ರಿಟಿಷರಿಗೆ ಹ್ಯಾಂಡ್ ಓವರ್ ಮಲ್ಪೇರ ಒಂದು ರಾಜ್ಯರೆಗಳ ಗೊತ್ತಂಡು ರಾಜ್ಯರು ಸರೆಂಡರ್ ಆಯರು ರಾಜ್ಯರು ಸರೆಂಡರ್ ಆತನಾಗ ಆತ ಐನೆಡ್ತು ಬುಕ್ಕ ಬ್ರಿಟಿಷರು ಅಲ್ಪ ಇತ್ನಾಕ್ಲಿನ ಮಾಂತೇನೆಲ್ಲ ಮುಖ್ಯಸ್ಥರೇನೆಲ್ಲ ಕೇಳ್ತಾನಾಗ ಕೊಡಗು ರಾಜನು ಕೊಡಗು ರಾಜ್ಯರ ಆಡಳಿತ ಮಲ್ಪನ ಬೊಡ್ಚಿನಾಣ ಕೊಡಗುನು ಬ್ರಿಟಿಷರ ಆಡಳಿತ ಮಲ್ಪಾಡು ಅಂತ ಅಲ್ಪ ಇಪ್ಪುನಾಕ್ಲು ಮುಖ್ಯಸ್ಥರು ತಕ್ಕೀರು ಅಂತ ಪಡ್ಪೇರು ಅಂಟ ರಾಜ್ಯರೇನು ಮೂಳೆ ದೀವ ನೋಡೊಂದು ಅನ್ಪುನ ಕೊಡಗುತ್ತ ಜನಕ್ಲೇನ ಅಭಿಪ್ರಾಯ ಆತಿತ್ತು ಅಂಟ ಕರ್ನಲ್ ಫ್ರೇಜರ್ ಆಯಗ ಚಿಕ್ಕವೀರ ರಾಜ್ಯರೇನು ಕೊಡಗಟ್ಟೆ ದೀವೋಣ್ಯಾರ ಇಷ್ಟ ಇಜ್ಜಂಡು ಕೊಡಗು ಎಡ್ತು ಗಡಿಪಾರು ಮಲ್ಪೋಡು ಮಣ್ಣತ್ತು ಪ್ಲಾನ್ ಇತ್ತುಂಡು ಅಂಚ ಅಕಲ್ ಗಡಿಪಾರು ಮಲ್ಪೇರು ಗಡಿಪಾರು ಆಯ್ನಂಚೆ ಚಿಕ್ಕವೀರ ರಾಜ್ಯರು ಶುರುಗು ಬೆಂಗಳೂರು ಬೋಪೇರು ಬುಕ್ಕ ಅಳ್ಪಾಡ್ತಾರ ಒಂದು ಕಾಶಿಗೆ ಬೋಪೇರು ಕಾಶಿ ಇಡ್ತು ಬುಕ್ಕ ಇಂಗ್ಲೆಂಡ್ ಬೋಪೇರು ಇಂಗ್ಲೆಂಡ್ ಬೋತ ಬುಕ್ಕ ಅವಳೆ ಸೈಪುನಾರ್ ಚಿಕ್ಕವೀರ ರಾಜ್ಯ ಒಂದು ಚಿಕ್ಕವೀರ ರಾಜ್ಯರು ಮುಲ್ಪಾಡ್ತು ಪಿದಾಯಿ ಪೋಯಿ ಕೂಡ್ಲೆ ಮಡಿಕೇರಿತ ಆಡಳಿತ ಬ್ರಿಟಿಷರ್ನ ಅಧೀನಗೂ ಬರ್ತಂಡು ಮಡಿಕೇರಿತ ಆಡಳಿತ ಬ್ರಿಟಿಷರ್ನ ಅಧೀನಗೂ ಬತ್ತಾನಾಗ ಬ್ರಿಟಿಷರ್ ಹೆಂಚಿನ ಮಲ್ತೇರಂದು ಅಂಟ ಕೆಳ ಕೊಡಗುನು ಸಪರೇಟ್ ಮಲ್ತೇರು ಕೊಡಗು ಇತ್ತೆತ ಕೊಡಗುನು ಬ್ರಿಟಿಷರ್ ಆಡಳಿತ ಮಲ್ಪೇರು ಶುರು ಮಲ್ತೇರು ಸುಳ್ಯ ಕಡಬ ಬುಕ್ಕ ಪುತ್ತೂರು ಈ ಪ್ರಾಂತ್ಯ ಅಂತ ಕೊಡಗು ಸೇರ್ನ ಆ ಪ್ರಾಂತ್ಯವನ್ನು ಕಟ್ಟು ಮಲ್ತದ್ದು ಐನ್ ಕೆನರಾ ಜಿಲ್ಲೆಗೆ ಸೇರ್ಸಾಯ ಕೆನರಾ ಜಿಲ್ಲೆ ಅಂದ್ಮಂಟ ಕಡಲ ಕರೆ ಟಿಪ್ಪುನಂಚಿನ ಜಿಲ್ಲೆ ಕೆನರಾ ಜಿಲ್ಲೆಗೆ ಸೇರ್ಸತನಾಗ ಸುಳ್ಯ ಭಾಗಲ ಸುಳ್ಯ ಕುಕ್ಕೆ ಸುಬ್ರಹ್ಮಣ್ಯ ಬೆಳ್ಳಾರೆ ಪುತ್ತೂರು ಈ ಭಾಗ ಅವು ನೇರವಾದ ಅವು ಮದ್ರಾಸ್ ಗವರ್ಮೆಂಟ್ ಅಧೀನಗೂ ಬೋಂಡು ಅಂಚಾದನಾಗ ಮೂಳು ಆಡಳಿತ ಡಿಸೆಕ್ಷನ್ ಆಂಡ್ ಆಡಳಿತ ಸಪರೇಟ್ ಆನಾಗ ಮಡಿಕೇರಿತ ರಾಜ್ಯರೇ ಇಪ್ಪುನಾಗ ಅಮರ ಸುಳ್ಳೊಟ್ಟಿತ್ತಿನಂಚಿನ ಅನೇಕ ಮುಖ್ಯಸ್ಥರೇ ಪೂರ ಅಕ್ಲೆಗೆ ಈಸಿ ಆತಿತ್ತುಂಡು ರಾಜಧಾನಿ ತೊಟ್ಟಿಗೂ ಸಂಬಂಧ ಈಸಿ ಆತಿತ್ತುಂಡು ರಾಜ್ಯರು ಬೋಡಾಯನಾಥ ಸ್ವಾತಂತ್ರ್ಯನೆಲ್ಲ ಮೆಕ್ಲೆಗೆ ಕೊರತಿತ್ತೇರು ಇತ್ತೆ ಆ ಸ್ವಾತಂತ್ರ್ಯ ಪೂರ ಪೋಂಡು ಅಕ್ಕಳನ ಪೊಸಿಷನ್ ಎಂಚಿನ ಇತ್ತಿಂದ ಆ ಪೊಸಿಷನ್ ಪೂರ ರಟ್ಟುತು ಪೋಂಡು ಇಂಚಿನ ಸನ್ನಿವೇಶ ಅಲ್ಪ ಕ್ರಿಯೇಟ್ ಆಪು ಇಂಚಿನ ಸನ್ನಿವೇಶ ಕ್ರಿಯೇಟ್ ಆನಾಗ ಈ ಕೆನರಾ ಜಿಲ್ಲೆಗೆ ಸೇರ್ಸಾಯನಂಚಿನ ಈ ಭಾಗದ ಜನಕರು ಉಳ್ಳೇರತ್ತ ಈ ಕೆನರಾ ಜಿಲ್ಲೆ ಹೆಂಚಿನ ಆಪುಣದು ಅಂಟ ಮೂಳು ಕೆಲವು ಆರ್ಥಿಕ ಕಾರ್ಯಕ್ರಮಗಳು ಶುರುವಾಪ ಈ ಆರ್ಥಿಕ ಕಾರ್ಯಕ್ರಮ ಶುರುವಾತನಾಗ ಒಂಜಿ 1828 ಗಾರ್ನಾಗ ಚಿನ್ನ ಗೋಲ್ಡ್ ಡಿಮಾನಿಟೈಸೇಷನ್ ಆಪು ಬಂಗಾರದ ಡಿಮಾನಿಟೈಸೇಷನ್ ಆತ್ ಆರ್ಥಿಕ ಹಿಂಜರಿಕೆ ಉಂಟಾಪು ಐತೊಟ್ಟಿಗೂ ಅತಿಯಾಯನ ಟ್ಯಾಕ್ಸ್ ವಿಪರೀತ ಟ್ಯಾಕ್ಸ್ ಬರುಂಡು ನಿಯರ್ಲಿ 60% ಟ್ಯಾಕ್ಸೇ ಬೋದು ಐತೊಟ್ಟಿಗೂ ರಾಜರ್ನ ಕಾಲೊಟ್ಟು ದವಸ ಧಾನ್ಯನು ಪೂರ ಕೊರಿಯಾರ ಅವಕಾಶ ಇತ್ತುಂಡು ಟ್ಯಾಕ್ಸ್ ಆತು ಕೊರಿಯಾರ ಅವಕಾಶ ಇತ್ತುಂಡು ಬ್ರಿಟಿಷರ್ನ ಆಡಳಿತ ಬತ್ನೆಡ್ತುಕ ದವಸ ಧಾನ್ಯನು ಕೊರಿಯಾರ ಉಪಾಯ ಇಜ್ಜಿ ಕ್ಯಾಶ್ ಆತೆ ತೆರಿಗೆನು ಕಟ್ಟೋಡು ಮಾಡ್ಪುನ ಒಂಜಿ ಕಾನೂನು ಹೊರಪುಂಡು ಕ್ಯಾಶ್ ಆತೆ ತೆರಿಗೆನು ಕಟ್ಟೋಡು ಆನಾಗ ನಗದು ಮಲ್ಪ್ಯಾರ ಬೋಡಾತ್ ಮೆಕ್ಲು ರೈತರ ನಕ್ಲು ಪೂರ ಅಕ್ಲನ ಬೆಳೆನ ದವಸ ಧಾನ್ಯನು ಪೂರ ಮಾರಿಯಾರ ಕೊಂಟ ಮಧ್ಯವರ್ತಿ ನಕ್ಲು ಎಡ್ತು ಶೋಷಣೆ ಜಾಸ್ತಿ ಆಪು ಮಧ್ಯವರ್ತಿ ನಕ್ಲು ಕಡಿಮೆ ಬೆಲೆಕ್ಕೆ ತೊಂಡ
ಕಡಿಮೆ ಕ್ರಯೋಗಂದೇನು ಮಾರುತ್ತು ಜಾಸ್ತಿ ಟ್ಯಾಕ್ಸ್ ಕಟ್ಟೋಡಾಯಿನಂಚಿನ ಒಂದು ಸನ್ನಿವೇಶ ಸೃಷ್ಟಿಯಾಪುಂಡು. ಐತ ಒಟ್ಟುಗು ಅವೇ ಸಮಯವು ಅಮೇರಿಕಾ ಅಡ್ದು ಭಾರತಗೂ ಪುಗ್ಗೆರೆ ಇಂಪೋರ್ಟ್ ಆಪುಂಡು. ಅಮೇರಿಕಾದ ಪುಗ್ಗೆರೆ ಭಾರತಟು ಮಾರಾಟ ಆಯರ ಬೋಡಾತ್ ಭಾರತದ ರೈತರ್ನಕ್ಲು ಈ ಬಾಗುಟು ಕೆನರಾ ಬಾಗುಟು ಮೂಳು ಅಕ್ಲು ಪುಗ್ಗೆರೆ ಬುಳೆಪ್ಪಾಯರ ಅವಕಾಶ ಇಜ್ಜಿ ಒಂದು ಅನ್ಪುಣ ಒಂಜಿ ಕಾನೂನು ವರ್ಪು. ಐತೊಟ್ಟಿಗೆ ಬುಕ್ ಒಂಜಿಂಚಿನ ವರ್ಪುಣದು ಅಂಟ ಕಡಲ ಕರೆ ಅಂಟಲ ಉಪ್ಪು ತಯಾರಿಕೆ ಮಲ್ಪೆರ ಬಲ್ಲಿಂದು ಅನ್ಪುಣ ಕಾನೂನು ವರ್ಪುಂಡು. ಈ ಉಪ್ಪು ತಯಾರಿಕೆ ಮಲ್ಪೆರ ಬಲ್ಲಿಂದು ಅನ್ಪುಣ ಕಾನೂನು ಈ ಟ್ಯಾಕ್ಸ್ ಸಿಸ್ಟಮ್ ಐತ ಒಟ್ಟಿಗೂ ಬುಕ್ ಒಂಜಿ ಪೆಟ್ಟು ಉಂಡು. ಅವು ಎಂಚಿನದು ಅಂಟ ಬ್ರಿಟಿಷರ್ ನಕ್ಲು ಮೂರ ರೈತುವಾರಿ ಸಿಸ್ಟಮ್ ಮೂಡ್ಕೊಂಡತ್ತು ಭೂಮಿನ ಅಳತೆ ಮಲ್ಪೆರ ಶುರು ಮಾಡ್ಪೇರು. ಭೂಮಿನ ಅಳತೆ ಮಲ್ಪೆರ ಶುರು ಮಾಡ್ತಾನಾಗ ರೈತರಿಗೆ ಡೌಟ್ ಬರಿಯಾರ ಶುರುವಾಂಡು. ಎಂಕಣ್ಣ ಭೂಮಿ ಪೂರ ದೆತ್ತೊಂದುಳ್ಳೇರು ಟ್ಯಾಕ್ಸ್ ನಾಣ್ಲ ಜಾಸ್ತಿ ಮಲ್ಪೇರು ಅಂತ ಅನುಮಾನ ಬರಿಯಾರ ಶುರು ಹಾಕೊಂಡು ಇಂಚಿನ ಮಾಂತ ಸನ್ನಿವೇಶ ಆನಾಗ ಈ ಕಾರಣ ನೋಡ್ತಾತ್ ಬಂಡಾಯ ಲಕ್ಕುಂಡು ಈ ಪೊರಂಬಾಟ ಲಕ್ಕುಂಡು. ನೆತ್ತ ಪೊರಂಬಾಟನು ನಮ್ಮ ಮೂಜಿ ಹಂತೋಟ ಏನು ಅರ್ಥ ಮಲ್ತು ನೋಡಿ. ಪ್ರಾರಂಭದ ಹಂತ ಅವು ಸ್ವಾಮಿ ಅಪರಂಪಾರನ ಹಂತ ಅಂತ ದಿವಣಗ. ಸ್ವಾಮಿ ಅಪರಂಪಾರನ ಹಂತ ಅಂದಂಟ ಯಾನ್ ಎಕಟ್ ಬಂಡೆತ್ತ ಸ್ವಾಮಿ ಅಪರಂಪಾರೆ ಬತ್ತಿತ್ತೇರು ನೋಡ್ಪುನ ರಾಜೇರೇನು ಗಿಡತನೆಡ್ತು ಬುಕ್ಕ ಸ್ವಾಮಿ ಅಪರಂಪಾರ ಕೂಡ ಬರ್ಪೇರು. ಆರು ಕೊಡಗು ಬತ್ತನಾರು ಅಲ್ಪ ಹಾರಂಗಿ ತಳ್ಪ ದಳವಾಯಿ ವೆಂಕಟಪ್ಪ ಅಂತ ಮಾಡ್ಪುನಾಗ ಅಲ್ಪ ಕೆಲವು ಸಮಯ ಕಾಲ ಉಂತೊಂದಿಪ್ಪೇರು. ಅಲ್ಪ ಸುಮಾರು ಜನ 40 70 ಜನ ಅಂದ್ ಮಾಡ್ಪೇರು. 70 ಜನ ಒಂಜಿ ಎಳ್ಳಿಯ ದಂಡು ಅವಳು ತಯಾರಾಪುಂಡು. ಈ ದಂಡದ ದಿವಂತು ಆರು ಕೊಡಲಿಪೇಟೆಗೆ ಹೋಗ್ಪೇರು. ಕೊಡಲಿಪೇಟೆಗೆ ಅಲ್ಪ ಜನ ಸೇರ್ಸಾತ್ ಬುಕ್ಕ ಕೊಡಗು ಜತ್ತದು ಸಿರ್ತ ಕೊಡಗು ಅವು ಕುಕ್ಕೆ ಸುಬ್ರಹ್ಮಣ್ಯ ತಳ್ಪ ಕೂಜುಗೋಡು ಕಟ್ಟೆ ಮನೆ ಎಂದು ಉಂಡು ಇತ್ತೆಲ್ಲ ಉಂಡು. ಕೂಜುಗೋಡು ಕಟ್ಟೆ ಮನೆ ಟಿಪ್ಪುನ ಅಕ್ಲೆಗೆ ಮಡಿಕೇರಿ ರಾಜ್ಯನ ಅಕ್ಲು ಕಟ್ಟುಕಟ್ಟಳೆನ ಮಲ್ತೊಂತಿತ್ತನ ಅಕ್ಲೆಗೆ ಈ ಸಿಸ್ಟಮ್ ಮಿತ್ತಿ ಎಡ್ಡೆ ಹೋಲ್ಡ್ ಇತ್ತಿಂದು ಆರ್ನಲ್ಪ ಬತ್ತತ್ತು ಈ ದಂಗೆತ ಬಗ್ಗೆ ಪಾತೆರಗತ್ತೆ ಅಂಚಿನ ಪೂರ ನಡತೊಂತಿಪ್ಪುಂಡು. ಇಂಚಿನ ಮಾಂತ ಆವಂತ ತಿಪ್ಪುನಾಗ ನೆತ್ತ ಸುದ್ದಿ ಕೊಡಗು ಟಿಪ್ಪುನ ಕೊಡಗುತ್ತ ಬ್ರಿಟಿಷ್ ಆಫೀಸರ್ ಲೀ ಹಾರ್ಡಿಗೂ ಗೊತ್ತಾಪುಂಡು. ಲೀ ಹಾರ್ಡಿ ಆ ಎಂಚಿನ ಮಲ್ಪೇನು ಅಂಟ ಅಲ್ಪ ಇಪ್ಪುನ ದಿವಾನಿರನ್ಲೆತ್ತದ ಕೇಳ್ತಾನಾಗ ಈ ಅಪರಂಪಾರ ಸ್ವಾಮಿ ಉಳ್ಳೇರತ್ತ. ಈ ಅಪರಂಪಾರ ಸ್ವಾಮಿ ಆರೇ ಅಪ್ಪಾಜಿ ಅರಸೇರ್ನ ಹಿರಿಯ ಮಗೆ ವೀರರಾಜ ಅರಸ ಅನ್ನುವಂತ ಸುದ್ದಿ ಅಂಟ ಸ್ವಾಮಿ ಅಪರಂಪಾರ ಏಪಲ ಅಂಚ ಬಂಡ್ತೀಚೇರು. ಅಪರಂಪಾರಟ ಏರೇಕೆ ಇಂಟಲ್ಲ ಆರು ಬಂಡೊಂದಿತ್ತಿನ ಯಾನ ಎನ್ನಾಡೆಗೂ ಬತ್ತನಾಗನ ಸಾಮಾನ್ಯ ಸೇವಕಿಯಂದೇ ಬಂಡೊಂದಿತ್ತಿನ ಯಾನ ರಾಜಕುಮಾರಿಂದ ಆರು ಬಂಡೊಂದಿಜ್ಜಾಂಡ್ ಅಂಟ ಬಾಕಿ ಪುನಗಳು ಪೂರ ಆರೇನು ರಾಜಕುಮಾರ ಅಂದು ಬಂಡೊಂದಿತ್ತೇರು. ಈ ಆರು ಇತ್ತೆ ಬಣ್ಣ ಪೊರಂಬಾಟನು ಸ್ಟಾರ್ಟ್ ಮಲ್ತದ್ದು ಮಡಿಕೇರಿನ ವಶ ಮಲ್ಪೇರು ಅನ್ಕೊಂಡು ಒಂಜಿ ಸುದ್ದಿ ಲಕ್ಕತ್ತು. ಆ ಸುದ್ದಿತ ಆಧಾರೊಟ್ಟು ಕಡಬಟ್ಟು ಅಂತ ಜನ ಸೇರ್ಪೇರು. ಇತ್ತೆತ್ತ ಕಡಬ ಕೂಜುಗೋಡು ಕಟ್ಟೆ ಮನೆ ಈ ಅಮರ ಸುಳ್ಳೆತ ಭಾಗ ಇಂದೆಟ್ಟು ಮಾಂತ ಜನ ಸಂಘಟನೆ ಆಪುಂಡು. ಇಂಚಿತ್ತಿನ ಜನ ಸಂಘಟನೆ ಆವಂತ ಇಪ್ಪುನಾಗನೆ ಅಂಟ ಭಾರಿ ತೀಕ್ಷ್ಣವಾಯಿನ ರೀತಿತ ಹೋರಾಟನು ಅವ್ರು ಮಲ್ತಜೆ ಜನನ ಒಟ್ಟು ಮಲ್ಪೆ ಮಲ್ತೊಂತು ಪೋಯೇರಿ. ಅದಾಗ ಲೀ ಹಾರ್ಡಿ ಎಂಚಿನ ಮಲ್ಪೇನು ಅಂಟ ಎನ್ಕ್ವೈರಿ ಮಲ್ಪೆ ನಿಜವಾದ ಅಂಟ್ಲ ಅಪ್ಪಾಜಿ ಅರಸೇರ್ನ ಮಗೆ ಅಂದ ಅದಾಗ ಈ ಅಪ್ಪಾಜಿ ಅರಸೇರ್ನ ಮಗನ ದಫನ್ ಮಲ್ತನಾಕ್ಲೇನಿಲ್ಲ ಎತ್ತೊಂತು ಬರ್ತದೆ ಅಪ್ಪಾರಂಡ ಬೋಪು ದಿವಾನರು ಸಾಕ್ಷಿ ಮಣ್ಪಾಪೇರಿ ಇಜ್ಜಿ ಅಕ್ಲ ಸೈತು ಓದ್ತೀರಿ ಬಿ ಏರೋ ಬೇತೆ ಜನ ಅಂಚಂಟ ಎಂಬೇನೆದಾಲ ವ್ಯವಸ್ಥೆ ಮಲ್ಪೊಡತ್ತ. ವ್ಯವಸ್ಥೆ ಮಲ್ಪೇರ ಬೋಡಾತ್ ಬ್ರಿಟಿಷ್ ಸೈನಿಕೇರನ್ನ ಕಡಪುಡುಪೇರು. ಈ ಬ್ರಿಟಿಷ್ ಸೈನಿಕೇರು ಮಾರುವೇಷಟು ಬರ್ಪೇರು. ಮೆಕ್ಕಿಳ್ಳ ಮಾರುವೇಷಟೆ ಉಳ್ಳೇರು. ಕಾಡು ಕುರುಬೇರ್ನ ವೇಷಟು ಈ ದಂಡತ ಜನಕರು ತಿರ್ಗೊಂತಿಪ್ಪೇರು. ಸ್ವಾಮಿ ಅಪರಂಪಾರಗೆ ಅಪಗ ಡೌಟ್ ವರ್ಪುಂಡು ಎನ್ನ ಮಿತ್ತೆ ಕೂಡ ಸೇರಿಕೆನಾರ ನಡತೊಂತುಂಡು ಅಪಗ ಆರ್ನ ಒಟ್ಟು ಇಪ್ಪನಾಕ್ಲೇನ ಪೂರ ಸೇರ್ಸಾತ ಆರ್ ಪಂಡ್ಪೇರು ಇತ್ತೆ ಸೂಕ್ತ ಕಾಲ ಹತ್ತು ನಿಕ್ಲ ಊರುಗು ಪೋಲೆ ಯಾನ್ ಬೇತೆ ಸಿದ್ಧತೆ ಮಲ್ತೊಂದು ಬರ್ಪೆ ಅಂತ ಪಿದಾಡ್ಪೇರು. ಆರು ಶಿವಮೊಗ್ಗತ ನಗರಗೂ ಪೋಯಾರ ಪಿದಾಡ್ಪೇರು. ಈ ಬಂಡಾಯ ತೊಟ್ಟುಗು ಆ ನಗರದ ಸಂಬಂಧ ಎಲ್ಲ ಉಂಡು. ಶಿವಮೊಗ್ಗದ ನಗರದ ಬಂಡಾಯದ ಸಂಬಂಧ ಎಲ್ಲ ಉಂಡು.
ಅಂಚಾರು ಶಿವಮೊಗ್ಗ ಪಾಯರ ಅಂತ ಪಿದಾಡ್ನಾರು ಮೂಳು ಸಕಲೇಶ್ಪುರ ತಲುಪ ಪೋವಂತಿಪ್ಪುನಾಗ ಆರೇನು ಬ್ರಿಟಿಷ್ ಪೊಲೀಸ್ ಅರೆಸ್ಟ್ ಮಾಡ್ಕೊಂಡು ಅರೆಸ್ಟ್ ಮಾಡ್ತದ್ದು ಸ್ವಾಮಿ ಅಪರಂಪಾರೇನು ಬ್ರಿಟಿಷರು ತಿರುಚನಾಪಳ್ಳಿ ಕೋಟೆಗೆ ಎತ್ತೊಂದು ಹೋಗ್ಪೇರು. ತಿರುಚನಾಪಳ್ಳಿ ಕೋಟೆಯಲ್ಲಿ ಎತ್ತೊಂದು ಹೋತು ಅವಳು ಜೈಲಿಟ್ಟು ದೀಪೇರು. ಅವಳು ಸುಮಾರು 34 ವರ್ಷ ಆರು ಜೈಲಿಟ್ಟು ಇಪ್ಪೇರು. 34 ವರ್ಷ ಹೊರತು ಬುಕ್ಕ ಆರು ಪರಬ್ಯಾಯಿನ ಇಡ್ತುಕ್ಕ ಬಿಡುಗಡೆ ಆಪೇರು. ಬಿಡುಗಡೆ ಆತು ಬೆಂಗಳೂರು ಬತ್ತನಾರೇನು ನಿಕ್ಲ ಇರು ಮೈಸೂರು ಟಿಪ್ಲೇರು ಬ್ರಿಟಿಷರ್ ಕಡಪುಡ್ಪೇರು. ಅಂಚಾರು ಮೈಸೂರು ಒಂದು ಪೋನಾಗ ಮಾರ್ಗದ ಮಧ್ಯೆ ಶ್ರೀರಂಗಪಟ್ಟಣ ಸೈತು ಹೋಗ್ಪೇರು. ಇಂದು ಸ್ವಾಮಿ ಅಪರಂಪಾರನ ಕತೆ ಅಂಟ ಸ್ವಾಮಿ ಅಪರಂಪಾರನ ಒಂದು ಫಸ್ಟ್ ಫೇಸ್ ಆತ. ಸ್ವಾಮಿ ಅಪರಂಪಾರ ಹಂಚಿ ಪೋಯಿ ಕೂಡ್ಲೆ ಸ್ವಾಮಿ ಅಪರಂಪಾರಗೂ ಒಂದು ಶಿಷ್ಯ ಐತಿ. ಆ ಶಿಷ್ಯನ ಪುದಾರ ಕಲ್ಯಾಣ ಸ್ವಾಮಿ. ಈ ಕಲ್ಯಾಣ ಸ್ವಾಮಿ ಹೆಂಚಿನ ಮಲ್ಪೇರು ಅಂಟ ಆರು ಬೇತೆ ನಮೂನಿತ ಜನಸಂಘಟನೆ ತಯಾರು ಮಾಡ್ತಂದು ಹೋಗ್ಪೇರು. ಆರು ತಯಾರು ಮಾಡ್ಪುಣ ಜನಸಂಘಟನೆ ಇಟ್ಟು ಐಟ್ ಮೇನ್ ರೋಲು ನಮಕ್ ಗೊತ್ತಾಪುಣ ಹುಲಿಕುಂದ ನಂಜಯ್ಯ ಅಂತ ಮಾಡ್ಪುನಾರು. ಹುಲಿಕುಂದ ನಂಜಯ್ಯ ಸಂಪಾದಿತ ಹುಲಿಕುಂದ ನಂಜಯ್ಯ ಅಂತ ಮಾಡ್ಪುನ ಜಂಗಮ ಆರು ಈ ಸಂಘಟನೆಗೆ ಭಾರಿ ಪ್ರೋತ್ಸಾಹವನ್ನು ಕೊರಂತು ಐನು ಮೂವ್ ಅಲ್ತಂತು ಹೋಗ್ಪೇರು. ಈ ಕಲ್ಯಾಣ ಸ್ವಾಮಿನೊಟ್ಟಿಗೂ ಮಲ್ಲ ದಂಡೆ ಸೃಷ್ಟಿಯಾಡು ಅಂಟ ಆರು ಕೊಡಗುಟ್ಟು ಅಲ್ಪ ಚಲನೆ ಮಲ್ತೊಂದಿಪ್ಪುನಾಗ ಕೊಡಗುಟ್ಟು ಆರೆಗೂ ಬೋಡಾಯಿನತ್ತು ಬೆಂಬಲ ತಿಕ್ಕುಚ್ಚಿ ದಾಯಲ್ ಬೆಂಬಲ ತಿಕ್ಕುಜ್ಜಿಂದು ಅಂಟ ಕೊಡಗು ಆಲ್ರೆಡಿ ಅವು ಬ್ರಿಟಿಷರ್ನ ಅಂಡರ್ಗೆ ಪೋತಿತ್ತಂಡು ಕೊಡಗುಟ್ಟು ಬ್ರಿಟಿಷರ್ ವೆಲ್ ಅಡ್ಮಿನಿಸ್ಟ್ರೇಷನ್ ಎಲ್ಲ ಮಲ್ತೊಂದಿತ್ತೇರು. ಅಂಚಾತ್ ನಣ ಇತ್ತೆ ಮೂಳು ಪೊಂಬಾಟನ್ ಲಕ್ಕಾಯರ ಕಷ್ಟ ಅಂದು ತೋಚು. ಇಂಚ ಕಷ್ಟ ಅಂದಾನಾಗ ಆರು ಸಿರ್ತ ಕೊಡಗು ಬರೋಡು ಪಂಟ ಅಮರ ಸುಳ್ಳಿತವಾಗ ಬರೋಡು ಮಾಡುತ್ತೆ ಬಿದಾಡ್ಪೇರು. ಅಂಚೆ ಬಿದಾಡ್ನಾರು ನೇರವಾತು ಬತ್ತುಂಟ ಬ್ರಿಟಿಷರ್ನ ಕೈಗೆ ತಿಕ್ಕುನ ಚಾನ್ಸಸ್ ಉಂಡು ಒಂದು ಮಾಡುತ್ತೆ. ಆರೇನು ಅಳ್ಪಾಡ್ತು ಕೇರಳಗಲೆತ್ತೊಂದು ಹೋಗ್ಪೇರು. ಕೇರಳಗಲೆತ್ತೊಂದು ಪೋತು ಕೇರಳ ಮೈಸೂರು ಪಾಯರ ಅಂತ ಬಿದಾಡ್ಪೇರು. ಮೈಸೂರು ಪಾಯರ ಅಂತ ಬಿದಾಡ್ತಾನಾಗ ಬೈತೂರು ಒಂದು ಪಂಪುನಲ್ಪ ಆರು ಅರೆಸ್ಟ್ ಆಪೇರು. ಬೈತೂರು ಆರು ಅರೆಸ್ಟ್ ಆಯ್ನ ಇಡ್ತೋಕ ಆರೇನು ಕೊಂಡೊತ್ತು ಜೈಲಿಗೆ ಬಾಡುವೆ. ಈ ಕಲ್ಯಾಣ ಸ್ವಾಮಿ ಎನ್ಬೇರ್ಲ ಒಂದು ಜೈಲಿಗೆ ಪೋತಾಂಡ ಅಂಟ ಈ ಕಲ್ಯಾಣ ಸ್ವಾಮಿ ಹೆಂಚಿನ ಮಲ್ ತಿಪ್ಪೇರಪ್ಪಂಗ ಅಂಟ ಆರು ಯಾನ ಅಪ್ಪಾಜಿ ಅರಸೇರ್ನ ರಡ್ನೆ ಮಗೆ ನಂಜುಂಡರಸ ಅಂದ್ ಮಾಡ್ತು ಡಿಕ್ಲೇರ್ ಮಲ್ ತಿಪ್ಪೇರ. ನಂಜುಂಡರಸನ ವೇಷಟ್ಟು ಕಲ್ಯಾಣ ಸ್ವಾಮಿ ಹೋರಾಟ ಮಲ್ಪೇರು. ಈ ಕಲ್ಯಾಣಪ್ಪನ ಈ ಕತೆ ಮುಗಿನ ಇಡ್ತು ಬುಕ್ಕ 1837 ಮಹಾಬಂಡಾಯ ಲಕ್ಕುಣ. ಅವು ಮೂಜಿನೇ ಹಂತದ ಬಂಡಾಯ ಒಂದುವೇ ಬಾರಿ ಮಲ್ಲ ಪುರುಂಬಾಟ ನೆಟ್ಟಿ ಹೆಂಚಿನ ಆಪೊಂದು ಅಂಟ ಒಂದು ಬಾರಿ ಶೋಕುಂಡು. ಅಪ್ಪಾಜಿ ಅರಸೇರ್ನ ಜೋಕುಳು ವೀರರಾಜ ಅರಸ ಅಂದು ಬಂಡದ್ದು ಸ್ವಾಮಿ ಅಪರಂಪಾರ ಬರ್ತು. ಅಪ್ಪಾಜಿ ಅರಸರನ ರಡ್ನೆ ಮಗೆ ನಂಜುಂಡರಸ ಅಂದು ಬಂಡದ್ದು ಕಲ್ಯಾಣ ಸ್ವಾಮಿ ಬರ್ತು. ಯಾನೇ ಕಲ್ಯಾಣ ಸ್ವಾಮಿ ಎಂದು ಬಂಡದ್ದು ನಾನು ಅರಿ ಬರ್ಪೇರು. ಅಭಿನವ ಕಲ್ಯಾಣ ಸ್ವಾಮಿ ಆರು ಶನಿವಾರ ಸಂತೆ ತಲುಪುತ್ತಾರೆ. ಪುಟ್ಟ ಬಸವ ಅಂತ ಅರ್ನ ಪುದಾರ. ಆ ಪುಟ್ಟ ಬಸವ ಯಾನೇ ಕಲ್ಯಾಣ ಸ್ವಾಮಿ ಪಂಟ ಯಾನೇ ಒಂದು ನಂಜುಂಡರಸ ಅಂದು ಬಂಡದ್ದು ಬುಕ್ಕ ಒಂದು ಥರ್ಡ್ ಫೇಸ್ ಟಾಪ್ ನಂಚಿನ ಎಂಟ್ರಿ. ಈ ಮೂಜನೇ ಹಂತದ ಈ ಎಂಟ್ರಿ ಉಂಡತ್ತ ನೆಟ್ ವೆರಿ ಇಂಪಾರ್ಟೆಂಟ್ ರೋಲ್ ಒಂದು ಅಂಟ ಹುಲಿಕುಂದ ನಂಜಯ್ಯ, ಕೆದಂಪಾಡಿ ರಾಮಯ್ಯಗೌಡರು. ಕೆದಂಪಾಡಿ ರಾಮಯ್ಯಗೌಡರಿಗೆ ಭಾಗವಂಡ ಒಂಜಿ ಇಲ್ಲಿತ್ತಂಡು ಅಂಚನೆ ಮೂಡು ಸುಳ್ಳೊಟ್ಲ ಉಬರಡ್ಕ ತಳಪ ಒಂಜಿ ಇಲ್ಲಿತ್ತಂಡು ಉಬರಡ್ಕ ತಳಪ ಇಪ್ಪುನಾರ. ಬುಕ್ಕ ಕುಡೆಕಲ್ಲು ಪುಟ್ಟಗೌಡ್ರು, ಬುಕ್ಕ ಕೂಜುಗೋಡು ಮಲ್ಲಪ್ಪ ಗೌಡ ಇಂಚ ಸುಮಾರು ಜನ ಸೇರೋಣ್ಪೇರು. ಇಟ್ ಪ್ರಧಾನವಾದ ಸಂಘಟನೆಯನ್ನು ಪ್ರಧಾನವಾದ ಆರ್ಗನೈಸ್ ಮಲ್ಪುನು ಹುಲಿಕುಂದ ನಂಜಯ್ಯ. ಈ ಹುಲಿಕುಂದ ನಂಜಯ್ಯ ಜಂಗಮ. ಹುಲಿಕುಂದ ನಂಜಯ್ಯನ ಒಂಜಿ ವ್ಯಾಪ್ತಿ ಚೂರು ಮಲ್ಲೆ ಆರ್ನ ವ್ಯಾಪ್ತಿ ಹೆಂಚಿನ ಉಂಟು. ಆರು ಪೋಪುನಾಡೆ ಪೂರ ಒಂಜಿ ಹೂಜಿ ಬತ್ತಂತೂ ಒಪ್ಪುನು ಗರ್ಭತ್ತು ಹೂಜಿ ಬತ್ತಂತೂ ಒಪ್ಪು. ಈ ಹೂಜಿ ಎಂಚಿನೇಗೆ ಬತ್ತಂತೂ ಒಪ್ಪುನು ನೋಡ್ಕೊಂಡು ಗೊತ್ತಿಚ್ಚಿ ಅಂಟ ಅವು ಬಂಡಾಯತ ಎಂಚಿನೋ ಒಂಜಿ ಸಿದ್ಧತೆಯನ್ನು ತೋಜಾಯರ ಬೋಡಾತು ಕೊಂಡೋಪುನ ನೋಡ್ಪುನ ಒಂಜಿ ಡೌಟ್ ಉಂಡು. ದಯವಂಟ 1857 ಟು ಆಯ್ನ ಒಂಜಿ ಬಂಡಾಯ ಉಂಡತ್ತ ಪ್ರಥಮ ಸ್ವಾತಂತ್ರ್ಯ ಸಂಗ್ರಾಮ ಅಂದ್ ಐಟಿ ಹೆಂಚಿನದು ಅಂಟ ಎಂಕಳ್ನ ಪೂರ ರೆಡಿ ಆತಂದು ನಾನೋರಿಗೆ ತಿರಿಪಾಯರ ಚಪಾತಿ ಹಂಚು ಐಟಿ ಚಪಾತಿ ಹಂಚು
ಇಂದೇಟ್ ಅಂಚನೆ ಒಂಜಿ ಹೂಜಿನ ಕೊಂಡೋಪುನ ಒಂಜಿ ಸಿಸ್ಟಮ್ ಇತ್ತು. ಆರು ಬಜಿ ಮೂಳು ಮಾತ್ರ ಆರು ಲಾಹೋರು ಬುಕ್ಕ ಆಗ್ರಾ ಡೆಲ್ಲಿ ಮೂಳು ಪೂರ ತಿರ್ಗಿನಾರ, ತಿರುಚನಾಪಳ್ಳಿಗೆಲ್ಲ ತಿರ್ಗಿನಾರ. ಪಂಟ ಈ ಅವು ಬಂಡಾಯನ ಸಂಘಟನೆ ಮಲ್ಪ್ಯಾರ ಬೇತೆ ಬೇತೆ ರೀತಿ ಪ್ರಯತ್ನ ಮಲ್ತನ ಅಂದ್ ಮಲ್ಪುನ ಒಂಜಿ ಹೇಳಿಕೆ ಉಂಡು, ಒಂಜಿ ಅಬ್ಸರ್ವೇಷನ್ ಉಂಡು. ಅವು ಇತ್ತೆಲ್ಲ ಖಚಿತವಾದ ಅವು ಸಂಶೋಧನೆ ದೃಢ ಆತಜಿ. ಪಂಟ ಮಲ್ಲ ಮಟ್ಟದ ಪೊರಂಬಾಟನೆ ಲಕ್ಕ ಆವಡುದು ಮಲ್ಪುನ ಪ್ಲಾನ್ ಅರೆಟ ಇತ್ತಿನ್ನದು ಮಲ್ಪುನ. ಆರ್ದಾಯ್ತ ಮಲ್ಪೇರು అంటే ಈ ಪುಟ್ಟ ಬಸಪ್ಪನ್ನು ತಯಾರು ಮಲ್ಪುನ, ಪುಟ್ಟ ಬಸಪ್ಪನ್ನು ಕಲ್ಯಾಣ ಸ್ವಾಮಿ ಆತ ತಯಾರು ಮಲ್ಪುನ ಈ ಕುಲಿ ಕುಂದನಂಜಯ್ಯ. ಈ ಪುಟ್ಟ ಬಸವನ್ ಲೆತ್ತಂತು ಆರು ಸೀದಾ ಉಬರಡ್ಕ ತಳಪ ಇಪ್ಪುನ ಕೆದಂಪಾಡಿ ರಾಮಯ್ಯ ಗೌಡ್ರನೇ ಇಲ್ಲಾಗ ಲೆತ್ತಂತು ವರ್ಪೇರು. ಕೆದಂಪಾಡಿ ರಾಮಯ್ಯ ಗೌಡ್ರ ಎಂಚಿನ ಮಲ್ಪೇರು ಅಂಟ ಅಲ್ಪನೇ ಮುಟ್ಟ ಇಪ್ಪುನ ಪೂಮಲೆ ಅಂದ ಮಲ್ಪುನ ಕಾಡಿಟ್ಟು ಒಂಜಿ ಆಶ್ರಮನು ಅಂತ ಮಲ್ತತ್ತು. ಆ ಆಶ್ರಮಟು ಈ ಪುಟ್ಟ ಬಸವನ ದೀತ್ ಪುಟ್ಟ ಬಸವೇರೆಗ್ ಕಲ್ಯಾಣ ಸ್ವಾಮಿ ಆತು ಪಂಟ ಒಂದು ನಂಜುಂಡ ರಸ ಆತು ಆಯನ ಅಭಿನಯ ಆಯನ ಪಾತ್ರ ಆಯ ಎಂಚಮಂತ ರೋಲ್ ಮಲ್ಪೋಡು ಮಲ್ಪುನ ಫುಲ್ ಟ್ರೈನಿಂಗ್ ಕೊರ್ಪೇರು ಅವ್ರು. ಆ ಟ್ರೈನಿಂಗ್ ಕೊರಿಯಾರ ಸಹಾಯಕ ಬೋಡಾತ್ ಕುರ್ತ ಕುಡಿಯ ಅಂದ್ ಮಲ್ಪುನ ಕುರ್ತ ಕುಡಿಯ ಅಂದ್ ಮಲ್ಪುನಾರ ಟ್ರೈನಿಂಗ್ ಜಾಸ್ತಿ ಅರೇಂಜ್ ಮಲ್ಪುನ. ಆ ಕುರ್ತ ಕುಡಿಯ ಮಡಿಕೇರಿ ರಾಜ್ಯರಾಯನಂಚಿನ ಚಿಕ್ಕವೀರ ರಾಜ್ಯರ್ನ ಟ್ರೈನರ್ ತಿತ್ತೇರ. ಅವಳು ಒಂದು ಎಂಕಳ್ನ ರಾಜ್ಯರು ನೋಡಿದ್ರೆ ಜನ ಸೇರ್ಸಪ್ಪು ರಾಜ್ಯರೇನ್ ಯಾರ ಅವಳ ಆಶ್ರಮಗೂ ಪೂರ ಬರ್ಪುಣ ಜನಕ್ಲು ಬರ್ಪುಣ ಅಂಚೆ ಬಂಡತ್ ಒಂಜಿ ರಾಜಕುಮಾರ ಅಂದ್ ಮಲ್ಪುನ ಆರ್ಟಿಫಿಷಿಯಲ್ ಒಂದು ಕೃತಕ ರಾಜಕುಮಾರನ ತಯಾರು ಮಲ್ತತ್ ಈ ಪುಟ್ಟ ಬಸವನ ನೇತೃತ್ವಟು ಬಂಡಾಯತ ಸಂಘಟನೆ ಆಪುಂಡು. ಅಮರ ಸುಳ್ಳೊಟ್ಟು ಈ ಸಂಘಟನೆ ಅನಾಗ ಆ ಸುಳ್ಳೊಟ್ಟು ಒಂಜಿ ಅಮಲ್ದಾರ್ ರೀತಿ ಸುಳ್ಯತ ಅಮಲ್ದಾರೇನ ಪುದಾರ್ ರಾಮಪ್ಪಯ್ಯ. ಈ ರಾಮಪ್ಪಯ್ಯ ಅಂದ್ ಮಲ್ಪುನಾರು ಭಾರಿ ಮಲ್ಲ ಕ್ರೂರಿ, ಜನಕ್ಲೆಗ್ ಬೋಡಾಯಿನಾತ್ ದಬ್ಬಾಳಿಕೆ ದಂಡನೆ ವಂಚನೆ ಇಂತೇನು ಪೂರ ಮಲ್ತೊಂತಿತ್ತಿನಾರ. ದಾಯಗಂಚ ಮಲ್ತೇನು ಅಂಟ ಈ ರಾಮಪ್ಪಯ್ಯನ ಅಣ್ಣೆ ಲಕ್ಷ್ಮೀನಾರಾಯಣಯ್ಯ ಕೊಡಗುಟ್ಟು ದಿವಾನೇರ್ನ ಮೆಗ್ಗಿ ಏನ್ ಇಡ್ತಾರ ಕಾರ್ಬಾರು ಜಾಸ್ತಿ. ಇತ್ತಿನಾಕ್ಲೇನ ಜಾಗಿನ ಪೂರ ಉಳಾಯಿ ಪಾಡೋಣ ಇಂಚಿನವಂತ ಒಂಜಿ ರೌಡಿ ಟೈಪ್ ಜನ. ಆರೆಗ್ಲ ಕೆದಂಪಾಡಿ ರಾಮಯ್ಯ ಗೌಡ್ರೆಗ್ಲ ಲಡಾಯಿ ಶುರುವಾಪು. ಲಡಾಯಿಗೆ ಕಾರಣ ಎಂಚಿನಂಟ ಕೆದಂಪಾಡಿ ರಾಮಯ್ಯ ಗೌಡ್ರೆಟ ಈ ರಾಮಪ್ಪಯ್ಯೆ ದಾಯ್ತ ಮಲ್ಪೆ ನಿನ್ನ ಆ ಜಾಗೆ ನಿಂಕು ಬುಡ್ತುಗೊರೋಡು ಅಂಚ ಲಡಾಯಿ ಆತ್. ಅವಳು ಒಂಜಿ ಪ್ಲಾನ್ ಆಪುಂಡು. ಆ ಪ್ಲಾನ್ ಎಂಚಿನಂಟ ರಾಮಪ್ಪಯ್ಯರಿಗೆ ಮೆಕ್ಲು ಪೊರಂಬಾಟನು ಲಕ್ಕಾಪೇರಂದು ಮಲ್ಪುನ ಸೂಚನೆ ಇತ್ತುಂಡು. ಅಂಟ ಆರು ಒಂದು ಪೊರಂಬಾಟದ ಪರವು ಇತ್ತೇರೋ ವಿರುದ್ಧ ಇತ್ತೇರೋ ಅಂದ್ ಮಲ್ಪುನ ಗೊತ್ತುಜಿ. ಆರದಾಯ್ತ ಮಲ್ಪೇರು ಅಂಟ ಕೆದಂಪಾಡಿ ರಾಮಯ್ಯ ಗೌಡನ ಪೊಡಿಪಾಯರ ಬೋಡಾತ್ ನಿಕ್ಲು ಬ್ರಿಟಿಷರ್ನ ವಿರುದ್ಧ ಚಟುವಟಿಕೆ ಮಲ್ತೊಂದುಳ್ಳಾರು. ಈ ಚಟುವಟಿಕೆದ ವಿಷಯ ಪೂರ ಯಾನು ಮಂಗಳೂರು ಕುಡ್ಲ ಟಿಪ್ಪುನಂಚಿನ ಬ್ರಿಟಿಷ್ ಆಫೀಸರ್ಗೆ ತೆರಿಪಾಪೆ ಎನ್ನುವಂಥದ್ದು ಸುದ್ದಿ ಕಡಿಪಾಪೆ ಕಡಪುಡ್ಪೇರು. ಈ ಸುದ್ದಿ ಬತ್ತನಾಗ ದುಂಬೆ ರಾಮಪ್ಪಯ್ಯನ ನಿಂತು ಸಮಾಧಾನ ಇಚ್ಚಿ. ಅವಳು ಒಂಜಾತಿ ಲಡಾಯಿ ಹಾಪುಂಡು ಒಂಜಿ ನ್ಯಾಯ ಪಂಚಾಯತಿಗೆ ಮಲ್ಪೋಡು. ನ್ಯಾಯ ಪಂಚಾಯತಿಗೆ ಬಡತಿ ಈರು ಬರೋಡು ನೋಡತ್ತು ಕೆದಂಪಾಡಿ ರಾಮಯ್ಯ ಗೌಡ್ರು ಆರೇನು ತರ್ಪಡಾಪೇರು ರಾಮಪ್ಪಯ್ಯರೇನು ಅಂಚ ರಾಮಪ್ಪಯ್ಯರು ಬರ್ಪುಣ ಸಾಧಿಟ್ಟು ಆರನ ಮಿತ್ತ ಅಟ್ಯಾಕ್ ಹಾಪುಂಡು. ಅಟ್ಯಾಕ್ ಆತ್ ಆರೇನು ಕೆರ್ಪೇರು ಎಂದು ಬಂಡು ಕೆರ್ತೇರು ಎಂದು ಬಂಡತ್ತು ಒಂಜಿ ಸುದ್ದಿ ಉಂಡು. ಬುಕ್ಕೊಂಜಿ ಎಂಚಿನ ಐಟು ಬುಕ್ಕೊಂಜಿ ಫೈಂಡಿಂಗ್ಸ್ ಉಂಡು. ಆರೇನು ಅವಳು ಕೆರ್ತಿಜ್ಜಿ ಆರೇನು ಅಲ್ಪ ಬಂಧನ ಮಲ್ತತ್ತು ಆರೇನು ಬೆಳ್ಳಾರಿಗಳು ತೊಂತು ಮರಣದಂಡನೆ ಕೊರಿಯೇರು ಮಾಡ್ಕೊಂಡು ಬುಕ್ಕೊಂಜಿ ವರ್ಷ ಎಲ್ಲ ಉಂಡು. ಅಂತೂ ಈ ರಾಮಪ್ಪಯ್ಯ ತಾಯಿನ ಒಂಜಿ ಡ್ಯಾಮೇಜ್ ಎಂಚಿನಂತ ರಾಮಪ್ಪಯ್ಯನ ಕಾರಣ ನಡ್ತಾತ್ ಬಂಡಾಯ ಏಪ ಲಕ್ಕಾವಡು ಅಂತ ಪ್ಲಾನ್ ಮಲ್ತಿಪ್ಪೇರೋ ಆ ದಿನಕ್ಕೂ ಬೊಡನಾತ್ ದುಂಬೆ ಸುಮಾರು 13 ದಿನ ದಾನ್ನ ಡಿಫರೆನ್ಸ್ ಬರ್ಕೊಂಡು ಆ 13 ದಿನ ತಾತ ಡಿಫರೆನ್ಸ್ ಇಟ್ಟು ದುಂಬೆ ಬಂಡಾಯ ಲಕ್ಕುಂಡು. ಈ ಪ್ಲಾನ್ ಮಲ್ಪನೆಡ್ತು ದುಂಬೆ ಒಂಜಿ ಗಲಾಟೆನ ಸ್ಟಾರ್ಟ್ ಮಲ್ಪುನಲ್ಲ ಆ ಪ್ಲಾನ್ ಫೇಲ್ಯೂರ್ ಆಯರ ಒಂಜಿ ಕಾರಣ ಹಾಪುಂಡು. ಅಂಚ ಈ ರಾಮಪ್ಪಯ್ಯನ ಕೆರ್ತಾ ಏನ್ ಹೇಳ್ತೋಕ ಅಪ್ಪಗ ಈ ಕೆದಂಪಾಡಿ ರಾಮಯ್ಯ ಗೌಡ್ರನ ಮಗನ ಮದಿಮೆಗೆ ಆ ಮದುವೆ ಗದ್ದೆ ಇತ್ತೆಲ್ಲ ಉಂಡವಳು. ಆ ಮದುವೆ ಗದ್ದೆಟ್ಟು ಮಾಂತೆರ್ಲ ಸೇರ್ತು ಅಳ್ಪಾಡ್ತು ಈ ಬಂಡಾಯ ಶುರು ಆಪುನ. ಅಂಚೆ ಬತ್ತು ನಕ್ಲು ಬೆಳ್ಳಾರೆಗೆ ಬರ್ಪೇರು. ಬೆಳ್ಳಾರೆ ಅಪ್ಪಗ ಗವರ್ಮೆಂಟ್ ಆಫೀಸ್ ಕೇಂದ್ರ ಪ್ರದೇಶ ಬೆಳ್ಳಾರೆಯನ್ನು ವಶಪಡಿಸವನ್ಪೇರು.
ಬೆಳ್ಳಾರತ ಖಜಾನೆನು ವಶಪಡಿಸಾವಂತು. ಆ ಖಜಾನೆತ್ತು ದುಡ್ಡು ತೆತ್ತು ಗವರ್ಮೆಂಟ್ ನೌಕರರಿಗೆ ಸರ್ಕಾರಿ ನೌಕರರಿಗೆ ಪೂರ ಸಂಬಳನು ಅಂತ ಪಟ್ಟತ್ತು ಒರಿತಿನೇನು ಪೂರ ಐನು ಒಂದು ಒಟ್ಟು ಮಲ್ತತ್ತು ಐನು ಒರಿಯರ ಕೈಕು ಕೊಡ್ತು ಖಜಾನ ತೂಯವನ್ ಯಾರ ಒಂಜಿ ವ್ಯವಸ್ಥೆ ಎಲ್ಲ ಮಲ್ಪೇರು. ಬೆಳ್ಳಾರೆಟ್ಟು ಎಂಚಿನ ಪುಣ್ಣು ಅಂಟ ಬೆಳ್ಳಾರೆಟ್ಟು ಇಂದು ಕಲ್ಯಾಣಪ್ಪ ಉಳ್ಳೇರತ ಅಭಿನವ ಕಲ್ಯಾಣಪ್ಪ ಮೂಜಿನೇ ಕಲ್ಯಾಣಪ್ಪ. ಈ ಕಲ್ಯಾಣಪ್ಪನೇ ರಾಜ್ಯ ಮಲ್ಪೇರು ದಾಯಕ ರಾಜ್ಯ ಮಲ್ಪುಣಂದು ಅಂಟ ಹೋರಾಟಗೂ ಒರಿ ರಾಜ್ಯ ನಾಯಕವಾತಿತ್ತನಾಗ ಇತ್ತಂಟ ಅಪ್ಪಾಗ ಬೇತೆ ಬೇತೆ ಊರ್ತ ಮುಖ್ಯಸ್ಥರನ್ನ ಪೂರ ಬೆಂಬಲ ತಿಳ್ತೋಣ್ಯಾರ ಅನುಕೂಲ ಆಪುಣಂದು ಮಲ್ಪನೆ ಓಡತ್ತೆ ಆರೇನು ರಾಜ ಅಂತ ಡಿಕ್ಲೇರ್ ಮಲ್ಪೇರು. ಆ ರಾಜ ಅಂತ ಡಿಕ್ಲೇರ್ ಆಯ್ ಕೂಡ್ಲೆ ಯಾರು ಒಂಜಿ ಅನೌನ್ಸ್ಮೆಂಟ್ ಕೊರ್ಪೇರು ಒಂದು ರೈತರು ಅಂತ ಎಂಕ್ ಸಪೋರ್ಟ್ ಮಲ್ಪುಡು ಎಂಕ್ ಸಪೋರ್ಟ್ ಮಲ್ತಂಟ ನಾಣ 3 ವರ್ಷ ಮುಟ್ಟ ನಿಕ್ಲು ಕಂದಾಯನೇ ಕೊರ್ಪುನ ಬೊಡ್ಚಿ ನಾಣ ದುಂಬೊಗು ಬ್ರಿಟಿಷರ್ನ ಆಡಳಿತ ಇಪ್ಪುಜ್ಜಿ ನಾಣ ಪೂರ ನಮನವೇ ಆಡಳಿತ ಅಂತ ಮಾಡ್ತು ಒಂಜಿ ನಿರೂಪಮ ಅಂತ ಕಡಪುಡ್ಪೇರು. ಅಷ್ಟೇ ಹೆಂಚಿನ ಆಪುಣ ಅಂಟ ಬೆಳ್ಳಾರೆಟ್ಟು ಸುಮಾರು 2,000 ಜನ ಬೆಳ್ಳಾರೆಟ್ಟು ಸೇರ್ತಿತ್ತು. ಅಟ್ಪಾಡ್ತ ಹೆಂಚಿನ ಆಪುಣದು ಅಂಟ ಮಂಗಳೂರ್ತ ಕಡೆಕ್ ಮೂಳು ಪಶ್ಚಿಮದ ಸೈಡ್ಗೆ ಬರ್ಪೇರು. ಅಂಚೆ ಬತ್ತಿನ ದಂಡು ಪುತ್ತೂರುಗು ಬತ್ತತ್ತು ಪುತ್ತೂರುನು ವಶ ಮಲ್ತೊಂಡ್ಪೇರು. ಪುತ್ತೂರುನು ವಶ ಮಲ್ಪುನಾಗ ಈ ಸುದ್ದಿ ಕುಡ್ಲಾಟಿತ್ತಿನಂಚಿನ ಕರ್ನಲ್ ಲೆವಿನ್ ಬ್ರಿಟಿಷ್ ಅಡ್ಮಿನಿಸ್ಟ್ರೇಟರ್ ನಾರೇ ಗೊತ್ತಾಕೊಂಡು ಆರು ಪುತ್ತೂರಿಗೆ ಹೋಗ್ಪೇರು. ಪುತ್ತೂರಿಗೆ ಪೋಂಟಲ ಕರ್ನಲ್ ಲೆವಿನ್ಗೆ ಧೈರ್ಯವಾರ ಪೂಜಿ ಮೆಕ್ಲೇನು ಎದುರುಬಾಡೋಣ್ಯಾರ ಧೈರ್ಯವಾರ ಪೂಜಿ. ಕರ್ನಲ್ ಲೆವಿನ್ ಪುತ್ತೂರು ಹೊಡ್ತು ಖಾಲಿ ಕಟ್ಟಿ ವಾಪಸ್ ಬರ್ಪೇರು ಕುಡ್ಲಾಗ. ಅವಳು ಎಂಚಿನ ಆಪುಣಂಟ ಮೂಡೊಂದು ಫೈಂಡಿಂಗ್ಸ್ ವೆರಿ ಇಂಪಾರ್ಟೆಂಟ್. ಒಂದು ಅಂಟ ಅಲ್ಪ ಬ್ರಿಟಿಷ್ ಪೊಲೀಸರ್ ಆತಿತ್ತಿನಂಚಿನ ಭಾರತೀಯರ್ ನಕ್ಳು ಅಕ್ಳು ಈ ದಂಡ ತೊಟ್ಟುಗು ಲಡಾಯಿಗೂ ಹೋಗ್ಪೇರು. ಅಂಚೆ ಲಡಾಯಿಗೂ ಪೋನಾಗ ದಂಡ ತಕ್ಳು ಬಂಡ್ಪೇರು ಎಂಕಡೆಗೆ ನಿಕ್ಳ ಮಿತ್ತು ವಾಕ್ ಒಪ್ಪೋಲ ಇಜ್ಜಿ ನಮ್ ಎಂಕಳ ಬ್ರಿಟಿಷರನ್ನ ಎದುರಿಸಾಪೋ ಎಂಕಳೆಗ್ಲ ನಿಕ್ಳೆಗ್ಲ ಒಂದು ವೈಷಮ್ಯದಾಲ ಇಜ್ಜಿಂದ ನೋಡ್ತಾ ಅಕ್ಲಿನ ಕಡಪುಡ್ಪೇರು. ಪಂಟ ಒಂದು ಭಾರತೀಯರು ಬೇತೆ ಬ್ರಿಟಿಷರ್ ಬೇತೆ ಅಂತ ಮಾಡ್ತೇವೆ ಕರೆಕ್ಟ್ ಆತ ಐಡೆಂಟಿಫಿಕೇಶನ್ ಮಾಡ್ತಾರೆ ಸಾಧ್ಯ ಆತ ಮಾಡ್ಪುನೋ ಅಂದೆಟ್ಟು ಪ್ಲಾನ್ ಸರಿಯಾದ ಪ್ಲಾನ್ ಇತ್ತು ನೋಡ್ಪುನ ಈಗ ಒಂಜಿ ಆಧಾರ ಅಳ್ತೆ ಹೆಂಚಿನ ಆಪುಣದು ಅಂಟ ಪುತ್ತೂರು ಹೊಡ್ತು ಅವು 3 ಟ್ರೂಪ್ ಆತು ಪೋಪುಂಡು. ಒಂಜಿ ಟ್ರೂಪು ಬಿಸಿಲೇ ಘಾಟಿಗಾತು ಪೋತು ಅಲ್ಪ ಅಡ್ತು ಶಾಂತಹಳ್ಳಿಗಾತು ಶನಿವಾರ ಸಂತೆ ಸೋಮವಾರಪೇಟೆ ಪೋತು ಮಡಿಕೇರಿನ ವಶ ಮಲ್ತು ನೋಡ್ಪುನ ಒಂಜಿ ಟ್ರೂಪ್. ಬುಕ್ಕೊಂಜಿ ಟ್ರೂಪ್ ಒಂದು ಅಂಟ ಅವು ಮೂಳು ಬಂಟ್ವಾಳಗೂ ಬತ್ತತ್ತು ಮೂಳು ಪಾಣೆ ಮಂಗಳೂರು ಮಾರ್ಗಗಾತು ಅಳ್ಪಾಡ್ತು ವಿಟ್ಲಾಗೂ ಪೋತು ವಿಟ್ಲಾಡ್ತು ಕಾಸರಗೋಡುಗೂ ಪೋತು ಕುಂಬಳೆ ಐನುಪೂರ ವಶ ಮಲ್ತಂತು ಅಕ್ಲು ಕುಡ್ಲಾಗ ಬರೋಡು ನೋಡ್ಪುನ ಬುಕ್ಕೊಂಜಿ ಪ್ಲಾನ್ ಅವು ಒಂಜಿ ಟ್ರೂಪ್. ಅವು ಆಯ್ನಟ್ಟು ಬುಕ್ಕೊಂಜಿ ಟ್ರೂಪು ಸರ್ತ ಓಪುನ ಟ್ರೂಪು ಅವು ಒಂದು ಕುಡ್ಲಾಗೆ ಓಪುನು ಇಂಚ 3 ಟ್ರೂಪ್ ಆತ ಅವು ಓಪುಂಡು. ಇಂಚ 3 ಟ್ರೂಪ್ ಪೋಯಿನಿಟ್ಟು ಇವಾಗ ಸುಮಾರು ಹೆಲ್ಪ್ ಮಾತ ಮಲ್ತೇರು. ಧರ್ಮಸ್ಥಳದ ಮಂಜಯ್ಯ ಹೆಗ್ಗಡೇರು ರಡ್ ಫಿರಂಗಿನು ಕೊಡ್ತೇರು ಕಲ್ಯಾಣಪ್ಪೇರು ಬುಕ್ಕ ಮುಡ್ಪತ ಮೂಡಬಿದ್ರತ ಚೌಟಾರ ಸೇರಿ ಜನಗಳ ಪುಡ್ತೇರು. ಮೂಳು ನಂದಾವರತ ಲಕ್ಷ್ಮಪ್ಪ ಬಂಗಾರ ಸೇರಿ ಆರ್ಲಾ ಎಂದೆಟ್ಟು ಇನ್ವಾಲ್ವ್ ಆಗ್ತೇರು. ಆರು ಔತಣ ಕೂಟ ಅಂತ ಅಲ್ಪ ಏರ್ಪಾಡು ಮಾಡ್ತೇರು. ಬುಕ್ಕ ಕಾಸರಗೋಡ್ದ ಅಲ್ಪ ಚೀರಂಜಿ ಸುಬ್ರಾಯರು ಸೇರ್ಸಾಪೇರು ಸುಬ್ರಾಯ ಹೆಗ್ಗಡೆಂದು ಬರ್ಪೇರು ಬೀರಣ್ಣ ಬಂಟ ನೋಡಿ ಸೇರ್ಪೇರು ಒಂಜಿ ಮಲ್ಲ ದಂಡೆ ಹಾಪು ಅವು ಸಾಮಾನ್ಯ ಕುಡ್ಲಾಗ ಎತ್ತಾನಾಗ ಅವು ಸುಮಾರು 12,000 ಜನತ್ತಾತು ಮಲ್ಲ ದಂಡಾತು ಪರಿವರ್ತನೆ ಹಾಪುಂಡು. ಅಂಚಿತ್ತಿನ ದಂಡು ಬತ್ತಂಡು ಕುಡ್ಲಾನು ವಶ ಮಲ್ತೊಂಡ್ಪೇರ ಕುಡ್ಲಾನು ವಶ ಮಲ್ತೊಂತು ಕುಡ್ಲಾಟ್ ಒಂದು ಬ್ರಿಟಿಷ್ ಬಾವುಟನು ದೆತ್ತತ್ತು ಅಲ್ಪ ಅಕಲ್ನ ಧ್ವಜನೇ ರಾಪಾಪೇರು ಐಕ್ಯತೆ ಇತ್ತೆ ಕುಡ್ಲಾಟುಂಡತ ಬಾವುಟೆ ಗುಡ್ಡೆ ಅಂತ ಮಾಡ್ಕೊಂಡ ಪ್ರದೇಶ ಅವಳು ಬಾವುಟ ಧ್ವಜಾರೋಹಣ ಮಲ್ತನಂಚಿನ ಜಾಗವು ಅಂಚಾತ ಈಗ ಬಾವುಟ ಗುಡ್ಡ ಅಂತ ಮಾಡ್ಕೊಂಡ ಹೆಸರು ಪುದರ್ವತನ. ಈ ಬಾವುಟ ಗುಡ್ಡೆಟ್ಟು ಅಕಲ್ನ ಕಾರ್ಯಕ್ರಮ ಅಂತ ಹಾಪುಂಡು 13 ದಿನ ತಾತ ಕಾಲ 13 ದಿನ ಕುಡ್ಲ ಮೆಕ್ಕಳನ ಬಂಡಾಯಗಾರನ ಕೈಟಿತ್ತಂಡು ಈ 13 ದಿನ ಒಟ್ಟು ಶುರುಗೂ ಬ್ರಿಟಿಷರಿಗೆ ಮೆಕ್ಲೇನು ಎದುರಿಸಾರ ಸಾಧ್ಯವಂತೆ ಅಕ್ಳು ಬಲಿತಂತು ಕೊಚ್ಚಿನಿಗೆ ಹೋಗ್ಪೇರು ಕಣ್ಣನೂರು ಆ ಸೈಡ್ಗೆ ಹೋಗ್ಪೇರು ಅಕ್ಳು ಚಲ್ಲಾಪಿಲ್ಲಿ ಅದು ಹೋಪು
13 ದಿನ ಕರಿನೆಡ್ತು ಬುಕ್ಕ ಧಾರವಾಡ ಕಡೆಡ್ತು ಕರ್ನಲ್ ಗ್ರೀನ್ ಅನ್ಪುನ ನಾಯಕತ್ವಟ್ಟು ಗೊತ್ತನಂಚಿನ ಬ್ರಿಟಿಷ್ ಟ್ರೂಪು ಅವು ಎಂಚ ಅನ್ಪುನ ಇತ್ತೆಲ್ಲ ಅರ್ಥವಲ್ತೋಡಿನ ಸಾಧ್ಯಜಿ ಮೆಕ್ಳು 12,000 ಜನ ಇತ್ತೇರು ಬೊಂಬಾಟದಾಕ್ಲು ಅಂಟ ಬ್ರಿಟಿಷ್ ಸೈನಿಕರು ಇತ್ತಿನ ಅಕ್ಲು 1,200 ಜನ ಇತ್ತಿನ ಆ 1,200 ಜನ ಮೆಕ್ಲೇನು ಸೋಲ್ಸಾತ್ ವಶ ಮಾಡ್ತೋ ಕುಡ್ಲಾನ ಪಿರಾ ಬ್ರಿಟಿಷರ್ನ ಕೈಕಿದೆ ತೊಂಡ್ಪೆರಕ್ಲು ಆತನಾಗ ಎಂಚಿನ ಆತನ ಹೊಂಟ ಮುಲ್ಪ ಇತ್ತಿನಂಚಿನ ಕಲ್ಯಾಣ ಸ್ವಾಮಿ ಕುಡ್ಲಾಟಿತ್ತಿನ ಕಲ್ಯಾಣ ಸ್ವಾಮಿ ಆರು ಸುಳ್ಯ ಭಾಗ ಪೋಪೇರು ಸುಳ್ಯ ಭಾಗ ಪೋತು ಸುಳ್ಳು ಹೊಡ್ತು ಮಡಿಕೇರಿಗೆ ಪೋಯಾರ ತೊಡಿಕಾನಗಾತು ಭಾಗಮಂಡಲಗಾತು ಪೋಪುನ ಒಂದು ಸಾಧ್ಯ ಉಂಡು ಅವಳು ಹೋರಾಟ ಮಾಡ್ಪೇರು ಐತೊಟ್ಟು ಸುಬೇದಾರ್ ಗುಡ್ಡೆ ಮನೆ ಅಪ್ಪಯ್ಯ ಗೌಡ ಅನ್ಪುನಾರು ಮಡಿಕೇರಿತ ಟ್ರೂಪ್ನ ಹ್ಯಾಂಡ್ಲ್ ಮಲ್ತುನಾರು ಅವಳು ಹೋರಾಟ ಹಾಪುಂಡು ಅವಳು ಎಂಚಿನ ಹಾಪುಂಡು ಅಂತ ಅವಳು ಒಂಜಿ ಸುದ್ದಿ ಲೆಕ್ಕಪೇರ ಚಿಕ್ಕವೀರ ರಾಜ್ಯರೇ ಪಿರಾ ಬತ್ತೇರಿ ಚಿಕ್ಕವೀರ ರಾಜ್ಯರೇನೆ ಯಾನು ಸುಳ್ಳೊಟ್ಟು ತೂತೆ ಅನ್ನು ಮಾಡ್ಪೇರು ಅಪ್ಪಗ ಅಲ್ಪ ಕೊಡಗಿಟ್ಟು 10 ಜನ 10 ಜನ ಬೇರೆ ನಮ್ಗೆ ಗುಡ್ಡೆ ಮನೆ ಅಪ್ಪಯ್ಯ ಗೌಡ ನೊಟ್ಟು ಸೇರೋಣ್ಪೇರು ಅಲ್ಪ ಎಂಚಿನ ಇಂಟರ್ನಲ್ ಡಿಪ್ಲೊಮ್ಯಾಟಿಕ್ ಪಾಲಿಟಿಕ್ಸ್ ಹಾಪುಂಡು ಅಪ್ಪಾರಂಡ ಬೋಪು ದಿವಾನ್ರೇನು ಮಡಿಕೇರಿಟ್ಟು ಬ್ರಿಟಿಷ್ ಆಫೀಸರ್ ಆದಿತ್ತನಂಚಿನ ಈ ಲೀ ಹಾರ್ಡಿನ್ ಮಾಡ್ಪುನಾರು ಪ್ಲಾಂಟ್ ಮಲ್ತತ್ತು ಆರ್ನ ಮುಖಾಂತರ ಗುಡ್ಡೆ ಮನೆ ಅಪ್ಪಯ್ಯ ಗೌಡ ನೊಟ್ಟು ಸೇರ್ನ ಜನಕ್ಲೆಲ್ಲ ಪಿರಾ ಬ್ರಿಟಿಷರ್ನ ಪರವಾತ್ ಆಪನಂಚನೆ ಮಲ್ಪೇರು ಅವಳು ಅಂಚಾತ್ ಗುಡ್ಡೆ ಮನೆ ಅಪ್ಪಯ್ಯ ಗೌಡ್ರು ಅರೆಸ್ಟ್ ಆಪೇರು ಈ ತಾಯಿನೆಟ್ಟು ಬುಕ್ಕಾಲ ಪುಟ್ಟವಸಪೇರು ದಿಕ್ಕೊಂತಿಜ್ಜೇರಿ ಪುಟ್ಟವಸಪೇರು ಬುಕ್ಕಾಲ ಲಾಸ್ಟ್ ಆಯ್ತು ಮಲ್ಪೇರು ಅಂತ ಅವ್ರು ಪಿರಾ ಶನಿವಾರ ಸಂತೆ ಹೋಗ್ಪೇರು ಶನಿವಾರ ಸಂತೆ ಪೊತ್ತಾನಾಗ ಶನಿವಾರ ಸಂತೆಟ್ ಆರ್ನ ಮಾಮು ಆರೇನೆ ಅರೆಸ್ಟ್ ಆಯಾರ ಕಾರಣ ಅವಾಗ ಪುಟ್ಟಬಸವಪ್ಪೇರಿನ ತರಕ್ಕೆ 10,000 ರೂಪಾಯಿ ಬಹುಮಾನ ಘೋಷಣೆ ಮಲ್ತಿತ್ತೇರಿಗೆ ಬ್ರಿಟಿಷರ್ ಬೊಕ್ಕ ಬಂಡಾಯ ಅವು ವಿಫಲ ಏನೆಡ್ತು ಬುಕ್ಕ ಕೆದಂಬಾಡಿ ರಾಮಗೌಡ್ರಲ ಊರಿಗೆ ಪೋಯೇರು ಬುಕ್ಕ ಬ್ರಿಟಿಷರು ಮೆಕ್ಲೇನು ಪೂರ ಅರೆಸ್ಟ್ ಮಾಡ್ತೇರು ಒಟ್ಟಿಗೂ 1,157 ಜನನು ಅರೆಸ್ಟ್ ಮಾಡ್ತೇರು ಈ 1,157 ಜನನ ಅರೆಸ್ಟ್ ಆಯ್ನೇಟ್ 448 ಜನನ ಅಂಚನೆ ಬಿಡುಗಡೆ ಮತ್ತು ಕಡಪುರ್ತು ಕೊಡ್ತೇರೆ 416 ಜನತ ವಿಚಾರಣೆ ಹಾಪುಂಡು ಈ 416 ಜನಟ್ಟು ವಿಚಾರಣೆ ಆಯ್ನೇಟ್ ಪುಟ್ಟಬಸಪ್ಪ ಅಂಟ ಕಲ್ಯಾಣಪ್ಪಿ ಬುಕ್ಕ ಸುಬೇದಾರ್ ಗುಡ್ಡೆ ಮನೆ ಅಪ್ಪಯ್ಯ ಗೌಡ ವೀರಣ್ಣ ಬಂಟ ಬುಕ್ಕ ಲಕ್ಷ್ಮಪ್ಪ ಬಂಗಾರಸ ಈತ ಜನಕ್ಕೆ ಗಲ್ಲು ಶಿಕ್ಷೆ ಹಾಕೊಂಡು ಮಿಗ್ಲೆ ಗಲ್ಲು ಶಿಕ್ಷೆ ಹಾಕೊಂಡು ಬುಕ್ಕ ಕೆದಂಬಾಡಿ ರಾಮಗೌಡ್ರಿಗೆ ಗಲ್ಲು ಶಿಕ್ಷೆ ಅಂದವರ ತೀರ್ಮಾನ ಆಯ್ನೆಡ್ತು ಬುಕ್ಕಲ್ಲ ಆಯ್ನ ಜಪ್ಪಡಾಪೇರು ಶಿಕ್ಷಿತ ಪ್ರಮಾಣ ಜಪ್ಪಡಾಪೇರು ದಯಮಟ್ಟ ವೆರಿ ಪಾಪ್ಯುಲರ್ ಫಿಗರ್ ಬುಕ್ಕ ಸಮಸ್ಯೆ ಒಂದು ಶಿಕ್ಷಣ ಜಪ್ಪಡಾತೆ ಆರು ಬುಕ್ಕ ಒಂದು ಕುರ್ತ ಕುಡಿಯ ಚೆಟ್ಟಿ ಕುಡಿಯ ఒక ಮೇನ್ ಬಂಡಾಯಗಾರ ಇತ್ತೇರತ್ತ ಅಕ್ಲೇನು ಪೂರ ಸಿಂಗಾಪುರಕ್ಕೂ ಗಡೀಪಾರು ಮಾಡ್ಪೇರು ಸಿಂಗಾಪುರ ಗಡೀಪಾರು ಮಾಡ್ತದೆ ಅವಳು ಎಂಚಿನ ಅಂಟ ಕೈಕಾರ್ಗ್ ಸರಪಳಿ ಪಾಡ್ತು ರಸ್ತೆ ರಿಪೇರಿ ಇಂಚಿತ್ತಿನಂಚಿನ ಹಾರ್ಡ್ ವರ್ಕ್ ಶ್ರಮದಾಯಕ ಕೆಲಸನೂ ಅಕ್ಲೇಟ ಮಲ್ಪಾವಂತಿತ್ತೇರು ಬುಕ್ ಅಕ್ಲು ಅಂತ ಅವಳೇ ಸೈತು ಪೋಯೇರು ಮಾಡ್ಪುನ ಈ ಕತೆ ಈ ಮಲ್ಲ ಒಂಜಿ ಕಥಾನಕ ಇಂದು ತುಳುನಾಡಿಗೆ ದಾಯಗ ಮಹತ್ವ ಅಂದ್ವಂಟ ಅಂದ್ರೆ ಟಿಪ್ಪುನ ಮಹತ್ವದ ಅಂಶ ಎಂಚಿನ ಅಂದ್ವಂಟ ಜನಕ್ಲೇ ಸೇರುವಂತೂ ಮಲ್ತನಂಚಿನ ಒಂಜಿ ಬಂಡಾಯ ಅವು ಫೇಲೆ ರಿಗ್ರೆಸಿವ್ ಇನ್ ಅವು ರಿಗ್ರೆಸಿವ್ ದಾಯಗ ಅಂಟ ರಾಜ್ಯರೇನೆ ಪಿರಾ ಪ್ರತಿಷ್ಠಾಪನೆ ಮಲ್ಪೋಡು ಮಲ್ತನಂಚಿನ ಹೋರಾಟ ಅಂಟ ಒಂಜಿ ಸುಶಿಕ್ಷಿತವಾಯಿನಂಚಿನ ನಾಯಕತ್ವ ಅಂದ್ಕೊಂಡ್ಪುನ ಇಜ್ಜಂತೆ ಜನಕ್ಲೇ ಸೇರುವಂತ ಮಲ್ತಿನಂಚಿನ ಒಂಜಿ ಈ ಪೊರಂಬಾಟ ಉಂಡತ್ತ ಈ ಪೊರಂಬಾಟ ಅವು ಸ್ವಾತಂತ್ರ್ಯದ ಪ್ರಜ್ಞೆ ಅಂದ್ಕೊಂಡ್ಪುನು ಸ್ವಾಭಿಮಾನ ಅಂದ್ಕೊಂಡ್ಪುನು ಅವು ಈ ತುಳುನಾಡಟ್ ಎಂಚೆ ಇತ್ತುಂಡು ಅಂದ್ಕೊಂಡ್ಪುನು ನಮಕ್ ಸಾರ್ವಕಾಲಿಕವಾಯಿನಂಚಿನ ಒಂಜಿ ಪ್ರೇರಣೆ ಆತು ಉಂಡು ಅಂದ್ಕೊಂಡ್ಪುನ ಪಂಡತ್ ಎನ್ನ ಪಾತ್ರೆಗಳನ್ನು ಉಂತಪೆ ಸೊಲ್ಮೇಲೆ ಸರ್ ಬಾರಿ ಪೊರ್ಲುಡು ಏರಿಗ್ಲ ತುಳುನಾಡು ಜಿಂಜ ಜನಕ್ಕೂ ಗೊತ್ತದಂತಿನ ಈ ಪೊರಂಬಾಟದ ಕಥೆನ ಬಾರಿ ಸವಿಸ್ತಾರವಾದ ಅರ್ಥಾತ್ಮಕ ಪಂಡರು ನನ್ನಲ ನೆತ್ತ ಮಿತ್ ತುಳು ವಿದ್ಯಾರ್ಥಿಗಳು ಜಿಂಜ ತಿರಿಯೊಂಡ್ರೆಂಡು ಬೊಕ ಮಾಸ್ತಿ ವೆಂಕಟೇಶ್ ಅಯ್ಯಂಗಾರ್ನ ಚಿಕ್ಕವೀರ ರಾಜೇಂದ್ರ ಕಾದಂಬರಿನ ಓದುಣುಂದಾಂಡ ಐತ ಬಗ್ಗೆ ನನಲ ಹೆಚ್ಚಿನ ಪೊಲಬು ತಿಕ್ಕು ಪನ್ಪಿನ ಒಂಜಿ ಎನ್ನಲ್ಲ ಅಭಿಪ್ರಾಯ ಅಂಚ ಬಾರಿ ಸೋಕುಡು ಈರೆ ವಿವರಣೆ ಮಾಡ್ತಾ ಕೊರಿಯರ್ ಸರ್ ಈರೆಗ್ ಮಾತೆರ್ನಲ ಪರವಾದ ಉಡಲ್ದಿಂಜಿ ಸೋಲ್ಮೆಲು ಸರ್ ಇತ್ತೆ
ನಮ್ಮ ಇನಿತ ಲೇಸದ ಮಲ್ಲ ಬಿನ್ನೆರಾಯಿನಾರು ಶ್ರೀಮತಿ ಜಾನಕಿಗೆ ಮೇರೆನ ಒಂಜಿ ಎಲ್ಲೆ ಪರಿಚಯ ಮಲ್ತೊಂದುಗ. ಶ್ರೀಮತಿ ಜಾನಕಿಗೆ ಮೇರೆ ಪುಂಜಾಲ್ ಕಟ್ಟೆದ ಪೊಲೀಸ್ ಸ್ಟೇಷನ್ಡ್ ತನಿಖಾ ವಿಭಾಗಡು ಪೊಲೀಸ್ ಉಪನಿರೀಕ್ಷಕರಾದ ಕರ್ತವ್ಯ ಮಲ್ತೊಂದುಲ್ಲೇರು. ಬೆಳ್ತಂಗಡಿ ತಾಲೂಕುದ ನೆರಿಯಾ ಮೇರೆನ ಜನ್ಮಸ್ಥಳ. ಪ್ರಸ್ತುತ ಮಂಗಳೂರು ವಾಸವಾದುಲ್ಲೇರು. ಮೇರೆನ ಖಂಡನೆ ಬೋವಿ ಹೈಸ್ಕೂಲ್ ಸೋಮೇಶ್ವರ ಉಚ್ಚಿಲ ಮೂಲು ಶಿಕ್ಷಕರಾದ ಕರ್ತವ್ಯ ಮಲ್ತೊಂದುಲ್ಲೇರು. PU ಬೊಕ್ಕ NSI ಡಿಪ್ಲೊಮಾ ಮಲ್ತಿನ ಜಾನಕಿ ಮೇರೆ ನ್ಯಾಷನಲ್ ಲೆವೆಲ್ ಅಥ್ಲೆಟಿಕ್ ಆದ ಮಿಂಚಿದೆನಾರು. 100 ಮೀಟರ್ 200 ಮೀಟರ್ಡ್ ಓಟುಡು ಪದಕಂಡ ಪಡೆತಿನಾರು. ಮೇರು ಉದ್ಯೋಗಲ್ಲ ಈ ಸ್ಪೋರ್ಟ್ಸ್ ಕೊಟ್ಟಡೆ ಪಡೆವೊಂದಿನ ಹೆಮ್ಮೆ ಅರೆಗುಂಡು. ಅರ್ಥ ಬಂದೆ ಸ್ಪೋರ್ಟ್ಸ್ದ ಮೇರಿನ ಸಾಧನೆಗೆ ಮುಖ್ಯಮಂತ್ರಿಲೆಡ ಪದಕನು ಪಡೆವೊಂದಿನ ಪೆರ್ಮೆ ಜಾನಕಿ ಮೇರೆನ. ಆ ರೀತಿ ನಮ್ಮನ್ನು ಉದ್ದೇಶಿಸಾದ ಒಂದು 2 ಪಾತ್ರ ಪನ್ನಡೊಂದು ಕೇನೊಂದಿಲ್ಲ ಮೇಡಮ್. ಇದು ಎಂಕ್ಲೇನ ಉದ್ದೇಶ ಅಲ್ಲಿ ಪಾತ್ರ ಪನ್ನಡೊಂದು ಕೇನೊಂದಿಲ್ಲ ಜಾನಕಿ ಮೇಡಮ್. ಹಲೋ. ಜಾನಕಿ ಮೇಡಮ್ ಅನ್ಮ್ಯೂಟ್ ಮಲ್ಪಲೆ ಮೇಡಮ್. ಹಲೋ. ಎಸ್ ಮ್ಯಾಮ್ ಕೇನುಂಡು ಮೇಡಮ್ ಅನ್ಮ್ಯೂಟ್ ಮಲ್ತದ ಪಾತ್ರಲೆ ಕೇನುಂಡು. ಇತ್ತ ಕೇನುಂಡ ಮೇಡಮ್ ಕೇನುಂಡ ಕೇನುಂಡು ಪಾತ್ರ ಇತ್ತ ಕೇನುಂಡು ಮೇಡಮ್. ಯಾರಿನ ಪರಿಚಯ ಮಲ್ತ ಕೊರಿ ಕೇಂಡರತೆ ಕೇಂಡ ಸರ್ ಕೇಂಡ ಸರ್ ಈ ಕಾರ್ಯಕ್ರಮಗ ಬತ್ತಿನ ಮಾತ ಗಣ್ಯರಿಗಿನ ಎಲ್ಲ ಉಡಲ್ ದಿಂಜಿನ ಸಲ್ಮೇಲು ಸರ್. ಎಂಕ್ ಈ ಕಾರ್ಯಕ್ರಮಕ್ಕೂ ಏನೊಂಜಿ ಮಲ್ಲ ಬಿನ್ನೆರದ್ಲಿತ್ತು ಎಂಕ್ ಮಸ್ತ್ ಖುಷಿ ಆಗುದುಂಡು. ದಾದ ಪಂಡ ಎಂಕ್ ಈ ತುಳುನಾಡದ ಬಗ್ಗೆ ಬಾರಿ ಹೆಮ್ಮೆ ಉಂಡು ಎಂಕ್. ಯಾನು ತುಳುನಾಡು ಸಂಸ್ಕೃತಿದ ಬಗ್ಗೆ ಎಂಕ್ ಆತ ಗೊತ್ತಿಜ್ಜಿ ತುಳುಟು ಪಾತಿರದಲ್ಲ ಆತ ಅಭ್ಯಸಿಜ್ಜಿ ಅಂಡ ಏನೊಂಜಿ ಮಲ್ಲ ಬಿನ್ನೆರಾದ ಈ ಒಂಜಿ ಲೇಸಿಗೆ ಲೆತ್ತೇರು ಪಂಡಾಗ ಎಂಕ್ ಬಾರಿ ಮಲ್ಲ ಖುಷಿಟ್ಟು ಯಾನು ಒತ್ತೊಂಡೆ. ಈ ನಮ್ಮ ಇತ್ತದ ಪರಿಸ್ಥಿತಿಡು ನಮ್ಮ ಈ ತುಳುನಾಡು ನಮ್ಮ ತುಳು ಸಂಸ್ಕೃತಿ ಪೂರ ಮಾಜಿ ಒಂದುಂಡು. ದಾದ ಪಂಡ ನಮ್ಮ ಪಾಶ್ಚಾತ್ಯ ಶೈಲಿಗೆ ಪೋಂದುಲ್ಲ. ಇನ್ನು ನಮ್ಮ ಜೋಕ್ಲೆಗ್ ನಮ್ಮ ಸಂಸ್ಕೃತಿದ ಬಗ್ಗೆ ದಾದಾ ಪಂಡದು ನಮ್ಮ ತೆರಿಪ ಒಂದಿಜ್ಜ. ಇನ್ನು ನಮ್ಮ ಜೀವನ ಸ್ಟೈಲ್ ನಮ್ಮ ಬದಲಾವಣೆ ಆಂಡ ನಮ್ಮ ಜೋಕ್ಲೆಗ್ ನಮ್ಮ ತುಳುನಾಡದ ಸಂಸ್ಕೃತಿದ ಬಗ್ಗೆ ನಮ್ಮ ಪಡೆದು ಕೊರಳಿ. ಇನ್ನು ನಮ್ಮ ಜೋಕ್ಲಿಗೆ ನಮ್ಮ ಸಂಸ್ಕೃತಿದ ಬಗ್ಗೆ ನಮ್ಮ ಇಲ್ಲಲ್ಲ ನಮ್ಮ ಅರ್ಧ ಗಂಟೆ ನಮ್ಮ ಜೋಕ್ಲೆಡ ಬೆರೆತು ನಮ್ಮ ಸಂಸ್ಕೃತಿ ಎಂಚ ನಮ್ಮ ತಿನ್ಪುನ ವಸ್ತು ಎಂಚಿನವು ನಮ್ಮ ಈ ನಮ್ಮ ಊರದ ನಮ್ಮ ಇಲ್ಲದ ದೇವರನ ಬಗ್ಗೆ ನಮ್ಮ ಒಂಜಿ ಈ ನಮ್ಮ ಸಂಸ್ಕೃತಿ ಹೆಂಚಿನ ಉರುಡು ಪರ್ಬ ದಿನ 2 ದಿನ ಆಚರಣೆ ಅಲ್ಪುವ ನೆನ್ನ ಬಗ್ಗೆ ನಮ್ಮ ಜೋಕ್ಲಡ ಅರ್ಧ ಗಂಟೆ ದಿನಕ್ಕೂ ನಮ್ಮ ಈ ಬಗ್ಗೆ ನಮ್ಮ ಪಣ್ಣನಾಡ ನಮಕ್ ನಮ್ಮ ಸಂಸ್ಕೃತಿ ಖಂಡಿತ ಉರಿಪು ನೆಟ್ಟು ಒವೇ ಸಂಶಯ ಇಜ್ಜಿ. ಇನಿ ನಮ್ಮ ಬದಲಾವಣೆ ಆಂಡ ನಮ್ಮ ಜೋಕ್ಲು ನಮ್ಮ ಸಂಸ್ಕೃತಿನ ಖಂಡಿತ ಉರಿಪು ಒಂದು ಬರುವ. ಇನಿತ ನಮ್ಮ ಜೀವನ ಶೈಲಿ ದಾದಾದ್ರ ಪಂಡ ನಮಕ್ ಏರ್ಲ ಬಿಡ್ತಿ ನಮ್ಮ ಕೆಲಸ ನಮ್ಮ ಇಲ್ಲಿ ನಮ್ಮ ಜೋಕ್ಲು ಅವು ಬುಂಡ ನಮ್ಮ ಮೊಬೈಲ್ ನಮ್ಮ ಟಿವಿ ಒಂದು ಬುಂಡ ನಮಕ್ ನಮ್ಮ ಅಕ್ಕಪಕ್ಕಡು ಏರು ಉಳ್ಳೇರು ನಮ್ಮ ಸಂಬಂಧ ಹೆಂಚಿನ ಪನ್ಪಿನಂಚಿದಿನ ನಮಕ್ ತೆರಿಯಣ್ಣಂಚಿದಿನ ಸಮಯ ಇತ್ತದ ನಮ್ಮ ಅವಕಾಶ ಇಜ್ಜಿ ನಮಕ್ ಬಕ ನಮ್ಮ ಕೆಲಸ ನಮ್ಮ ಬಿಸಿ ಆದಪ್ಪು ಜೋಕ್ಲಿಗೆ ನಮ್ಮ ಸಂಸ್ಕೃತಿ ಬಗ್ಗೆ ಪನ್ಪುಣಾತ ಟೈಮ್ ಉಪ್ಪುಜಿ. ಇನಿ ನಮ್ಮ ಊರಿಗೂ ನಮ್ಮ ಬಿನ್ನೆರಾದ ಪೋನಗ ನಮ್ಮ ಜೋಕ್ಲಿನ ನಮ್ಮ ಒಟ್ಟುಗ್ಲೆ ತಂಬೋದು. ನಮ್ಮ ಬಿನ್ನೇರಿನ ಇಲ್ಲ ನಮ್ಮ ದಾದ ಕಾರ್ಯಕ್ರಮ ಮಲ್ಪೇರು ಅವು ದಾದಿಕ್ ಮಲ್ಪೇರು. ನಮ್ಮ ಇತ್ತೆ ಪನ್ಪ ನಮ್ಮ ಇಲ್ಲಲು ನಮ್ಮ ದೈವಾರಾಧನೆ ಮಲ್ಪುವ ನಮ್ಮ ಇಲ್ಲಲು ಹಿರಿಯಕ್ಲೆಗೆ ಬಳಸುವ ಇಂಚಿತ್ತಿನ ಪೂರ ಕಾರ್ಯಕ್ರಮ ನಮ್ಮ ಜೋಕ್ಲಿಗೆ ನಾವಲ್ಲಿ ತಂಪೋದು. ನಮ್ಮ ತುಳುನಾಡು ಸಂಸ್ಕೃತಿಯ ಬಗ್ಗೆ ನಮ್ಮ ತೆರಿಪ ಎನ್ನಾಂಡ ಇಲ್ಲಿ ನಮ್ಮ ತುಳುನಾಡದ ಸಂಸ್ಕೃತಿ ಖಂಡಿತ ಮುಂದುವರಿಯುಂಡು ಸರ್. ಅಂಚನೆ ಯಾನು ಪೊಲೀಸ್ ಇಲಾಖೆ ಕೆಲಸ ಮಲ್ತೊಂದುಲ್ಲೆ ಆಯ್ನ ಬಗ್ಗೆ ಒಂಜಿ 2 ಪಾತೆರ ಪನ್ಪು ಪಂಡ ದಾದ ಪಂಡ ಇನಿ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಪೊಲೀಸ್ ಇಲಾಖೆಗೆ ಏರ್ಲ ಸೇರೊಂದಿಜ್ಜೇರು.
ಒಂದು ದಾದ ಪಂಡ ಪೊಲೀಸ್ ಇಲಾಖೆಡ್ ಕೆಲಸ ಮಲ್ಪರ ಬಾರಿ ಭಂಗ ಪಂಚಿನ ಭಾವನೆ ಬತ್ತು ಹೋತುಂಡು ಮಾತ್ರೆಗ್ಲ. ಈ ಭಾವನೆ ನಮ್ಮ ಮನಸ್ಸು ಗೆತ್ತನಾಡ ನಮ್ಮ ಖಂಡಿತ ನಮ್ಮ ಜಿಲ್ಲೆದಕ್ಲು ಪೊಲೀಸ್ಗೆ ಸೇರಕ್ಕೆ ಹೂವೇ ತೊಂದರೆ ಇಜ್ಜಿ. ಪೊಲೀಸ್ ಇಲಾಖೆ ಕರ್ತವ್ಯ ಮಲ್ಪನ ಭಂಗ ಅಂತೆ ಖಂಡಿತ ಆಂಡ ನಮ್ಮ ಮಾತಾ ಕೆಲಸ ಎಲ್ಲ ನಮ್ಮ ಕೆಲಸಕ್ಕೆ ಹೋಲಿಸೋಣ ಮಾತಾ ಕೆಲಸಗಳ ಮಾತ್ರೆಗಳ ಮಲ್ಪನೆಗೆ ಕಷ್ಟನೇ. ನಾವು ಕೆಲಸ ಮಲ್ಪವು ನಮ್ಮ ಜೀವನಗ ನಮ್ಮ ಕಷ್ಟನೇ. ಕಷ್ಟ ಬತ್ತನ ಮಾತ್ರನೇ ನಮ್ಮ ಜೀವನ ನಮ್ಮ ಸಾಧನೆ ಸಾಧಿಸುವವರ ಸಾಧ್ಯ. ಅಂಚೆತ್ನ ಹಿಡ್ದವರ ಯಾನ ಪಂಪಿನದಾದ ಬಂಡ ನಮ್ಮ ಹೆಚ್ಚಿನಾದ ನಮ್ಮ ಇಲಾಖೆ ನಮ್ಮ ಜಿಲ್ಲೆದಾಕ್ಲು ನಮ್ಮ ತುಳುನಾಡ್ದಾಕ್ಲು ನಮ್ಮ ಈ ಒಂಜಿ ಇಲಾಖೆಗೆ ಸೇರ್ಪಡೆ ಆವಡು ಪಂಡದು ಎನ್ನ ಒಂಜಿ ಕೋರಿಕೆ ಬೊಕ್ಕ ದಾದ ಪಂಡಿ ನಮ್ಮ ಸಂಸ್ಕೃತಿ ಪಂಡ ನಮ್ಮ ದಾದ ಪಂಡ ನಮಕ್ ಹೊಂದಾಣಿಕೆ ಇಜ್ಜಿ. ನಮ್ಮ ಪಕ್ಕದ ಇಲ್ಲಲು ನಮ್ಮ ಏರುಳ್ಳೇರು ಪಂಪಿನಂಚಿದ ನಮಕ್ ಪರಿಚಯ ಇಪ್ಪುಜಿ. ಒಂಜಿ ದಾದ ಯಾನ ಎಕ್ಸಾಂಪಲ್ ಪಂಪ ಪಂಡ ನಮ್ಮ ಇಲಾಖೆದ ಬಗ್ಗೆ ಒಂಜಿ ಇಲ್ಲಾಗ ಏರಾಂಡ್ಲ ಒಂಜಿ ದಾದನ ಒಂಜಿ ಕಳ್ಳತನಾಂಡು ನಮ್ಮ ಪೊಲೀಸ್ ತಕ್ಲ ಅಲ್ಪ ಎನ್ಕ್ವೈರಿಗೆ ಪೋಪ ಅಲ್ಲಿ ಎನ್ಕ್ವೈರಿ ಪೋದು ನಮ್ಮ ಪಕ್ಕದಿಲ್ಲಕ್ಕೆ ಏನು ಏರ ಅಮ್ಮ ಇರಿಗೆ ಪರಿಚಯ ಉಂಡ ಅಕ್ಲ ಏರ್ನ ಇಲ್ಲ ಬತ್ತಿತ್ತೇರ ಅಕ್ಲ ಪುದರ್ ಇಂಚ ದಾನ ಎನ್ಕ್ವೈರಿ ಮಲ್ಪನಾಗ ಅಕ್ಲ ದಾದ ಪನ್ಪೇರು ಪಂಡ ಮೇಡಮ್ ಎಂಕಲ್ಲ ಬತ್ತದ ಮುಲ್ಪ 10 ವರ್ಷ ಅಂಡಿ ಈ ಫ್ಲಾಟ್ ಎಂಕಲ್ಲಿಗೆ ಅಕ್ಲ ಏರಂದು ಪಂಡ ಗೊತ್ತುಜಿ. ಎಂಕಲ್ನ ಕೆಲಸ ಅಂಡು ಎಂಕಲ್ನ ಜೋಕಲ್ನ ಕೆಲಸ ಅಂಡು ಎಂಕಲ್ಲ ಏರ್ ಬತ್ತೇರ್ ತೂಪುಜ ಇಂಚಿತನ ಪರಿಸ್ಥಿತಿ ಪಂಡ ಪಕ್ಕದಿಲ್ಲಲ್ಲಿ ಏರು ಉಳ್ಳೇರು ಪನ್ಪಿನಂಚಿನ ಒಂದು ಕೇನ್ನಂಚಿತನ ನಮಕ್ ಬುಡ್ಚಿ ನಮಕ್ ಪಂಡ ನಮಕ್ ಏರೆಡಲ್ಲ ಹೊಂದಾಣಿಕೆ ಬುಡ್ಚಿ. ಇನಿ ನಮ್ಮ ಇಲ್ಲಲ್ಲಿ ಇಂಚಿತಿನ ಪರಿಸ್ಥಿತಿ ಬಂದಾಗ ನಮಕ್ ಏರು ಸಪೋರ್ಟ್ ಮಲ್ಪೇರು ಅಂಚೈನ್ ಹೇಳಿದಾರೆ. ನಮ್ಮ ಜೀವನ ಶೈಲಿ ನಮ್ಮ ಬದಲಾವಣೆ ಮಾಡ್ತಾನೆ ನಮ್ಮ ಬದಲಾವಣೆ ಹಣ್ಣಾಂಡ ಇಂಚಿತಿನ ಅಪರಾಧ ಪೂರ ನಮ್ಮ ತಡೆಗಟ್ಟುಳಿ ದಾದ ಪಂಡ ದುಂಬುದ ನಮ್ಮ ಕಾಲೋಡು ಇಲ್ಲಾಗ ಬೀಗ ಪಾಡಂದು ನಮ್ಮ ಔಟ್ ಸೈಡ್ ಪೋಂದಿತ್ತ ಅದನ್ನ ಪಕ್ಕದ ಇಲ್ಲಲ್ಲಿ ಪಣ್ಣಂದಿತ್ತ ನಮ್ಮ ಅಂಚಿ ಪೋದು ಬರ್ಪಂದು ಈತ ಕಾಲೋಡು ನಮಕ್ ಪಕ್ಕದ ಇಲ್ಲಲ್ಲಿ ಏರು ಉಳ್ಳೇರು ಪನ್ಪಿನಂಚಿದ ಒಂಜಿ ನಮಕ್ ಗೊತ್ತುಪ್ಪುಜಿ. ಅಂಚೈನ್ ಹೇಳಿದಾರ ಈ ಅಪರಾಧಲು ನಡಪರ ಕಾರಣನೇ ಮೂಲ ಒಂದು ನಮ್ಮ ಹೊಂದಾಣಿಕೆ ಅಕ್ಕಪಕ್ಕಡು ಎಡ್ಡೆಡಿತದ ನಮ್ಮ ಹೊಂದಾಣಿಕೆ ಎಡಿತದ ನಮಕ್ ಮುಖ ಪರಿಚಯ ಇತ್ತದ ನಮ್ಮ ಪಾತ್ರ ಹೊಂದಿತ್ತಂದಾಂಡ ಅಲ್ಪ 75% ಅಪರಾಧ ನಮ್ಮ ತಡೆಗಟ್ಟಲಿಕ್ಕನೆ. ಪ್ರತಿ ಒಂಜಿ ಅಪರಾಧಗೂ ಬೊಕ್ಕ ನಮ್ಮ ಪೊಲೀಸ್ ತಕ್ಲೊಟ್ಟಿಗೂ ಹೊಂದಾಣಿಕೆ ಪೊಲೀಸ್ಗಳಿಗೆ ಸಹಕಾರ ಮಲ್ತಂದಾಂಡ ಮಾತ್ರ ಇಂಚಿನ ಅಪರಾಧಗಳನ್ನ ಪೂರ ತಡೆಗಟ್ಟಿರ ಸಾಧ್ಯ. ಅಂಚೈನ್ ಹಿಡ್ದವರ ನಮ್ಮ ಏಪೋಲ ನಮ್ಮ ಹೊಂದಾಣಿಕೆ ಅಕ್ಕಪಕ್ಕದಗಳನ್ನ ಒಂಜಿ ಪಾತೆರೊಂದು ಒಂಜಿ ದಾದನ ಇತ್ತ ನಮಕ್ ಒಂಜಿ ನಮ್ಮ ಕಾಲೇಜಿಗೆ ನಮ್ಮ ಜೋಕ್ಲು ಪೋಪ ಪಕ್ಕದಿಲ್ಲದ ಕಾಲೇಜಿಗೆ ಜೋಕುಲ್ ಅಡೆಗೆ ಶಾಲೆಗೆ ಹೈಸ್ಕೂಲ್ ಪೋಪ ಕಾಲೇಜಿಗೆ ಪೋಪ ಅಲ್ಲಿ ಕೆಲವು ಇನ್ಸಿಡೆಂಟ್ ಎಲ್ಲ ಆಪುಂಡು ಸಣ್ಣ ಇನ್ಸಿಡೆಂಟ್ ಆಪುಂಡು ಇತ್ತ ಇಂಚಿನ ಜೋಕುಲು ಸೇರೊಂದು ಮೊಬೈಲ್ ಇಂಟರ್ನೆಟ್ ಅಥವಾ ಅಮಲು ಪದಾರ್ಥ ಗಾಂಜೆ ಇಂಚಿನ ಮಾತ ಒಂಜಿ ಸೇವನೆ ಮಲ್ಪೇರು. ಈ ಸೇವನೆ ಮಲ್ಪುನ ನಮ್ಮ ಇಲ್ಲದ ಜೋಕ್ಲೆ ಗೊತ್ತುಪ್ಪುನು ನಮ್ಮ ಇಲ್ಲದ ಬತ್ತು ಪನ್ಪೇರು ಆಂಡ ಐನ್ ಅಕ್ಕಲು ಇಲ್ಲದ ಅಕ್ಲೆಗೆ ಪನ್ಪಿನಿ ಅಥವಾ ಶಾಲೆದ ಪ್ರಿನ್ಸಿಪಲ್ ಪನ್ಪಿನಿ ಹೈಸ್ಕೂಲ್ದ ಮಾಸ್ಟರ್ನಕ್ಲೆ ಪನ್ಪಿನಿ ಇಂಚಿತ್ ನಾವು ಅಭ್ಯಾಸ ಇಜ್ಜಿ ದಯಪಂಡ ನಮಕ್ ದಾಯಿಗು ನಮ್ಮ ಜೋಕ್ಲತ್ತ ಆಕಲ್ನ ಜೋಕ್ಲ ಆಲಾಂಡ ಆವಡು ನಮಕ್ ದಾನೆ ಇಂದೇ ವಿಷಯನ ನಮ್ಮ ಏರೆನಾನು ಗಮನ ಕೊಣತದು ಅಥವಾ ಒಂಜಿ ಪೊಲೀಸ್ ಸ್ಟೇಷನ್ಗೆ ಏರೆಕೊಂಡು ನಮ್ಮ ಆ ಒಂಜಿ ಎಲ್ಲಿಯಡಾಪನ ಪ್ರಕರಣನು ನಮ್ಮ ಅವಳೇ ತಡೆಗಟ್ಟೋಳಿ ಒಂದು ಮಲ್ಯ ಅದು ಬೊಕ್ಕ ಮುಂದಕ್ಕೆ ಈ ಪ್ರಕರಣ ಮಲ್ಯ ಬುಲ್ಯವರ ಕಾರಣನೇ ಒಂದು ನಮಕ್ ಗೊತ್ತಿಪ್ಪುನು ನಮ್ಮ ಐನು ಬೊಕ್ ಪನ್ಯಾರ ರೆಡಿ ಇಜ್ಜ ಇಂಚೆ ಪೂರ ನಮ್ಮ ಸಹಕಾರ ಮಲ್ತೊಂದು ನಮ್ಮ ಒಂಜಿ ಸಣ್ಣ ತಪ್ಪಾಂಡಲ ನಮ್ಮ ಒಂಜ ಪೊಲೀಸ್ ಸ್ಟೇಷನ್ ಅಥವಾ ಅಕ್ಕಪಕ್ಕದ ಪೇರೆಂಟ್ಸ್ ಏರಿಗಾಂಡಲ ನಮ್ಮ ಈ ವಿಷಯ ಪಂಡ ನಮ್ಮ ಆ ಒಂಜಿ ಸಣ್ಣ ಪ್ರಕರಣ ತಡೆಗಟ್ಟದು ನಮ್ಮ ಆ ಒಂಜಿ ಬಾಲ್ಯ ಒಂಜಿ ತಪ್ಪು ದಾರಿಗೆ ಪೋಪು ನಮ್ಮ ತಡೆಗಟ್ಟುಳಿ ಇಂಚಿತ್ತಿನ ಪೂರ ವಿಷಯ ಇನ್ನ ಈ ಕೆಲವು ಈ ಸೈಬರ್ ಕ್ರೈಮ್ಸ್ ಪೂರ ಆಪುಡು ನಮ್ಮ ಎಜುಕೇಟೆಡ್ ನಮ್ಮ ಎತ್ತೋ ಪಬ್ಲಿಕ್ ಮಲ್ಪ ನಮ್ಮ ಎಜುಕೇಟೆಡ್ ಆದ್ ನಮ್ಮ ಆಧಾರ್ ಕಾರ್ಡ್ ನಂಬರ್ ಕೊರಚಿ ಅಕೌಂಟ್ ನಂಬರ್ ಕೊರಚಿಂದೆ ಪನ್ನೊಂದೆ ಬರ್ಪ ನೋಟಿಫಿಕೇಶನ್ ಮಲ್ಪ ಪೂರ ಮಲ್ಪ ಆಂಡಲ ನಮಗ್ ಗೊತ್ತಿತ್ತಂದು ಪುರ ಒಂಜಿ ದದಾಂಡಲ್ಲ ನಿಕ್ಕಲ್ನ ಅಕೌಂಟ್ ATM ಕಾರ್ಡ್ ರಿನ್ಯೂವಲ್ ಮಲ್ಪೋಡು ಅಂಚೆ ನಿಕ್ಕಲ್ನ ಮೊಬೈಲ್ ನಂಬರ್ ಕೊರ್ಲೆ ಅಕೌಂಟ್ ನಂಬರ್ ಕೊರಿ ನಮಕ್ ಬಾರಿ ಖುಷಿ ನಮಕ್ ಅರೆ ಒಂಜಿ 10 ಕಿಲೋಮೀಟರ್ ಪೋಪುನ ಓರಿಂಡು ನಮ್ಮ ಇಲ್ಲಲ್ಲಿ ಟೈಮ್ ಓರಿಂಡು ಪೆಟ್ರೋಲ್ ಡೀಸೆಲ್ ಓರಿಂಡು ನಮ್ಮ ನಂಬರ್ ಪೂರ ಕೊರ್ಕ ಪನ್ಪಿನೊಂಜಿ ಆಸೆ ನಮಕ್ ನಮ್ಮ ಕೆಲಸ ಸುಲಭ ಆಪುನಂದು ದಯದು ಹಿಂದೆ ನಾನು ದಾರಿ ಪನ್ಪೆ ಬಂಡ ಇಂಚಿತ್ತಿನ ಪ್ರಕರಣ ದಿನ ಹೆಚ್ಚಾವೊಂದುಂಡು ಫೋರ್ಜರಿ ಸೈಬರ್ ಕ್ರೈಮು ಇಂಚಿತ್ತಿನ ಮಾತ ವಿಷಯ ಮಾತ ದಿನ ಹೆಚ್ಚಾವೊಂದುಂಡು ಕ್ರೈಮ್ಸ್ ಪೂರ
ಅಂಚ ಆದಷ್ಟು ನಮ್ಮ ದಾದ ಮನ್ಪುನ ಬಂಡ ಇಂಚಿತ್ತಿನ ಒಂಜಿ ಕ್ರೈಮ್ಸ್ ಎಲ್ಲಿ ಆನಗನೆ ನಮ್ಮಂತ ಎಚ್ಚರ ವಹಿಸದು ಮಾಹಿತಿ ಕೊರುಂದನ ನಮಕಲ್ಲ ಕರ್ತವ್ಯ ಮಲ್ಪರ ಎಡ್ಡೆ ಆಪುಗು ಅಂಚನೆ ಆಪಿನಂಚಿನ ಕ್ರೈಮ್ಸ್ ನಮ ತಡೆಗಟ್ಟೋಲಿ ಪನ್ಪಿನ ಒಂಜಿ ಉದ್ದೇಶ ಅಂಚನೆ ಈ ನಮ್ಮ ತುಳುನಾಡು ಸಂಸ್ಕೃತಿದ ಬಗ್ಗೆ ನಮಕ್ ನಮ್ಮ ಅರವಿಂದ್ ಸರ್ ಬಾಳ ದೀಪದ ಪಂಡೇರು ನಿಜವಾದ ಎಂಕ್ ಬತ್ತ ನಿನ್ನ ಬಗ್ಗೆ ನಾನೊಂದು ಫಸ್ಟ್ ಟೈಮ್ ಕೇಳಿ ಚೊಕ್ಕಡಿ ಸರ್ ಪಣ್ಣ ಪೂರ ಕೆಲವೊಂದು ವಿಷಯ ನಾನು ಎಂಕ ಗೊತ್ತಿಲ್ಲ ಇಜ್ಜಂಡ್ ಈ ನಮ್ಮ ಅವೇ ಪಂಪಿ ನಮಕ್ ಗೊತ್ತಿಜ್ಜಿಂದ ನಮ್ಮ ಜೋಕುಳಿ ಸಂಸ್ಕೃತಿ ಎಂಚ ತೊರಿಪಾವ ಪಂಡದು ಅಂಚನೆ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ನಾನು ಆಹ್ವಾನ ಮಲ್ತಿದ್ದೆ ಎಂಕ ಮಲ್ಲ ಬಿನ್ನೇರಾದು ಮಲ್ತಾರು ಈ ಇಂಚಿತ್ನ ಈ ಎಡ್ಡೆ ಲೇಸ್ಲು ನಮ್ಮ ಜಿಲ್ಲೆಡ ತಂದೆ ನಮ್ಮ ರಾಜ್ಯಡು ನಮ್ಮ ರಾಷ್ಟ್ರೀಯ ಮಟ್ಟದ ಮೂಡ್ದು ಬರಾಡ್ದು ಪನ್ಪುಡೆ ಒಂಜಿ ಆಶಯ ಅಂಚನೆ ಈ ಒಂಜಿ ಪೊರ್ಲುದ ಲೇಸಿಗೆ ಮಲ್ಲ ಬಿನ್ನೇರಾದು ಎಂಕ್ ಜಾಗ ಕೊರ್ದು ಎಂಕ್ ಈ ಒಂದು ಕಾರ್ಯಕ್ರಮದ ಆಹ್ವಾನ ಮಲ್ತಿನಿಕ್ ಸರ್ ಡಾಕ್ಟರ್ ಮಾಧವ್ ಸರ್ ಜಯಲಕ್ಷ್ಮಿ ಮೇಡಮ್ ಹಾಗೂ ಸುಭಾಷಿಣಿ ಮೇಡಮ್ ಮಾತ್ರೆಗಳ ಎನ್ನ ಧನ್ಯವಾದ ಅರ್ಪಿಸೋದು ಎನ್ನ ಒಂದು ದೊಡ್ಡ ಪಾತ್ರೆನು ಮುಗಿತೊಂದಿಲ್ಲ ಬಾರಿ ಪೊರ್ಲುಡು ಪಾತಿರಿಯರು ಮೇಡಮ್ ತುಳುನಾಡದ ಸಂಸ್ಕೃತಿದ ಬಗ್ಗೆ ಒರಿಯೋಡುಂದಾಂಡ ನಮ್ಮ ಜೋಕ್ಲೆಗವೆ ನಮ್ಮ ತೆರಿಪಾವುಡು ಬೊಕ ಅಪರಾಧನ ತಡೆಗಟ್ಟುನ ಕ್ರಮನು ಎಂಚ ನಮ ಎಡ್ಡಾಂಡ ಊರೆಡ್ಡೆಗೆ ಅಂಚ ನಮ್ಮ ಏಪಲ ಎಡ್ಡೆಡಿತ್ತಿಂದ ಊರು ಪೂರ ನಮ್ಮ ಬೆರಿಟಿಪ್ಪುಂಡಿಗೆ ನಮ್ಮ ಒಟ್ಟುಗುಪ್ಪುಂಡಿಗೆ ಇಂಚಿನ ಸಂದೇಶನ ಕೊರ್ನ ಇರೆಗೆ ಉಡಲ್ದಿಂಜಿ ಸೊರ್ಮೇಲ್ ಮೇಡಮ್ ಇತ್ತೆ ಇನಿತ್ತ ಮಾನಾದಿಗೆದ ಬಿನ್ನೇರಾಯಿನ ಡಾಕ್ಟರ್ ಸುರೇಶ್ ಮೇರಿನ ಪರಿಚಯ ಮಲ್ತೊನುಗ ಪ್ರಸ್ತುತ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಕಾಲೇಜಿನ ರಾಷ್ಟ್ರೀಯ ಸೇವಾ ಯೋಜನೆದ ಅಧಿಕಾರಿಯಾಯಿನ ಡಾಕ್ಟರ್ ಸುರೇಶ್ ಮೇರು ಅರ್ಥಶಾಸ್ತ್ರದ ವಿಭಾಗಡು ಪ್ರೊಫೆಸರ್ ಆದುಲ್ಲೇರು ಮೇರು ರಾಜ್ಯದ ಬೊಕ್ಕ ರಾಷ್ಟ್ರದ ಬೇತೆ ಬೇತೆ ವಿಶ್ವವಿದ್ಯಾನಿಲಯಡು ಅರೆನ ವಿಷಯಡು ಸೆಮಿನಾರ್ಡ್ ಭಾಗವಹಿಸಾದೇರು ಬೊಕ್ಕ ಪ್ರಬಂಧ ಮಂಡನೆ ಮಲ್ದಿನ ಮೇರು ಪ್ರಬಂಧ ಮಂದಿನ ಸೆಮಿನಾರ್ಲು ಸಹ ನೂದೆಕ್ಲ ಮಿಕ್ಕು ಇಂಚ ಅರ್ಥಶಾಸ್ತ್ರಡು ಆಳವಾಯಿನ ಗೇನ ಇತ್ತಿನ ಮೇರು ನಮ್ಮನ್ನು ಉದ್ದೇಶಿಸಾದು ಒಂದು ರೆಡ್ ಪಾತ್ರೆ ಪನೋಡೊಂದು ಕೇನೇನು ಸರ್ ಇತ್ತ ಈ ಪುರ್ತು ಇರೇಗ ಸರ್ ಮಾತರಿಗಳು ನಮಸ್ತೆ ಏನು ನೋಡೋದು ಸರ್ ಹಲೋ ಹಲೋ ಓಕೆ ಏನೆಲ್ಲ ತುಳುಟು ಆತು ಜಾಸ್ತಿ ಪಾತ್ರದಾಗ ಗೊತ್ತು ಸಪೇಟ್ ಮಾತ ದಾದ ತಪ್ಪಿತ್ತುಂಡ ಕ್ಷಮೆ ಕೊರಡು ನಮ್ದು ಕೇನ್ಪೇನು ಇನಿತ್ತ ಪ್ರೋಗ್ರಾಮ್ ಇಂಕ್ಲ ಸುಬ್ರಾಯ ಚೊಕ್ಕಾಡಿ ಸರ್ ಬಾರಿ ಎಡ್ಡೆ ಒಂಜಿ ರಿಸರ್ಚ್ ಬೇಸ್ಡ್ ಓಲೋಲು ದಾದ ಆತಂಡ್ ಸ್ವಾತಂತ್ರ್ಯ ಸಂಗ್ರಾಮಕ್ಕೆ ಎಂಕ್ಲ ಸೌತ್ ಕೇಂದ್ರದ ಬೊಕ್ಕ ಸುತ್ತಮುತ್ತ ಇತ್ತಿನ ತಾಲೂಕು ಜಿಲ್ಲೆದ ಕೊಡುಗೆ ದಾದ ಪಂಡೊಂಜಿ ಎಡ್ಡೆ ವಿಚಾರ ಮಂಡನೆ ಮಾಡ್ತಾರೆ ಮಸ್ತ್ ವಿಷಯ ಒಂದೆಟ್ಟು ಎಂಕ್ಲೆಗ್ ಗೊತ್ತೇ ಇಜ್ಜಿ ಎನ್ನ ಲೆಕ್ಕಡು ಒಂದು ಎಂಕ್ಲ ಕಾಲೇಜ್ ಲೆವೆಲ್ ಸ್ಟೂಡೆಂಟ್ಸ್ ನಕ್ಲೆ ಮಾತ ಪನೋಡು ಇತ್ ಮಾತ ಹೋರಾಟ ಮಾಡ್ತಾರೆ ಪಂಡ ಒಂಜಿ 12,000 ಜನತ ಒಂಜಿ ಒಂದು ಗುಂಪು ಕಟ್ಟದ ಸೈನಿಕರನ್ನ ಕಟ್ಟದ ಮಲ್ತಿನ ಒಂಜಿ ಎಲ್ಲೇ ವಿಷಯ ಆ ಕಾಲಡು ಅಕಲ್ನ ಮಾತ ಒಟ್ಟು ಮಲ್ಪುನ ಓಲೋಲು ಜನಕ್ಲುಪ್ಪೇರು ಅಕಲ್ನ ಅಭಿಪ್ರಾಯ ಬೇರೆ ಒಪ್ಕೊಂಡು ರಾಜರ್ಲ ಇಜ್ಜಿ ಲೀಡಿಂಗ್ ಜನಕ್ಲೆ ಜಂಚ ಇತ್ತಿನ ಸಮಯಡ್ ಮಲ್ತಿನ ಒಂಜಿ ಮಲ್ಲ ವಿಚಾರ ಯಾನು ಮಡಿಕೇರಿ ಫೀಲ್ಡ್ ಮಾರ್ಷಲ್ ಕಾರ್ಯಪ್ಪ ಕಾಲೇಜ್ ಒಂಜಿ 1 ವರ್ಷ ವರ್ಕ್ ಮಲ್ತೆ ಅವಳು ಸದಾನಂದ ಗೌಡರು ಆರ ಮುಖ್ಯಮಂತ್ರಿ ಆಯ್ಬೋಕ ಅವಳೊಂಜಿ ಗುಡ್ಡೆ ಮನೆ ಅಪ್ಪಾಜಿ ಗೌಡ ಆರ್ನ ಒಂಜಿ ಪ್ರತಿಮೆ ಒಂಜಿ ಮಲ್ಲ ಪ್ರತಿಮೆ ಅನಾವರಣ ಮಲ್ತೇವೆ ಅಪ್ಪಾಗ ಎಂಕ್ಲೆ ಗೊತ್ತಂಡು ಸುಳ್ಳ್ಯಡು ಅಮರ ಸುಳ್ಳ್ಯ ಪಂಪನ ಒಂಜಿ ಮಲ್ಲ ದಂಗೆ ಆತಂಡು ಐಟ್ ಎಂಕ್ಲ ಸೌತ್ ಕೇಂದ್ರದಕ್ಲು ಊರದಕ್ಲು ಮಾತ ಭಾಗವಹಿಸದ ಹೋರಾಟದ ಸಪೋರ್ಟ್ ಮಾಡ್ತಾರೆ ಪಂಪಿನ ಒಂಜಿ ವಿಷಯ ಓನು ಗೊತ್ತಿತ್ತು ಅಂಚ ಪಂಡ ಈತ ಡೀಟೇಲ್ ಆದ ಗೊತ್ತಿಜ ಸೊ ಸುಬ್ರಾಯ್ ಸರ್ ಬಂತಿಲ್ಲಕ 12,000 ಜನ 1,200 ಜನಕ್ಕೆ ಎಂಚ ತೋತೇರು ಎಂಚ ಎಂಕ್ಲ ಬ್ಯಾಟಲ್ ಆಫ್ ಪ್ಲಾಸ್ಟಿಕ್ ಅದನ್ನ ಪಕ್ಷಾರ್ಥ ಅದನ್ನ ಅವಲ್ಲ ಎಂಕ್ಲು ತೂಪ ಅವಲ್ಲ ಬ್ರಿಟಿಷ್ ಸೈನಿಕರ ಸಂಖ್ಯೆ ಬಾರಿ ಕಮ್ಮಿ ಹಾಕೊಂಡು ಎಂಕಲ್ನ ಇಂಡಿಯನ್ ಸೋಲ್ಜರ್ಸ್ ಸಂಖ್ಯೆ ಜಾಸ್ತಿ ಹೋಗೋಣ ಆಂಡಲ್ಲ ಒಂಜಿ ವಾ ಟೆಕ್ನಿಕ್ ಇಜ್ಜಂಡ ಅಡ್ವಾನ್ಸ್ಡ್ ಮೆಥಡ್ ಮೆನಿ ಉಪ್ಪುವ ಅವಳು ಮಾತ ಒಂದೇಟ ಒಂಜಿ
ವಿಚಾರ ఒక ಎಂಕಲ್ನ ಕಾಲೇಜ್ ಲ ನೂತ 154 ಇಯರ್ಸ್ ಆಂಡ್ ಅವಲ ಏನು ಬೇತೆ ಬೇತೆ ಭಾಷಣ ಕೇಂದ್ರೆ ಈ ಸ್ವಾತಂತ್ರ್ಯ ಸಂಗ್ರಾಮ ಬೊಕ್ಕ ಬೇತೆ ಬೇತೆ ಪ್ರೊಸೆಷನ್ ಆ ಸಮಯದ ಆನಾಗ ಎಂಕಲ್ನ ಕಾಲೇಜ್ ಡಿಸ್ಕಷನ್ ಆವೊಂದಿತ್ತುಂಡು ಮಾತ ಸೋಷಿಯಲ್ ಗ್ಯಾದರಿಂಗ್ ಮಾತ ಆವೊಂದಿತ್ತುಂಡು ಸೋಷಿಯಲ್ ಮೂವ್ಮೆಂಟ್ ಗೆ ಸಂಬಂಧಪಟ್ಟಿನ ಮಾತ ವಿಚಾರ ವಿನಿಮಯ ಬೊಕ್ಕ ಮಲ್ಲ ಮಲ್ಲ ಜನಕ್ಕೆ ಬರ್ತದೆ ಪ್ರೊಸೆಷನ್ ಒಂದು ಮಾತ ಶುರು ಅವಲೇ ಮಾಡ್ತಿದ್ದಾರೆ ಪಂಪನ ಒಂಜಿ ವಿಷಯ ಪಂತ ಕೇಂದ್ರ ಬೊಕ್ಕ ಎಂಕಲ್ನ ನೆಹರು ಮೈದಾನ ತುಂಬು ಅವು ಕೇಂದ್ರ ಮೈದಾನ ಪಂಪನ ಪುದರ್ ಆಯ್ಕಿತ್ತಂಡು ಗಾಂಧೀಜಿಲ ಆಡೆಗೆ ಬರ್ತಿತ್ತರು ಸ್ವಾತಂತ್ರ್ಯ ಹೋರಾಟದ ಮಾತ ಬರೋಡು ಪಂಪಿನ ಒಂಜಿ ಕರೆ ಕೊಡ್ದಿರ್ತಾರೆ ಪಂಪಿನ ವಿಚಾರ ಉಂಡು. ಸೊ ಅಂಚನೆ ಸ್ವಾತಂತ್ರ್ಯ ಪಂಡ ಎಂಕಲ್ನ ಒಂಜಿ ಲಿಮಿಟೆಡ್ ಈ ಸ್ವಾತಂತ್ರ್ಯ ಅಮೃತ ಮಹೋತ್ಸವ ಒಂಜಿ ಈ ಸಮಯಡು ಎಂಕಲ ಸ್ವಾತಂತ್ರ್ಯನ ಸರಿಯಾದ ಅರ್ಥ ಮಲ್ತೊಂಡು. ಸ್ವಾತಂತ್ರ್ಯ ಸ್ವೇಚ್ಛಾಚಾರ ಆಯರ ಬಲ್ಲಿ ಸ್ವಾತಂತ್ರ್ಯ ಒಂಜಿ ಲಿಮಿಟ್ ಉಂಡು. ಲಿಮಿಟ್ ಉಲಾಯ ಎಂಕಲ್ ಸ್ವಾತಂತ್ರ್ಯನ ಎಂಜಾಯ್ ಮಾಡ್ಕೊಡು. ಲಿಮಿಟ್ ಬುಡ್ದೆಕ್ಲು ಪೋಂಡ ಸ್ವೇಚ್ಛಾಚಾರ ಹಾಕೊಂಡು ಸ್ವೇಚ್ಛಾಚಾರ ಕಾನ್ಸ್ಟಿಟ್ಯೂಷನ್ ಒಪ್ಪಡು ಬೇತೆ ಓಲು ಒಪ್ಪಡು ಎಂಕ್ಲೆ ಮಲ್ತೊಂದಿನ ಒಂಜಿ ಕಾನೂನು ಆ ಕಾನೂನು ಚೌಕಟ್ಟು ಉಲಾಯ ಎಂಕ್ಲು ಉಪ್ಪಡು ಇಜ್ಜಂಡ ಎಂಕ್ಲೆ ಇಷ್ಟ ಬತ್ತಿನ ಲೆಕ್ಕ ಇತ್ತಂಡ ಅವು ಅರಾಜಕತೆ ಸೃಷ್ಟಿ ಅವರ ಕಾರಣ ಆಗುದು. ಒಂಜಿ ರೆಡ್ ಪಾತ್ರ ಅವಕಾಶ ಕೊಡ್ತೇನೆ ಮಾಧವ್ ಸರಿಗಳ ಒಕ್ಕ ಸುಭಾಷಿಣಿ ಮೇಡಮ್ಗಳ ಮಾತರಿಗಳ ಏನು ಧನ್ಯವಾದ ಬಂದ್ರೆ ಇದು ಬಂದು ಎನ್ನ ಒಂಜಿ ರೆಡ್ ಪಾತ್ರ ಮುಗಿಕೊಡೆ. ಥ್ಯಾಂಕ್ ಯು ಮಾತಾಡಲು ಸೊಲ್ಮೇಲೆ ಸರ್ ಇನ್ನಿತ ಮಾನಾದಿಗೆದ ಬಿನ್ನೆರಾದ ಇರು ಎಡ್ಡೆ ಪಾತೆರೆ ಪಂಡರು ಇರೆಗ್ ತುಳು ಬಾಂಧವ್ಯರ್ನ ಪರವಾದ ಮಾತೆರ್ನಲ ಪರವಾದ ಉಡಲ್ ದಿಂಜಿನ ಸೊಲ್ಮೇಲು ಸರ್ ಇತ್ತೆ ನಮ್ಮ ಲೇಸದ ಮುಖ್ಯವಾಯಿನ ಭಾಗಗೂ ನಮ್ಮ ಇತ್ತ ಬೈದ ಅವೇ ಗುರ್ಕಾರ್ ಮೇದ ಪಾತೆರ ಐರ್ದುಂಬು ಇನ್ನಿತ ಗುರ್ಕಾರ್ ರಾಯಿನ ಡಾಕ್ಟರ್ ರವಿಶಂಕರ್ ರಾವ್ ಮೇರಿನ ಎಲ್ಲೇ ಪರಿಚಯ ಮಲ್ತು ಕೊರ್ಪಿನವು ಎನ್ನ ಕರ್ತವ್ಯ. ಡಾಕ್ಟರ್ ರವಿಶಂಕರ್ ರಾವ್ ಮೇರೆ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಇಂಗ್ಲಿಷ್ ವಿಭಾಗಡು 32 ವರ್ಷ ಸೇವೆ ಸಲ್ಲಿಸಾದ ಇತ್ತೆ ನಿವೃತ್ತಿ ಪಡೆತೇರು. ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಮೂಜಿ ಕುಲಪತಿಲೆಗ್ ಮೇರು ಆಪ್ತ ಕಾರ್ಯದರ್ಶಿಯಾದ ಸೇವೆ ಸಲ್ಲಿಸಾದೇರು. ಮೇರು ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಅಂತಾರಾಷ್ಟ್ರೀಯ ವಿದ್ಯಾರ್ಥಿ ಕೇಂದ್ರ ವಿದ್ಯಾರ್ಥಿ ಕ್ಷೇಮ ಪಾಲನಾ ವಿಭಾಗ ಬೊಕ ಪಾವಂಜೆ ಲಲಿತಕಲಾ ಪೀಠ ನೆತ್ತ ನಿರ್ದೇಶಕರಾದಲ ಅರು ಕರ್ತವ್ಯನ ನಿರ್ವಹಿಸಾದರು. ನಾರ್ವೆ ದೇಶದ ವೋಲ್ಡಾ ಯೂನಿವರ್ಸಿಟಿದ ಜೊತೆಗೆ ದೇಶಡೆ ಸುರೂಟ ಸರ್ತಿ ಪ್ರಪ್ರಥಮವಾದ ವಿದ್ಯಾರ್ಥಿಗಳು ಬೊಕ ಅಧ್ಯಾಪಕರು ಇರುವೆಲ್ಲ ಒಟ್ಟುಗು ಪೋದು ಅಧ್ಯಯನ ಮಲ್ತು ಬತ್ತಿನ ಮಲ್ತು ಬರ್ಪುನ ಒಂಜಿ ಒಪ್ಪಂದನು ಆರು ಮಲ್ತದು 1995 2005 ಮುಟ್ಟದ ಅವಧಿಡು 25 ಜೋಕುಲು ಬೊಕ 5 ಪ್ರಾಧ್ಯಾಪಕರು ನಾರ್ವೆ ದೇಶಕ್ಕೆ ಪೋದು ಅವಳು ಅಧ್ಯಯನ ಮಲ್ತ ಬೈದೇರು. ರಾಷ್ಟ್ರಪತಿಲು ಭಾಗವಹಿಸಾಯಿನ ಅಂಚಿನ ಜಿಂಜ ಕಾರ್ಯಕ್ರಮಲೆಡು ಮೇರ್ಲಾ ಕೂಡ ಭಾಗವಹಿಸಾದೇರು. ಇಟ್ಟು ಬೊಕ್ಕ ಬೆಂಗಳೂರು ನಡೆದ ವಿಶ್ವ ತುಳು ಸಮ್ಮೇಳನ ಇಂಚಿನ ಮಲಮಲ್ಲ ಕಾರ್ಯಕ್ರಮದ ನಿರ್ವಹಣೆಯಲ್ಲ ಮಲ್ದಿನ ಪೆರ್ಮೆ ಮೆರೆಗೊಂಡು ಶ್ರವಣ ಬೆಳಗೊಳದ ಮಹಾಮಸ್ತಕಾಭಿಷೇಕದ ಕಾರ್ಯಕ್ರಮವನ್ನು ಸಾಂಸ್ಕೃತಿಕವಾದ ವಿಶ್ಲೇಷಿಸಾದ ಆಕಾಶವಾಣಿಡು ನೇರ ಪ್ರಸಾರ ಮಲ್ದಿನ ಪೆರ್ಮೆ ಡಾಕ್ಟರ್ ರವಿಶಂಕರ್ ರಾವ್ ಮೇರೆನ ಆರು ಇನಿ ನಮ್ಮ ಲೇಸ್ಗೆ ಗುರ್ಕಾರಾದ ಬೈದೇರಿ ಸರ್ ಇರು ಇತ್ತ ಗುರ್ಕಾರ್ ಮೇದ ಪೀಟೋಡು ಕುಲ್ಲುದು ಎಂಕಲ್ನ ಬಗ್ಗೆ ಈರ್ನ ಗುರ್ಕಾರ್ ಮೇದ ಪಾತೆರನು ಕೊರಡು ಪಂಡದು ಕೇನೊಂದುಲ್ಲ ಸರ್. ಥ್ಯಾಂಕ್ ಯು. ಈರ್ನ ಪೊರ್ಲುದ ಪರಿಚಯ ಮಸ್ತ್ ಸೊಲ್ಮೇಲು ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಸಂಧ್ಯಾ ಕಾಲೇಜದ ಪ್ರಾಂಶುಪಾಲರಾಯನಂಚಿನ ಡಾಕ್ಟರ್ ಸುಭಾಷಿಣಿ ಶ್ರೀವತ್ಸರೆ, ಈ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳು ಪೀಠದ ಸಂಯೋಜಕರಾಯಿನ ಡಾಕ್ಟರ್ ಮಾಧವೇರೆ, ಗೇನದ ಪೊಲುಬುನು ವಿದ್ವತ್ಪೂರ್ಣವಾದ ಮಲ್ತಿನ ಶ್ರೀ ಅರವಿಂದ ಚೊಕ್ಕಡಿಯರೆ, ಮಲ್ಲೆ ಭಿನ್ನರಾಯಿನ ಬೊಕ್ಕ ಅರ್ಥಪೂರ್ಣವಾದ ಪಾತೆರನ ಶ್ರೀಮತಿ ಜಾನಕಿಯರೆ, ಮಾನಾದಿಗೆದ ಭಿನ್ನರಾಯಿನ ಪೊರ್ಲುಡು ಪಾತೆರನ ಡಾಕ್ಟರ್ ಸುರೇಶರೆ, ಲೇಸದ ಸಂಯೋಜಕರಾಯಿನ ಜಯಲಕ್ಷ್ಮಿ ಆರ್ ಶೆಟ್ರೆ ಅಂಚನೆ ಗೀತಾ ಜೈನ್ರೆ ఒక ಕಾರ್ಯಕ್ರಮಡು ಭಾಗವಹಿಸೊಂದಿಪ್ಪುನ ಮಾತ ಬಾಂಧವ್ಯರೆ. ಇಂಚಿಪ್ಪುಗು ಪ್ರತಿ ಶನಿವಾರ
ಕುಡ್ಲಡು ಒಂಜಿ ಹೊಸ ಪ್ರಕ್ರಿಯೆ ಶುರು ಆತುಂಡು. ಅವು ದಾನೆ ಪಂಡು ಇರು ಕೇಂಡರಾಂಡ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಬೊಕ್ಕ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗದ ಸೇರಿಗೆಡು ತೌಳವ ಗೇನ ಪೊಲುಬುದ ಪರಪು ತುಳು ಸಂಸ್ಕೃತಿದ ಬೇತೆ ಬೇತೆ ಎಗೆಲುನ ವಿಶೇಷ ಉಪನ್ಯಾಸಲು ಮೂಡ್ದು ಬರೊಂದುಂಡು. ಇಂಚಿನ ಒಂಜಿ ಕಾರ್ಯಕ್ರಮನು ಈತು ಪೊರ್ಲುಡು ಬಿತ್ತಿರಿಸೊಂದಿಪ್ಪುನ ಮಾತೆರೆಗ್ಲ ಎನ್ನ ಸೊಲ್ಮೆ ಸಂದಾಯ ಮಲ್ತೊಂದುಲ್ಲೆ. ಆಯ್ತು ಒಟ್ಟಿಗೂ ಏನನು ಮೂಲು ಗುರ್ಕಾರಾದ ಮಸ್ತ್ ಮೋಕಿಡು ಎದುಕೊಂದಿನ ಡಾಕ್ಟರ್ ಮಾಧವೇರೆಗ್ ವಿಶೇಷ ಸೊಲ್ಮೆ ಸಂದಾಯ ಮಲ್ತದು ಇನ್ನಿತ ಎನ್ನ ಜವಾಬ್ದಾರಿನ ಮುಂದರ್ಪಾವಂದುಲ್ಲೆ. ಪ್ರಾರಂಭಡು ಒಂತೆ ಲಘುದಾಟಿದ ಪಂಪುನಾಂಡ ಗುರ್ಕಾರನ ಜವಾಬ್ದಾರಿ ಒಂತೆ ಸುಲಭ. ಗುರ್ಕಾರ್ ಮೇದ ಈ ಲಕ್ಷಣ ಐತಿಹಾಸಿಕ ಎಂದೇ ಪಣೊಲಿ ದಾನೆ ಪಂಡ ಗುರ್ಕಾರ್ರಿಗೆ ಹೆಚ್ಚ ಪಾತೆರ್ರಿ ಇಜ್ಜಿ ಸಂಸತ್ ಭವನಡಾವಡು ವಿಧಾನ ಪರಿಷತ್ತಿಡಾವಡು ಗುರ್ಕಾರ್ ಮೇದ ಜವಾಬ್ದಾರಿ ವಹಿಸಿನ ಪಾತೆರ ಒಂತೆ ಕಮ್ಮಿ. ಅಂಚನೆ ಇನಿ ಈತು ವಿದ್ವತ್ ಪೂರ್ಣ ಉಪನ್ಯಾಸ ಕೇಣಿಬೊಕ್ಕ ಎಂಕ್ ಪಾತೆರ್ನ ಅಗತ್ಯ ಅಂಚನೆ ಕಮ್ಮಿ ಪಣದು ಪಣೊಲಿಯೇ ದಾನ್ನ. ಶ್ರೀ ಅರವಿಂದ ಚೊಕ್ಕಡಿಯರ್ ಸ್ವಾತಂತ್ರ್ಯ ಪೊರ್ಮಾಟಡು ಕಲ್ಯಾಣಪ್ಪೆ ಪಣಪಿನ ವಿಷಯದ ಮಿತ್ತು ಈತು ಸೊಗಸಾದ ಸ್ವಾರಸ್ಯಮಯವಾದ ಪಾತೆರ್ದೇರ್ ವಿದ್ವತ್ ಪೂರ್ಣವಾದ ಪಾತೆರ್ದೇರ್ ಆರು ಪಾತೆರ್ದಿನ ವಿಷಯೋಡು ಎಂಕ್ ವಿಶೇಷ ಗೇನ ಇಚ್ಚಿ ಆಂಡಲ ಇನಿ ವಿಷಯವನ್ನು ಸುಲಭಡು ಅರ್ಥ ಮಲ್ಪರೆ ಆಂಡಿ. ಆರ್ನ ಉಪನ್ಯಾಸ ಕೇಂದಿನ ನಮ್ಮ ಮಾತೆರ್ಲ ಧನ್ಯರು ದಾಯಪನ್ನಾಗ ಆರು ನಮ್ಮ ಇತಿಹಾಸದ ವಿಷಯೋಡು ಪಾತೆರ್ದೇರು, ನಮ್ಮ ಸಂಸ್ಕೃತಿದ ವಿಷಯ ಪಣ್ತೇರು, ನಮ್ಮ ತುಳುವೆರಾದು ಎಂಚ ಗೌರವಡು ಬದುಕೆರೆ ಸಾಧ್ಯ ಪಣ್ದು ತೆರಿಪಾದೇರು. ತೌಳವ ಇತಿಹಾಸುಡು ನಮ್ಮ ತೆರಿಯೋಡಾಯಿನ ವಿಚಾರಲು ಏತು ಉಲ್ಲ ಪಣ್ದು ನಂಕ ಅರ್ಥ ಮಲ್ಪಾದೇರು. ಯಾನ್ ಪಣ್ಪುನಾಂಡ ಇತಿಹಾಸ ಬರೆಪುನ ರೀತಿ ರಡ್ಡು. ಒಂಜಿ ತಿರ್ತಿಡ್ದು ಬರೆಪುನ ಇತಿಹಾಸ, ನನ್ನೊಂಜಿ ಮಿತ್ತಿಡ್ದು ಬರೆಪುನ ಇತಿಹಾಸ. ಮಿತ್ತಿಡ್ದು ಬರೆಪುನ ಇತಿಹಾಸಗೂ ಮಲ್ಲ ವಿಷಯನೇ ಬೋಡು ನೆಕ್ ಎಲ್ಲೇ ವಿಷಯದ ಕಾಳಜಿ ಇಚ್ಚಿ ಐಕ್ ಗಾಂಧಿ ಬೋಡು ನೇರು ಬೋಡು ಅಂಡ ಕೋಟಿ ಚೆನ್ನೈರ್ನ ಕಾಳಜಿ ಇಜ್ಜಿ ಅಂಚನೆ ಕಲ್ಯಾಣಪ್ಪ ಐತ ಗಮನಗೂ ಬರ್ಪುಜ್ಜಿ. ಶ್ರೀ ಅರವಿಂದ ಚೊಕ್ಕಾಡಿಯರು ಬರೆತಿನ ಪಾತಿರ್ದಿನ ಜನಕುಲಿನ ಬಂಡಾಯದ ವಿಷಯ ತಿರ್ತದ ಇತಿಹಾಸದ ಸುಪರ್ದಿಗೂ ಬರ್ಪುನ ವಿಚಾರ. ಇಂಚಿನ ನೆಲೆಟ್ಟು ತೂನಾಗ ಕಲ್ಯಾಣ ಪೆರ್ ನಂಕು ಮುಖ್ಯ ಆಪೆರು. ಕಲ್ಯಾಣ ಪೆರ್ನ ಪ್ರಸಂಗ ಕಟ್ಟುಕತೆ ಹತ್ತು ಐತಿಹಾಸಿಕ ಪ್ರಸಂಗ ಅಂಚಾದು ತೌಳವ ಸಂಸ್ಕೃತಿ ಅಂಚನೆ ಇತಿಹಾಸದ ವಿಷಯೋಡು ಎಂಚ ನಮ್ಮ ಗೌರವ ಬೊಕ್ಕ ಅಭಿಮಾನ ದಿಯೋಡು ಪಂಡು ತೆರಿಪಾವನ ಅತ್ತಂದೆ ಇಂಚಿನ ಎಲ್ಲಿಯ ಕತೆಗಳು ರಾಷ್ಟ್ರೀಯ ಕಲ್ಪನೆಗೂ ಎಂಚ ಅಗತ್ಯ ಪಂಡು ತೆರಿಪಾದು ಕೊರ್ಪುಂಡು. ಎಲ್ಲಿಯ ಕತೆಗಳು ಆತ್ ಎಲ್ಲಿಯ ಹತ್ತು ಅವು ಮಲ್ಲ ಕತೆಗಳೇ. ಎಲ್ಲಿಯ ಬೊಕ್ಕ ಮಲ್ಲ ಕತೆಲು ಸೇರಿಗೆ ಆನಾಗ ರಾಷ್ಟ್ರದ ಕಲ್ಪನೆ ತಿಕ್ಕೆರೆ ಸಾಧ್ಯ. ಇನಿ ನಮ್ಮ ಭಾರತ ಮಾತದ ಸ್ವಾತಂತ್ರ್ಯದ ಅಮೃತ ಮಹೋತ್ಸವದ ಗಮ್ಮತ್ತೆಡು ಇಲ್ಲ. ಕರ್ನಾಟಕ ಸರ್ಕಾರದ ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆ ಅಮೃತ ಭಾರತಿಗೆ ಕನ್ನಡ ಆರತಿ ಕಾರ್ಯಕ್ರಮವನ್ನು ನಡಪಾವಂದಿಪ್ಪುನಾಗ ನಮ್ಮ ಅಮೃತ ಮಹೋತ್ಸವಗೂ ತುಳುತ್ತ ಆರತಿಲ ಏತು ಮುಖ್ಯ ಪಣದು ನೆನಪುದಿಯೋ ನೋಡು. ಈ ನಿಟ್ಟಿಡು ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠದ ಸಂಯೋಜಕರಾಯನ ಡಾಕ್ಟರ್ ಮಾದೇವರು ಅಂಚನೆ ಕಾರ್ಯಕ್ರಮದ ಸಂಯೋಜಕರಾಯನ ಜಯಲಕ್ಷ್ಮಿ ಶೆಟ್ರು ಬೊಕ್ಕ ಗೀತಾ ಜೈನ್ರು ಶ್ರೀ ಅರವಿಂದ ಚೊಕ್ಕಾಡಿಯರಡ ಕೊರ್ಪಾಯಿನ ಈ ವಿಶೇಷ ಉಪನ್ಯಾಸ ತುಳು ಸಂಸ್ಕೃತಿಗೆ ಕೊರ್ತಿನ ಸೇವೆ ತುಳು ಅಪ್ಪೆಗೆ ಮಲ್ತಿನ ನಮನ ಪಣದು ಪಣೊಂದು ಎನ್ನ ಪಾತೆರನು ಇಡಗು ಒಂದುಲ್ಲೇ ಮಾತೆರಗ್ಲ ಸೊಲ್ಮೆಲು. ಜೈ ಭಾರತ, ಜೈ ಕರ್ನಾಟಕ, ಜೈ ತುಳುನಾಡು. ಉಡಲ್ದಿಂಜೆ ಸೊಲ್ಮೆಲು ಸರ್ ಬಾರಿ ಪೊರ್ಲುಡು ಪಾತೆರಿಯರೆ ನಮ್ಮ
ತುಳುನಾಡದ ಪೊರಂಬಾಟ ತುಳುನಾಡದ ಸಂಸ್ಕೃತಿ ಎಂಚ ನನಲಾತ ಬುಳಿಯೋಡು ಪನ್ಪಿನೇನು ಅರವಿಂದ ಚೊಕ್ಕಾಡಿಯರ್ನ ಪಾತ್ರದ ಮಿತ್ತು ಇರು ಪೊಲಪ ಕುರ್ದು ನನಾತೈಕ್ ಮೆರುಗುನ್ನು ಕೊರಿಯರು ಇರೆಗ್ ಉಡಲ್ದುಂಜಿ ಸೊಲ್ಮೆಲು ಸರ್. ಇತ್ತೆ ನಮ್ಮ ಕಾಲೇಜದ ಪ್ರಿನ್ಸಿಪಾಲರಾಯಿನ ಸುಭಾಷಿಣಿ ಶ್ರೀವತ್ಸ ಮೇರೆ ಮೇಡಮ್ ಇರು ರೆಡ್ ಪಾತೆರ ಪನ್ಪಿನ ಪಾತೆರ್ವರೆ ಮೇಡಮ್ ಮ್ಯೂಟ್ ಆತ ನಾಂದೀರ್ನ ಮೈಕ್ ಮ್ಯೂಟ್ ಆತನ ತೋಜು ಮಾತಾಡಿಗಳ ನಮಸ್ಕಾರ. ಏನಿದ ವಿಷಯನ ಏನು ಫಸ್ಟ್ ಪಾತೆರ್ನಾಗನೇ ಏನು ಪಂಡೆ ಸ್ವಾತಂತ್ರ್ಯದ ಪೊರಂಬಾಟ ಪನ್ಪನಂಚಿನ ಒಂಜಿ ಕುತೂಹಲ ಎನ್ನ ಕಾಲೇಜದ ಎನ್ನ ಸಹೋದರಿಗೆ ಮೆತ್ತಿರ ಮಾತೆರ್ಲ ಪಾತೆರೊಂದಿಗೆ ಏನೊಂದಿತ್ತೇರು ಅಪನಗ ಏನು ಒಂಜಿ ಪಾತೆರ ಪಂಡದಲ್ಲಿ ಉಂತಾಯೆ ಪೊರಂಬಾಟ ಪಂಡ ಒಂಜಿ ರೀತಿದ ಒಂಜಿ ಮಲ್ಲ ಘೋರ ಹೋರಾಟ ಅಂದ್ ಪಂಡೇರು ಅಂದ್ ಹೋರಾಟ ಅಂದ್ ಪಂದಾಗಲ ಎಂಕ ಅಪ್ಪನಾಗ ಒಂಜಿ ಪಾತೆರ ಎಂಕ ಆಲೋಚನೆ ಆಂಡು ಎಂಚಿನನೆ ಆಂಡಲ ಒಂಜಿ ಆಟ ಅಂದ್ ತೀಯರತ್ತ ದುಂಬುದಗುಲು ದಾಯೆಗ್ ಅಂದ್ ಇನಿ ಅರವಿಂದ ಚೊಕ್ಕಾಡಿ ಪಾತೆರ ಕೇನೊಂದು ಪೋನಾಗ ಈ ಬದುಕದನೆ ಒಂಜಿ ಆಟ ಪನ್ಪನಂಚಿನ ಒಂಜಿ ಪಾತೆರ ಎಂಕ್ ನೆನಪಂಡ್ ಅಲ್ಲ ಯಾನ್ಲ ಮೂಲವಾತಿ ಯಾನ್ಲ ಸುಳ್ಯದಾಲೆ ಕಾಲೇಜ್ ಪೋನಾಗ ಒಂಜಿ ಸರಿ ಗುತ್ತಿಗಾರು ಸೋಣಂಗೇರಿ ಇಂಚಿನ ಕೆಲವು ಪ್ರದೇಶಗ್ ಪೋನಾಗ ಅರಂತೋಡುಗು ಪೋನಾಗ ಏನ್ ಮುಳ್ಯ ಅಟ್ಲೂರು ಒಂಜಿ ರಾಮಪ್ಪ ರಾಯರ್ನ ಒಂಜಿ ಅಟ್ಲೂರು ದೊರೆ ಪನ್ಪನಂಚಿನ ಒಂಜಿ ಹೋರಾಟ ಅದ್ಲ ಕೇಂತೆ ಈ ಅವೇನು ಪೂರ ಕೇಂದಾಗ ಎಂಕ ಅವಂದಿತ್ತಂಡು ಅಪನಗ ಒಂಜಿ ಕಿನ್ನ ಒಂಜಿ ಕಲ್ಪನಾ ಒಂಜಿ ಪ್ರಾಯ ಒಂಜಿ ಹೋರಾಟ ಒಂಜಿ ಬದುಕಡೆ ಹೋರಾಟ ಪಂಡನೆ ಆ ಒಂಜಿ ವಿಚಿತ್ರ ಸ್ಥಿತಿ ಅಂಚಿನ ಬರಿಯರೆ ಬಲ್ಲಿ ದಾಯ ಪಂಡ ಈವನ್ ಇಕನಾಮಿಕ್ಸ್ ಒಂದಲ್ಲ ಗ್ರೇಟ್ ಡಿಪ್ರೆಷನ್ ಆಫ್ 1930s ಒವ್ವೇ ಜಾಗತಿಕ ವ್ಯವಸ್ಥೆಡ್ ಸಮೇತ ಒಂಜಿ ಹೋರಾಟ ಅಂದ್ ಪನ್ಪನಂಚಿನ ಸಂದರ್ಭ ದಾಯ ಬರ್ಕೊಂಡು ಪಂಡ ಏಪ ಸಮಾಜ ಸ್ಥಿತಿಗತಿ ಒಂಜಿ ಗೊಂದಲ ಬರ್ಪುಂಡ ಏಪ ಅನ್ಯಾಯ ನಡಪುಂಡ ಅಂಚಿನ ಒಂಜಿ ಸ್ಥಿತಿಡ್ ಹೋರಾಟ ನಿರ್ಮಾಣ ಆಪುಂಡು ಹೋರಾಟ ಬಾರಿ ನಷ್ಟ ಆಪುಂಡು ತುಂಬಾ ಜನಗ್ ಬಾರಿ ಬೇನೆ ಬರ್ಪುಂಡು ಇಂಚಿನ ಒಂಜಿ ಇಟ್ ಈಸ್ ಈಕ್ವಲ್ ಟು ದ ಕೊಲ್ಯಾಪ್ಸ್ ಒಂದು ಪನ್ಪನಂಚಿನ ಎಂಕ್ ಒಂಜಿ ಎನ್ನ ಮನೋಸ್ಥಿತಿ ಇತ್ತುಂಡು ಇನಿ ಅರವಿಂದ ಚೊಕ್ಕಾಡಿ ಪಾತೆರ್ನಾಗ ಕೇನೊಂದು ಎನ್ನ ಬದುಕದ ಒಂಜಿ ಅನುಭವನೇ ಒಂಜಿ ಬೇತೆ ರೀತಿಡ್ ಎಂಕ್ ಆಲೋಚನೆ ಒಂದು ಪೋಂಡು ದಾದ ಪಂಡ ಬದುಕು ಪನ್ಪುನೇ ಒಂಜಿ ಹೋರಾಟ ಈ ಹೋರಾಟಡ್ ಇತ್ತೆ ಕಲ್ಯಾಣಪ್ಪನ ಕಾಟುಕಾಯಿಂದ್ ಇತ್ತೆ ಪನ್ನಗ ಒಂಜಿ ಕಾಟುಕಾಯಿ ನಮ್ಮ ರವಿಶಂಕರ್ ಬಾರಿ ಪೊರ್ಲುಡು ಪಂಡೇರು ಒಂಜಿ ಮಿತ್ತದ ಇತಿಹಾಸ ಒಂಜಿ ತೀರ್ಥದ ಇತಿಹಾಸ ಅಂತ ತೀರ್ಥದ ಇತಿಹಾಸ ಅಂತ ಪಂದಾಗ ನಮ್ಮ ದಿನನಿತ್ಯದ ಬದುಕಡೆ ಹೋರಾಟ ಪನ್ಪುನ ಏತ ಅನಿವಾರ್ಯ ಅಂದ್ ಎಂಕ ತೋಜುಂಡು ಪಂಡ ನಿಜವಾಗ್ಲೂ ಒಂಜಿ ಬದುಕು ಪೊರ್ಲುಡು ನಡಪುಡು ಒಂಜಿ ಸಮಾಜದ ಸ್ಥಿತಿಡ್ ಒಂಜಿ ನ್ಯಾಯ ಅನ್ಯಾಯ ಅಥವಾ ಒಂಜಿ ಸಂತೋಷ ದುಃಖ ಅಥವಾ ಒಂಜಿ ಬಡತನ ಸಿರಿತನ ಅಂತ ಪನ್ಪುನ ಇತ್ತಂಡ ಪ್ರತಿ ಒಂಜಿ ಸಮಾಜದ ಒಂದೊಂಜಿ ಜನಾಂಗಗಳ ಈ ಹೋರಾಟದ ಅನುಭವ ಬೋರ್ಡು ಒಂದೇ ಎಂಕ ತೋಜನ ಪಂಡ ಇಂಚಿನ ಹೋರಾಟದ ಅನಿವಾರ್ಯತೆ ಕಲ್ಪಾವುಡು ನಮ್ಮ ಜೋಕ್ಲೇಕ್ ಜಾನಕಿ ಪನಂದಿತ್ತೇರು ಹೋರಾಟದ ಬದುಕನ ಕಲ್ಪಾಪನ ಏತ್ ಪ್ರಾಮುಖ್ಯ ದಾಯ ಹೋರಾಟ ಅಂಡ್ ಬುಕ್ಕ ಹೋರಾಟ ಪನ್ಪುನ ಏತ ಅನಿವಾರ್ಯ ಹೋರಾಟದ ಮನೋಭಾವ ನಮ್ಮ ಜೋಕ್ಲೆಡ ಕಡಿಮೆ ಒಂದು ಬರೊಂದುಂಡು ಆ ರೀತಿದ ಒಂಜಿ ಬದುಕದ ಪ್ರತಿ ಒಂಜಿ ಸ್ಥಿತಿ ಇಡ್ಲ ಅನ್ಯಾಯ ಆನಾಗ ಅವನ ಬಾರಿ ಜತನಡ ಕಾತೊಂದು ಅವನ ಪೊರ್ಲು ಮಲ್ತದ ಐಟ್ ಬುದ್ಧಿವಂತಿಕೆ ಉಪಯೋಗಿಸಾದ ಬಾರಿ ಪೊರ್ಲುಡು ಮಾತ ಸೆಕ್ಷನ್ ವರ್ಗಗಲ ಒಂಜಿ ನ್ಯಾಯ ಕೊರ್ಪುನಂಚಿನ ಒಂಜಿ ಹೋರಾಟದ ಮನೋಭಾವ ನಮ್ಮ ಮಾತೆರಡಲ ಇಪ್ಪಡು ಅಂಚಿನ ದೃಷ್ಟಿಡ್ ಒಂಜಿ ಅನುಭವ ಕೊರ್ದಂಚಿನ ಒಂಜಿ ನೀತ ಬಾರಿ ಪೊರ್ಲುದ ಈ ಲೇಸ್ ಪೊಲಬು ಗೇನದ ಪೊಲಬು ಕೊರ್ನಂಚಿನ ಅರವಿಂದ ಚೊಕ್ಕಾಡಿ ಮೇರೆಗ್ ಬೊಕ್ಕ ನಮ್ಮ ಗುರ್ಕಾರ್ ಮೇರನ ರವಿಶಂಕರ್ ರೇಗ್ ಮಾನಾದಿಗೆದ ಬೆನ್ನರಾದ ಜಾನಕಿ ಬಾರಿ ಪೊರ್ಲುಡು ಪಾತೇರೇರು ಆರೆಗ್ ನಮ್ಮ ಸಹೋದ್ಯೋಗಿ ಸುರೇಶರ್ ಮಾತೇರೆಗ್ಲ ಎನ್ನ ಸೊಲ್ಮೇಲಂದಿ ಒಂದು ಎನ್ನ ಪಾತೆರೆಗ್ ಚುಕ್ಕಿದಿಪ್ಪೆ. ಧನ್ಯವಾದಗಳು. ಸೊಲ್ಮೇಲೆ ಮೇಡಮ್ ಇರ್ಲ ಬಾರಿ ಪೊರ್ಲುಡು ಪಾತೇರಿಯರು ಚೂರು ನಾಡಲ ನಿಜವಾದ ನೆನಪೆ ದೀಪಿನಂಚಿನ ಪಾತೆರನ್ ಪಂಡರ್ ಮೇಡಮ್ ಉಡಲ್ದಿಂದಿ ಸೊಲ್ಮೇಲು ಇನ್ನಿತ್ತ ಈ ಲೇಸ್ಗ್ ಬತ್ತಿನಂಚಿನ ಗುರ್ಕಾರ್ ರಾಯಿನ ಶ್ರೀತ ಡಾಕ್ಟರ್ ರವಿಶಂಕರ್ ಮೇರೆಗೆ ಮಾತಿರ್ನೆಲ್ಲ ಧರ್ಮಸ್ಥಳ
ಮಂಜುನಾಥೇಶ್ವರ ತುಳುಪೀಠ ಬೊಕ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗದ ಪರವಾದ ಉಡಲ್ದಿಂಜಿನ ಸೊಲ್ಮೆಲನ್ನು ಸಂದಾಯ ಮಾಡ್ತಂದುಲ್ಲ ಸರ್. ಅಂಚೆನೆ ಇನ್ನಿತ ಮುಖ್ಯ ಬಿನ್ನೇರಾಯಿನ ಶ್ರೀಮತಿ ಜಾನಕಿ ಕೆ ಆರೆಗ್ಲ ಮಾತೆರಲ ಪರವಾದ ಉಡಲ್ದಿಂಜಿನ ಸೊಲ್ಮೆಲನ್ನು ಸಂದಾಯ ಮಾಡ್ತಂದುಲ್ಲ. ಅಂಚೆನೆ ಮಾನಾದಿಗದ ಬಿನ್ನೇರಾಯಿನಂಚಿನ ಡಾಕ್ಟರ್ ಸುರೇಶ್ ಮೇರೆಗ್ಲ ಮಾತೆರಲ ಪರವಾದ ಸೊಲ್ಮೆಲ ಸಂದಾಯ ಮಾಡ್ತಂದುಲ್ಲ. ಮುಖ್ಯವಾದ ಇನಿ ಗೇನ ಪೊಲಬುದ ಎಗ್ಗೆ 84 ಪೊಲಬು ಕೊರ್ನೆಂಚಿನ ಶ್ರೀಯುತ ಅರವಿಂದ ಚೊಕ್ಕಾಡಿ ಮೇರೆಗೆ ನಿಜವಾದ್ಲ ತುಳುನಾಡು ಏರೆಗ್ಲ ಜಿಂಜ ಜನಕ್ಕೂ ಒಂದು ನೆತ್ತ ಇನ್ನಿತ ವಿಷಯದ ಬಗ್ಗೆ ಪರಿಚಯ ಕಮ್ಮಿಂದೇ ತೋಜುಂಡು. ಅಂಚಾದ ಅವೇನು ವಿಶೇಷವಾಗಿ ನಂಚಿನ ಈ ಪರಿಚಯ ಮಲ್ತ ಕೊರ್ನೆಂಚಿನ ಅರವಿಂದ ಚೊಕ್ಕಾಡಿ ಮೇರೆಗೆ ತುಳುಪೀಠ ಬೊಕ್ಕ ಸ್ನಾತಕೋತ್ತರ ವಿಭಾಗದ ಪರವಾದ ಉಡಲ್ದಿಂದಿನ ಸೊಲ್ಮೆಲಿನ ಸಂದಾಯ ಮಾಡ್ತಂದ್ರು ಸರ್ ಧನ್ಯವಾದ. ಅಂಚೆನೆ ಈ ಕಾರ್ಯಕ್ರಮವನ್ನು ಎಂಕ್ಲಿಗೆ ವ್ಯವಸ್ಥೆ ಮಾಡ್ತಿ ಕೊರ್ನಂಚಿನ ಸಂಯೋಜಕರೈನ ಡಾಕ್ಟರ್ ಮಾಧವ MK ಮೇರೆಗ್ಲ ಬೊಕ್ಕ ಕಾಲೇಜ್ದ ಪ್ರಿನ್ಸಿಪಾಲರಾಯಿನ ಶ್ರೀಮತಿ ಸುಭಾಷಿಣಿ ಶ್ರೀವತ್ಸ ಮೇರೆಗ್ಲ ಉಡಲ್ದಿಂದಿನ ಸೊಲ್ಮೆನ ಸಂದಾಯ ಮಾಡ್ತಂದುಲ್ಲ. ಅಂಚೆನೆ ಈ ಕಾರ್ಯಕ್ರಮದ ಸಂಯೋಜಕರಾಯಿನ ಶ್ರೀಮತಿ ವಿಜಯಲಕ್ಷ್ಮಿ ಬೊಕ್ಕ ಶ್ರೀಮತಿ ಗೀತಾ ಜೈನ್ ಮೇರೆಗ್ಲ ಉಡಲ್ದಿಂದಿನ ಸೊಲ್ಮೆನ ಸಂದಾಯ ಮಾಡ್ತಂದುಲ್ಲ. ಅಂಚೆನೆ ಕಾರ್ಯಕ್ರಮದ ಭಾಗವಹಿಸಿನ ತುಳು ಬಾಂಧವರೆಗ್ಲ ಎನ್ನ ತುಳು ಎಮ್ಮೆದ ಪಾಸಾಟಿಲೆಗ್ಲ ಮಾತೆರೆಗ್ಲ ಉಡಲ್ದಿಂಜಿ ಸೊಲ್ಮೆ ಸಂದಾಯ ಮಾಡ್ತಂದು ಕಾರ್ಯಕ್ರಮವನ್ನು ಮುಗಿಪುವ. ಈ ಒಂಜಿ ಕಜ್ಜನೆ ಬಾರಿ ಪೊರ್ತ ನಿರೂಪಣೆ ಮಲ್ತುಕೊರಿನ ಶ್ರೀ ಸುರೇಶ್ ರಾವ್ ಅತ್ತೂರು ಅಂಚನೆ ಲೆಪ್ಪೋಲೆನ ವಿನ್ಯಾಸ ಮಲ್ತುಕೊರಿನ ಶ್ರೀಮತಿ ನಮಿತಾ ಶ್ಯಾಮ್ ಮೊಕ್ಲೆಗ್ ರೆಡ್ ಸಂಸ್ಥೆಲೆನ ಪರವಾದ ಧನ್ಯವಾದ.